ಹಲೋ ಹಲೋ, ಯಾರಿದ್ದಾರೆ? ಮನುಷ್ಯ ಯಾರೂ ಇಲ್ಲವೇ? ಓ ಹೋ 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 ಹೋ. ಚಲ ಲಾ ಲ ಲಾ ಲ ಲಾ ಲಾ ಲ ಲಾ. ರಕ್ಷನ್ ಕುಲಾಲ್, ನಮಸ್ತೆ, welcome to live. ಯಾನ್ ಏರ್ಲ ಬರ್ಪುಜೆರ್ ಅಂತ ತೂಪಿನ ಮರೆ, ದಾನೆ ಬರ್ಪುಜೆರ್ ಏರ್ಲ? ಲೈಕ್ ಕೊಟ್ರಪ್ಪ. ಬೊಕ್ಕ ಇಂಜಿನ ವಿಶೇಷ ಬ್ರ ಅಣ್ಣ? ಮನಸ್ಸು, ಚಹಾ, ಕಾಫಿ ದಾದ? ಧನಂಜಯ್ ಬತ್ತೆ. ಹಾಯ್ ಧನಂಜಯ್, ಇಂಚೊಲ್ಲ, ಸೌಖ್ಯನಾ ಅಣ್ಣ? ವನಸಾತಿ ಜೊತೆ ಎನ್ಮರ ಏನಾದ್ರಿ. ಬನ್ನಿ ಬನ್ನಿ ಜನರೇ. ಡಿಜೆ ಮಾಮ್ಸ್ ಪಣಂದಿಲ್ಲ ರಕ್ಷನ್. ನೀರು ಬರ್ದು ಬರ್ದು ಹೆಂಗೆ ಅಭ್ಯಾಸ ಆಪಣ ಅಂದ್ ನೀರೇ ಬರ್ತೀನಿ ನಾನು. ಬೆಳೆ ಬೆಳೆ ಓ ಮಾತ್ರೆ ಬರ್ತೀನಿ. ಒಂದು ನಿಮಿಷ, ಮಾತ್ರೆ ಆಡ್ದು ಬರ್ತೇನೆ. ಹಲೋ, ಓಲ್ಲರ್ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ನಾರಾಯಣ್ ಬಾವೆ ಓಲ್ಲೆರ್ ಗೊತ್ತುಜ್ಜಿ, ಮನಸ್ಸು ಆತುಜ್ಜಿ ಅವಣ್ಣೊಂದುಲ್ಲೆರ್. ಓಕೆ, ಬೊಕ್ಕ ವಿಶೇಷ ಪುರ ದಾದ ಉಂಡು? ಏರುಲ್ಲೆರ್ ಮಿತ್ತ್? ಲೈಕ್ ಕೊರ್ಲೆ, ಲೈಕ್ ಕೊರಂದಕ್ಲು. ಬೊಕ್ಕ ದಾದ ವಿಶೇಷ? ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಪಾಲ್ಗೊಂಡು ಸಪೋರ್ಟ್ ಮಾಡಿ ನಮಗೆ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಬನ್ನಿ ಬನ್ನಿ ಮಂದಿ, ಬನ್ನಿಯ ಮುಂದೆ ಬನ್ನಿಯ. ಇವ ಬರೆನಾಗ ಒಂಚೂರು ಸರಿ ಬರೆ ಅವ. ಇಜಿನ ಬೇತೇನೆ ಓದು ಓಪನಿಂಗ್. ಶ್ರೀ ದುರ್ಗಕ್ಕ ಬತ್ತೀರಿ. ಹಾಯ್ ದುರ್ಗಕ್ಕ, welcome to live. First ಬತ್ತಾರೆ ಇರು, thank you. Like ಕೊರ್ಲೆ. ಚಾ ಅಂಡೆ, ಕಾಫಿ ಅಂಡೆ, ಅಥವಾ ವನಸ ಅಂಡೆ, ದಾದ ಅಂಡ್? ಕೋಡೆ ಬೇಗ ಕುಲ್ದ ಅಂಚದ ಚಾ ಅಂಡ ಅಂದ್ಕೇನಂತ ಇನಿ ದಾದ ಅಂದ್ ಗೊತ್ತುಜ್ಜಿ. ಲೈಕ್ ಡನ್ ಬಂಡೇರು. ಓ, thank you so much ದುರ್ಗಕ್ಕ. ಇನಿ ದಾದತ್ತ ನೀರ್ನ ಚಾ ಆಯ್ತನಾ? Welcome to live, welcome to live. Okay, ಎಂಚಲ್ಲರು ಪೂರ? ವಿಶೇಷ ದಾದಿನಿ ಸಿರೋ ಸೆವೆನ್ ಬಾಯ್ಸ್ ಬತ್ತೀರಿ ಸೌದಿರ್ದು. ಹಾಯ್ ರಾವ್ ಬ್ರೋ, ಎಂಚೊಲ್ಲರು, ಸೌಖ್ಯನೇ? ಚಾ ಪುರ ಆಂಡೆ ಬಯ್ಯ? ಏತ್ ಗಂಟೆ ಅಂಡ ಉಳಿತೆ? ಮೂಲೆ ಎಲ್ಲ ಅಂಡ ಉಲ್ಪ ಏತಾಂಡ್? ಸೌದಿರಿ ಎನ್ಮಾಡ ಏಲಾಂಡ ಆಜ ಆಂಡ ಅದೇ. ಓಕೆ, ಶ್ರೀ ದುರ್ಗಾ. ಹಾಂ, ಈಗ ಊಟ ಮಾಡಬೇಕು ಬ್ರೋ ಬಂಡೇರು. ಓ ಅಂದೆ. Okay okay okay. Rakshan Kulal ಬತ್ತೀರಿ. ದಾದಿ ಕಚಿಪ್ಕೇನಂದ್ರೆ. ಹಾಯ್ ರಕ್ಷನ್ ಕುಲಾಲ್. ಎಂಕ್ ದೋಸೆಯಾ? ಹಕೀಮ್ ಕೆ ಕೆ 123 ಬತ್ತೀರಿ. ಹಾಯ್ ಪಣಂದುಲ್ಲೆರ್. ಹಾಯ್ ಹಕೀಮ್. ಒಲ್ಪದಾರ, ಊರ್ದಾರೆ ಅತ್ ಬೇತೆ ಒಲ್ತಾರ ಹಕೀಮ್? ಸೆವೆನ್ ಬಾಯ್ಸ್ ಸಿಕ್ಸ್ ಪನೊಂದುಲ್ಲೆರ್. ಹಾಂ, ಅಲ್ಪ 6 ಗಂಟೆ ಆನದ, 1 ಗಂಟೆ ಪಿರ. ಓಕೆ ಓಕೆ. ಪ್ಲೀಸ್ ಲೈಕ್ ಕೊರಂದಕುಲು ಲೈಕ್ ಕೊರ್ಲೆ, ಒಂಜಿ ಲೈಕ್ ಕೊರ್ಲೆ. ರಾವ್ ರಾವ್ ಬ್ರೋ, ಒಂಜಿ ಲೈಕ್ ಕೊರ್ಲೆ. ಹಕೀಮ್ ಬ್ರೋ, ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬದ್ವಿ ವೈಬ್ಸ್ ಬರ್ತೇನೆ. ಮತ್ತೆ ಹೆಂಗಿದ್ದೀರಾ ಸರ್ ಕೇಳಂದ್ರೆ, ನಾವು ಸೌಖ್ಯ ಸರ್, ನೀವು ಹೇಗಿದ್ದೀರಾ? ಒಂದು ಲೈಕ್ ಕೊಡಿ. ಹಾಗೇನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ಬ್ರದರ್. ಯಾವ ಊರು ನಿಮ್ಮದು? ಬ್ಯಾಡ್ ವೇ ವೈಬ್ಸ್, ನಿಮ್ಮದು ಚಾನೆಲ್ ಉಂಟಾ? ಇದ್ರೆ ಡೈರೆಕ್ಟಾಗಿ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ವಿಡಿಯೋ ನೋಡಿ ಮಾಡಿ, ನಂತರ ಕಾಮೆಂಟ್ ಹಾಕಿ. ನಾನು ಸಹ ಅಲ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ನಿಮಗೆ ರಿಟರ್ನ್, ಆಯಿತಾ? ಹಾಯ್ ದುರ್ಗಕ್ಕ ಪಣಂದ್ರೆ. ಧನಂಜಯ್ ಸೆವೆನ್ ಬಾಯ್ಸ್ ಕೊರಿಯಾ ಪಣಂದ್ರೆ. Thank you so much ದುರ್ಗಕ್ಕ, support ಮಂತಂದ್ರೆ. ಬಾದ ಬ್ಯಾಡ್ ವೇ ವೈಬ್ಸ್, ಊಟ ಆಯ್ತಾ ಸರ್ ಕೇಂದ್ರ? ಆಯಿತು ಸರ್, ನಮ್ಮದು ಊಟ ಆಯಿತು. ನಿಮ್ದು ಆಯಿತಾ? ಎಂತಾಯ್ತು ಇವತ್ತು? ನಾವು ದೋಸೆ ತಿಂದ್ವಿ ಸರ್. ಲೈಕ್ ಕೊಟ್ಟೆ ಬಂದ್ರೆ. Thank you so much sir, like ಕೊಟ್ಟಿದ್ದಕ್ಕೆ. ಹಾಗೆಯೇ ನಮ್ಮ ಒಂದು ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಮತ್ತು ಅಲ್ಲಿ ಕಾಮೆಂಟ್ ಹಾಕಿ ಏನಾದರೂ. ಓಕೆ, ಆಯಿತು. ಈಗ ಬಂಡೇರು. ಓಕೆ, ಆಯಿತಾ? Okay okay okay, no problem. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಪ್ರಿಯಾಂಕಾ ಪ್ರಿಯಾಂಕಾ ಬಂದಿರು. ಹಾಯ್ ಅನ್ನ ಪಣಂದಿರು. ಹಾಯ್ ಪ್ರಿಯಾಂಕಾ. ಒಲ್ಪದಾರಿ ಊರ್ದಾರ, ಕರ್ನಾಟಕನ? ಲೈಕ್ ಕೊಡ್ತಿದ್ದಾಳೆ, ಒಂಜಿ ಲೈಕ್ ಕೊರ್ಲಿ. ಅಂಚೆನೆ ಎಂಕಲ್ನ ಚಾನೆಲ್ ಅನ್ಬೋದು, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಪ್ರಿಯಾಂಕಾ ಬ್ಯಾಡ್ ವೇಸ್. ಊರು ನಿಮ್ಮದು? ನಮ್ಮದು ಊರು ಮ್ಯಾಂಗ್ಳೂರು ಸರ್, ಮ್ಯಾಂಗ್ಳೂರು. ನಾವು ಮ್ಯಾಂಗ್ಳೂರಿನವರು, ಮಂಗಳೂರಿನವರು. ನೀವು ನೀವು ಊರು ಹೇಳಿಲ್ಲಲ್ಲ, ನಾನು ಕೇಳಿದೆ ನಿಮ್ಮ ಊರು ಯಾವುದಂತ. ಹಾಯ್ ಪ್ರಿಯಾಂಕಾ ಅಂತ ಇದ್ದಾರೆ. ದುರ್ಗಕ್ಕ ಸೂಪರ್ ಸೂಪರ್ ಬಂದು ಸಪೋರ್ಟ್ ಮಂತೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬಂದು ಲೈಕ್ ಕೊಡಲಿಲ್ಲ? ಕರ್ನಾಟಕ ಬಂದುಲ್ಲೇರು. ಕರ್ನಾಟಕದ ಇತಿಹಾಸದಲ್ಲಿ 07 ಬಾಯ್ಸ್ ಒಂಜಿ ಸಾಂಗ್ ಪನ್ಲೆ ಪನೊಂದುಲ್ಲೇರು. ಮಾತೆರೆಲ್ಲ ಸುರು welcome ಮನ್ಪುಗ ಬೊಕ್ಕ ಪನ್ಕ. ಸಂಪತ್ತನ್ನೇ ಹಾಯ್ ನವೀನಣ್ಣ ಪನೊಂದುಲ್ಲೇರು. ಹಾಯ್ ಸಂಪತ್ತಣ್ಣ, welcome to live. ಎಂಕ್ಲ main member ಮೇರ್ ಬತ್ತೇರು, ನಮ್ಮ ಚೇರ್ಮನ್, ಲೈವ್ದ ಚೇರ್ಮನ್ ಸಂಪತ್ತನ್ನೇ. ಜ ಬದುವೆ ವೈಬ್ಸ್ ಹುಬ್ಳಿ ಬಂದ್ರೆ. ಓ, ಹುಬ್ಳಿ ಅವರಾ? ಓಕೆ ಓಕೆ, ನಾವು ಮ್ಯಾಂಗ್ಳೂರ್ನವರ. ಆಯಿತಾ, ಸಪೋರ್ಟ್ ಮಾಡಿದ್ದಕ್ಕೆ ಧನ್ಯವಾದಗಳು. ಧನಂಜಯ ಮೂಲ್ಯ ಹಾಯ್ ಸಂಪು ಪನೊಂದುಲ್ಲೇರು. ಪ್ರಿಯಾಂಕಾ ಏನು ಜಾಬ್ ಮಾಡೋದು? ನಾನು ಒಂದು ಸಣ್ಣ ಆಫೀಸ್ ಕೆಲಸ ಮಾಡ್ತಾ ಇದ್ದೇನೆ ಮೇಡಮ್. ಮತ್ತು ನಿಮ್ಮ ಪ್ರೀತಿಯ ಪಾರಿವಾಳ ಬರ್ತೀರಾ? ಹಾಯ್ ಪಾರಿವಾಳ, ಗುಡ್ ಈವ್ನಿಂಗ್. ಹೇಗಿದ್ದೀರಾ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಮಗ್ರಾಣಿ ಪ್ರಭಿ ಬರ್ತೀರಾ? ಹಾಯ್ ಮಗ್ರಾಣಿ ಪಬಿ, where are you from? Kitchen journey K hi bro ಬಂದಿದ್ದಾರೆ. ಹಾಯ್ ಕಿಚನ್ ಸಂಗೀತ ಸಿಸ್, ಹಾಯ್, ಗುಡ್ ಮಾರ್ನಿಂಗ್ ಬಂದಿದ್ದಾರೆ. मगरानी, where are you from? Please give a like. आप कैसे हो? केल ओके आपने, हम ठीक है, आप कैसे हैं? ಹೇರ್ ಫಾಲ್ ಟಿಪ್ಸ್ ಹೇಳಿ. ಹೇರ್ ಫಾಲ್ ಆಗಿದೆ ನಮ್ಮದು, ನಾವೆಂತ ಟಿಪ್ಸ್ ಕೊಡೋದು ನಿಮಗೆ? ಫಾಲ್ ಮಾಡಲಿಕ್ಕೆ ಉಂಟಾ? ಲೈಕ್ ಕೊಡ್ತಿದ್ದಾರೆ, ಲೈಕ್ ಕೊಡಿ. Thank you so much. ಮಗ್ರಾಣಿ ಪ್ರಭಿ ಬ್ಲೂ ಪನೊಂದುಲ್ಲೇರು. ನೀವು ಬ್ಲೂ ಕೊಡಲಿಕ್ಕೆ ಬ್ಲೂ को इंडिया ब्लू देने के लिए थोड़ा टाइम चाहिए। मगरानी, आपका चैनल है क्या? चैनल है और कैसे है आप? एक दो तीन दिन लाइव है आने का, फिर बाद में हम लोग ब्लू देगा, सही है ना? सो बुरा नहीं मानो, ಚಾಟ್ करो थोड़ा, फिर देखेगा. ನವೀನ್ ಬ್ರದರ್, ಮತ್ತೆ ಏನು ಸಮಾಚಾರ? ನಮ್ಮದೇ ಏನಿಲ್ಲ, ಎಲ್ಲ ನಿಮ್ಮದೇ. ನಿನ್ನೆ ಮಾತಾಡಿ ಹೋಗಿದ್ದು ಮತ್ತು ಇವತ್ತು ಬಂದಿದ್ದು. ಸೊ ಅಷ್ಟರವರೆಗೆ ನಮಗೆ ಕೆಲಸವಿತ್ತು, ಬ್ಯುಸಿ ಇತ್ತು. ಸೊ ಹೆಚ್ಚಿದ ಹೆಚ್ಚದ ಅಲರ್ಜಿ. ಎನ್ನ ಕೈ ಮುಗ್ಗಿದರು ದಾನೆ ಯಾನ್ ರೈಟ್ರ ಈರು ಸಿ ಒ ಸಿ ಒ ಎ. ಸಂಪತ್ ಅನ್ನೆ ಹಾಯ್ ಸಂಪತ್ ಪನೊಂದುಲ್ಲೇರು. ಮಗ್ರಾಣಿ, I am from Nepal ಪನೊಂದುಲ್ಲೇರು. Oh, thank you. You are from Nepal, right? Okay okay, don't worry. ಚಾಯ್ ಪರಿಹಾರ ಅಂದ್ ಕಿಚನ್ ಜರ್ನಿ ಕೇನೊಂದುಲ್ಲೇರು. ಅಂದ್ ಚಾಲೆ ಅಂಡ್ ವನಸ್ಲೆ ಅಂಡ್ ಕಿಚನ್ ಇರ್ನ ಪುದರ್ ಒಂಜಿ ಪಂತೊಡೆ ಎಡ್ಡೆ ಆತುಂಡಿ. ಅವು ಎಂಕ್ ಪನಿಯಾರ ಎಂದು ಆಪುಂಡು. ब्लू देगा देगा मगरानी, ब्लू देगा। थोड़ा वेट करो, थोड़ा सपोर्ट करो हम लोग को, बाद में ब्लू देगा। सही है, सब लोग आपको सपोर्ट करेंगे, don't worry. ನಿಮ್ಮ ಪಾರಿವಾಳಕ್ಕೆ ಮಗ್ರಾಣಿ like done. Kitchen super super ಪನೊಂದುಲ್ಲೇರು. ಸಿಂಧ್ ಪ್ರದೇಶದಲ್ಲಿ ಪನೊಂದುಲ್ಲೇರು. ಸಪೋರ್ಟು ಕಿಚನ್ ಜರ್ನಿ ಬ್ರೋ ಮಾತಾಡಿ ಪನೊಂದುಲ್ಲೇರು. ಮಾತಾಡ್ತಾ ಇದ್ದೀನಿ ನಾನು. ನಿಮ್ಮ ಹೆಸರೇನು ಅಂತ ಕೇಳಿದ್ದು. ಅದೇ ನನಗೆ ಕಿಚನ್ ಜರ್ನಿ ಅಂತ ಹೇಳಲಿಕ್ಕೆ ಅಷ್ಟು ಸರಿಯಾಗೋದಿಲ್ಲ. ಹೆಸರೇನು ನಿಮ್ಮದು? ಸೂಪರ್ ಸೂಪರ್ ಪನೊಂದುಲ್ಲೇರು. ಧನಂಜಯ ಮೂಲ್ಯ ಲೈಕ್ ಕೊಡಿ ಪನೊಂದುಲ್ಲೇರು. ಹೌದು, ಲೈಕ್ ಕೊಡಿ, ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. आप किधर से हो ಅಂತ ಕೇಳ್ತಿದ್ದಾರೆ. हम कर्नाटक से, कर्नाटक. आप नेपाल से, हम कर्नाटक से. ಸಾರಿ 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 ಸಾರಿ. ಚಂದ ಚಂದ ಅಲ್ವಾ ಬ್ರೋ ಪನೊಂದುಲ್ಲೇರು. ಹೌದಾ? ಕಿಚನ್ ಜರ್ನಿ ಚಂದ ಉಂಟು. ಓಕೆ, ಬ್ಲೂ ಬ್ಲೂ ಪನೊಂದುಲ್ಲೇರು. ಕೊಡುವ ಕೊಡುವ ಬ್ಲೂ. ಇವರಿಗೊಂದು ಬ್ಲೂ ಕೊಟ್ಟು ನೋಡುವ ಎಂತ ಮಾಡ್ತಾರಂತ ಅವರು. ಬ್ಲೂ ಕೊಡುವ ಇವರಿಗೆ. ಮತ್ತು ಎಲ್ಲರೂ ಅವರಿಗೆ ಚಾನೆಲ್ ಸಪೋರ್ಟ್ ಮಾಡಿ. ಓಕೆ ಮಗರಾಣಿ, ಬ್ಲೂ दे दिया आपको. ಓಕೆ. ಹಾಂ, ಚಾನೆಲ್ ಹೇ. ಓಕೆ ಓಕೆ, ಸಂಪತ್ ಹಾಯ್ ಪಣಂದುಲ್ಲೇರು. ಕಿಚನ್ ಪಾರ್ವೇಲ ಬ್ರೋ, ಊಟ ಆಯ್ತಾ ಕೇನಂದುಲ್ಲೇರು. ಕಿಚನ್ ವನಸಾಂಡ್ ಬ್ರೋ ಪಣಂದುಲ್ಲೇರು. ಆ ಎನ್ನ ವನಸಾಂಡ್ ಕಿಚನ್ ಅನ್ನ, ಕಿಚನ್ ಅಕ್ಕ ಎಂಚ ಪನ್ಪಿನಿ ಅನ್ನ ಇಕ್ಕಿ ಅನ್ ಪುದರ್ಕೆ ನೀರ್ನ. ಸಂಗೀತ ಸಿಸ್ ಗುಡ್ ನೈಟ್ ಪಣಂದುಲ್ಲೇರು. ಓ ದೇವರೇ, ಇತ್ತು ಬೇಗ. ಕಿಚನ್ ಸೂಪರ್ ಸೂಪರ್ ಪಣಂದುಲ್ಲೇರು. Thank you kitchen. Big shock ಪಣಂದುಲ್ಲೇರು. ದಾದಿ मागरानी भाभी, मेरे भी लाइव होता है, आप भी आ जाना. ओके, वो एक्चुअली हमारा टाइमिंग थोड़ा मुश्किल है. हम लोग ड्यूटी करते हैं तो फिर शाम को टाइम नहीं मिलता है. ड्यूटी में तो हम लाइव में नहीं जा सकते. सो संडे अगर होते तो मैं आएगा, मुश्किल नहीं है. ओके, सपोर्ट करता हूँ मैं, मुश्किल नहीं. फिर भी वीडियो देखूंगा, नो प्रॉब्लम. आप एक हमारा वीडियो देखो, सब्सक्राइब करो, कमेंट करो, फिर हम री सब्सक्राइब करेगा आपको. सही है. ರಕ್ಷಣಾ ಹಾಯ್ ಪಣಂದುಲ್ಲೇರು. ಕಿಚನ್ ಜರ್ನಿ ಸಂಗೀತ ಸಿಸ್ ಊಟ ಆಯ್ತು ಪಣಂದುಲ್ಲೇರು. ಬ್ಯಾಡ್ ವೇಸ್ ದುರ್ಗಕ್ಕ ಕನೆಕ್ಟ್ ಆಗಿದ್ದೀರಾ ಅಂತ ಕೇಳಿದ್ರೆ ಕನೆಕ್ಟ್ ಆಗಿದ್ದಾರೆ ಅವರು. ಸುಮಾ ಕಿಚನ್ ಕಿಚನ್ ಮಾಡಬೇಕು ಲೇಟ್ ಊಟ ಬ್ರದರ್ ಪಣಂದುಲ್ಲೇರು. ಅಂದ ಅರ್ಧ ಪುದರ್ದಾದಿ. ಸೂಪರ್ ಸೂಪರ್ ಪಣಂದುಲ್ಲೇರು. नवीन जी, आप किधर से हो? हम कर्नाटक से. कर्नाटक मंगलूर मालूम है? मैंगलूर, कर्नाटक मैंगलूर. ಕಿಚನ್ ಶ್ರೀ ಶ್ರೀ ರವಿಶಂಕರ್ ಪಣಂದುಲ್ಲೆ. ಓ ಅಂದೇ. ಓಕೆ ಓಕೆ, ಶ್ರೀ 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 ರವಿಶಂಕರ್, thank you so much. ಅವೇ ಈರ್ಲ ಒಂಜಿ ಕಾಮೆಂಟ್ ಮಾಡಲೇವೆ, ಇರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪು ಬೊಕ್ಕ. ಹಾಂ, ಪಾರಿವಾಲ ಗುಡ್ ನೈಟ್ ಪಣಂದುಲ್ಲೇರು. ಮಗರಾಣಿ कौन वासा बोला, कौन सा भाषा बोल रही है आप? हम कर्नाटक की भाषा बोल रहे हैं. कर्नाटका तुलु भाषा बोल रहे हैं. हम लोग का जो गांव में जो बात करते हैं ना, मदर टंग है, वो बात कर रहे हैं. फिर भी हिंदी में भी बात कर सकते हैं. नेपाल नहीं आते हैं. नेपाल में राम रोसा बोल के आते हैं, बस इतना ही. मगरानी लाइक डन पणंदुले. Thank you so much ಮಗರಾಣಿ. Kitchen journey bus Rajkumar ಪಣಂದುಲೇರು. ಶಿಸ್ತು ಮತ್ತು ಅವರ ಅದಾರ ಬಂಡೇರು. ಶ್ರೀದುರ್ಗಕ್ಕ ಸೂಪರ್ ಸೂಪರ್ ಪಣಂದುಲೇರು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಅವರು ಲೈಕ್ ಕೊಡಿ ಪಣಂದುಲೇರು. Very good, thank you so much. ಸು ಮತ್ತು ಅದರ ಬದ್ವೆ ಸರ್, ಊಟಕ್ಕೆ ಏನು ಮಾಡಿರಿ ಸ್ಪೆಷಲ್ ಕೇಂಡಿರಿ. ಸರ್, ನಾನು ಊಟಕ್ಕೆ ಇದು ಕಡಲೆ ಪುಡಿ ದೋಸೆ ಮಾಡಿದೆ ಸರ್, ಕಡಲೆ ಪುಡಿ ದೋಸೆ. ಹಾಂ, ಹಾಯ್ ಸರ್ಜಿ ಬೋಲ್ಕೆ ಮರ್ಗಾನಿ ಬೋಲ್ರೆ. ಕಿಚನ್ ಜರ್ನಿ ಎಲ್ಲರೂ ನನ್ನ ಲೈವ್ಗೆ ಬನ್ನಿ ಮಧ್ಯಾಹ್ನ 1:30ಗೆ, 1:30 ಟು 3:30. ಟೂ ಗಿಫ್ಟ್ ಇಲ್ಲೂ ಸಿಗುತ್ತೆ ಬಂಡಿರ. ಹೌದಾ? ಓಕೆ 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 ಓಕೆ, ಎರಡು ಗಿಫ್ಟ್ ಸಿಗುತ್ತೆ. ಓಕೆ ಕಿಚನ್, ಬನ್ನಿ ಎಲ್ಲರೂ ನಮ್ಮ ಮನೆಗೆ ಮಧ್ಯಾಹ್ನ 1:30ಗೆ. ಚಿಕನ್ ವಿಂಗ್ಸ್. ಸಂಗೀತ ಗುಡ್ ಆಫ್ಟರ್ನೂನ್ ಪಣಂದುಲ್ಲೇರು. ಶ್ರೀದುರ್ಗ ಕಾಯ್ ಸಂತ ಶಾಂತಕ ಪಣಂದುಲ್ಲೇರು. ಶಾಂತಕ ಬರ್ತೀರಾ? ಒಳ್ಳೇರು ಶಾಂತಕ್ಕ ಬೈಜಿರಿ. ಹಾಂ, ಬತ್ತೀರಿ ಬತ್ತೀರಿ. ಆಯ್ ಶಾಂತಕ್ಕ, ಆಣೆ ಮನಸ್ಸು ದಾದೆ ಕಜಿ ಪನ್ನ ಕೇಂಡೇರು. Welcome to ಶಾಂತಕ್ಕ, welcome ಮನ್ಪ್ಲೆ. ಲೈವ್ಗ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬಕ್ಕ ವನಸಾಂಡು ಶಾಂತಕ್ಕ, ಇನಿ ಖಾಲಿ ದೋಸೆ ಮಂತೀನಿ ನಾನು ಕಡಲೆ ಪೊಡಿತ. ಬೊಕ್ಕ ಏರುಳ್ಳೇರು? ಬನ್ನಿ ಬನ್ನಿ ಜನರೇ, ಕಾಮೆಂಟ್ ಮಾಡಿ ಬಂದೇರು. ಶ್ರೀ ಶ್ರೀ ರವಿ ಶ್ರೀ ಗುಡ್ ಬ್ರೋ ಬಂದೇರು. Thank you. Shekhar ಅವರು ಅಗ್ರೈ ಸಿಂಧು. ಓಕೆ, ಮಗನ ಶಾಂತಾಜಿ ಪನೊಂದುಲ್ಲೆರ್. ಮಗರಾಣಿ ಡೂಪರ್ ಸೂಪರ್ ಒಂದು ಸೂಪರ್ ಡೂಪರ್. ಕಿಚನ್ ನಿಮ್ಮ ಊಟ ಆಯ್ತಾ ಕೇಳೋದಿಲ್ಲ. ಶಾಂತಕ್ಕ ನೈಸ್ ಮಂಡೇರು. ಕಿಚನ್ ಬ್ರೋ, ಲೈವ್ ಮಾಡೋದು ಹಾಗೆ ಹೇಳಿ ನವೀನ್ ಬ್ರೋ. ಒಂದು ಲೈವ್ ಮಾಡೋದು ಹೇಗೆ ಹೇಳಿ ನವೀನ್ ಬ್ರೋ. ಲೈವ್ ಮಾಡೋದೆಂತ? ಹೋಗುವುದು ಸೀದಾ, ಪ್ಲಸ್ ಬಟನ್ ಕ್ಲಿಕ್ ಮಾಡೋದು, ಅಲ್ಲಿ ಲೈವ್ ಅಂತ ಉಂಟು. ಲೈವಿಗೆ ಹೋಗಿ ಅಲ್ಲಿ ಹೆಸರು ಹಾಕಿ ನಿಮ್ಮ ಏನು ಬರೆಯಬೇಕಂತ ಬರೆಯಿರಿ. ಬನ್ನಿ ಗೆಳೆಯರೇ, ಮಾತಾಡೋಣ ಅಂತ. ಮತ್ತೆ ಲೈವ್ ಹೋಗಿ ಸೀದಾ ಮಕ್ಕಳಿಗೆ ಬೆಟ್ ಬೇಡ ಅಂತ ಬಿಡಿ ಅಲ್ಲಿ, ಆಯಿತು, ಅದೇ ಲೈವ್. ಸಂಗಮೇಶ್ ಬಂದರೆ. ಆಯ್ ಸಂಗಮಣ್ಣ, ಹೇಗಿದ್ದೀರಿ ಸಂಗಮೇಶ್ ಅಣ್ಣ? ಸೌಖ್ಯವೇ? ಊಟ ಆಯ್ತಾ? ಎಂತ ವಿಶೇಷ ಎಲ್ಲ? ಫ್ಯಾಬ್ಯುಲಸ್ ಪಣಂದುಲ್ಲೇರು. ಶಾಂತಸಿಸ್ ಊಟ ಆಯ್ತಾ ಏನಂದಿರು. ಜೆ ಡಿ ಎಸ್ ಮತ್ತು ಅದರ ಜೆ ಡಿ ಎಸ್ಗೆ ಮತ್ತು ಅದರ ಶಿಕ್ಷೆ ಮತ್ತು ಅದರ ಮಗರಾಣಿ ಶಾಂತಾಜಿ ಬ್ಯಾಕ್ ಪ್ಲೀಸ್ ಪಣಂದುಲ್ಲೇರು. ಕಿಚನ್ ಮಾತೆರೆಗಳ ಶಾಂತಕ್ಕ ಆಯ್ दुर्गा सिस. मगरानी ब्लू ब्लू दिया है ना आपको? नहीं दिया यार, दे दिया मैं. किसको दिया फिर? हाँ, दे दिया, दे दिया. ओके, मगरानी ब्लू दे दिया. ಮಗರ್ನೆಗ ನಯ್ಯ ಕಾರ್ತಿಕ್ ಪುತ್ತೂರು ಬರ್ತೀರಿ. ನನ್ನ ಅಪ್ಪ ತಿನ್ನು ಹೋಗಿದ್ದಾರೆ, ಹಾಗೆ ಬೇಜಾರಲ್ಲಿದ್ದೇನೆ. ನನ್ನ ಅಪ್ಪ ತಿನ್ನು ಹೋಗಿದ್ದಾರೆ, ತೀರೋಗಿದ್ದಾರಾ? ಹೌದಾ? ನೀವು ನಿನ್ನೆ ಎಂತ ಹೇಳಲಿಲ್ಲ? ನಾವು ಎಷ್ಟು ಕೇಳಿದ್ವಿ ನಿಮ್ಮ ಏನಾಯ್ತಾ ಅಂತ. So so sorry bro, so sorry. Kitchen ಪಾರಿವಾಳ ಬ್ರೋ, ನಾನು ರಾಗಿ ಮುದ್ದೆ ವಾ ಸರ್. ಕಿಚನ್ ಏನು ಜೆನ್ ಫೋನ್ ಮಾಡಿದ್ರು, ಜಿನ್ ಫೋನ್ ಮಾಡಿದ್ರು. मकरन भाभी, मेरे लाइव की होते आप आ जाना प्लीज़. हाँ, मैं भी आ जाऊँगा, आ जाऊँगा. टाइम मिलेगा तो आ जाऊँगा. ಬ್ರೋ, ನಮಗೆ ಫೋರ್ ಸೆಂಟೆನ್ಸ್ ಅಷ್ಟೇ ಬರೋದು. ಹೌದಾ? ನಾನು ಅಮೇರಿಕಾ ಸಂಗೀತ ಸಿಸ್ಪಂಡೇರು. ಶ್ರೀದೇವಿ ಶ್ರೀದೇವಿ. ಕಾರ್ತಿಕ್ ಪುತ್ತೂರು ಬುಲ್ತೊಂದುಲ್ಲೆರ್. ಸಾರಿ ಕಾರ್ತಿಕ್ ಬ್ರೋ, ದಾದ ಅಂಡ್ ಒಂಚೂರು ಪಂಡ ಡೇಟ್ ಆಯ್ತು, ಎಂಕ್ಲೆಗ್ಲ ಗೊತ್ತಾಪುಂಡು ದಾದ ವಿಷಯ ಅಂದ್. ಕೋಡೆ ಇರ್ ಆಂಬುಲೆನ್ಸ್ ದ ಪೊಟಗಾಡ ಪೋಯಾರ, ಎಂಕ್ಲು ಡೌಟ್ ಅಂಡ್ ದಾದನ ಒಂಜಿ ಇನ್ಸಿಡೆಂಟ್ ಆಂಡ್. ಸೊ ಈರ್ ಪಂಡಿಜಾರ್, ಬೊಕ್ಕ ಸೀದಾ ಪೋಯಾರ್. ಒಂಜಿ ಚೂರು ಪಲ್ನೆ ಎಂಕ್ಲೆಗ್ಲ ದಾಲ ಮನ್ಪೆರಾಪುಜಿ ಎಂಕ್ಲೆಗ್ ದಾಂಡಲ ಸಾರಿ, ಅಟ್ಲೀಸ್ಟ್ ಒಂಜಿ ಗೊತ್ತಾಪುಂಡತೆ ದಾದ ಆಂಡ್ ಪಂಡದು. मगनाड़ी भाभी, ओके, संडे में आ जाना, दिन के 2 बजे होता है। ओके ओके, चलो देखते हैं। हम नहीं आ सकते, हमारा बंधु लोग आएगा बाकी का। ಕಾಮೆಂಟ್ ಮಾಡಿ, ನಾನು ರಿಟರ್ನ್ ಮಾಡ್ತೀನಿ। ಓಕೆ ಓಕೆ, ಶೋರ್ ಶೋರ್ ಕಿಚನ್ ಅಕ್ಕ, ಕಿಚನ್ ಅನ್ನ, ರವಿಶಂಕರ್ ಬ್ರೋ. ಮತ್ತು ಸಬ್ಬು ಕೊಡಿ। ಸೂಪರ್। ನೀವೆಲ್ಲ ಹೋಗಿ ನಮಗೆ ಇದು ಮಾಡಿ, ಕಾಮೆಂಟ್ ಹಾಕಿ, ನಾನು ಅಲ್ಲಿಂದ ಸಬ್ ಕೊಡ್ತೇನೆ ನಿಮಗೆ, ಆಯಿತಾ? ಎಲ್ಲರೂ ನನ್ನ ಲೈವ್ಗೆ ಬನ್ನಿ ಮಧ್ಯಾಹ್ನ 1:30ಕ್ಕೆ। Okay okay sir, okay okay. ಎರಡು ಗಿಫ್ಟ್ ಸಿಗ್ತದೆ ಅಲ್ಲಿ। ಓಕೆ ಓಕೆ ಕಿಚನ್, ಬನ್ನಿ ಅವರು ನಮ್ಮ ಮನೆಗೆ। ಓಕೆ ಓಕೆ ಮಗ್ರಬಿ, पता है मुझे, कर्नाटक ऐसा आपको पता है। ಓಕೆ ಓಕೆ ದುರ್ಗಾ, ಹೌದಾ ಪಾರಿವಾಳ? ನಾನು ಸೌತ್ ಆಫ್ರಿಕಾ। ಓಕೆ ಕಿಚನ್, श्री ब्लू बुल्लू ब्लू ब्लू दिया ना आपको? आपको ब्लू नहीं हो रहा है कुछ पता। हाँ, ಶ್ರೀ ದುರ್ಗಾ ಭವಾನಿ ಬರ್ತೀರ। ಓಕೆ ಓಕೆ ಶ್ರೀ ದುರ್ಗಾ ಭವಾನಿ, ಹಾಯ್, ಹೇಗಿದ್ದೀರಿ? ಊಟ ಆಯ್ತಾ? ತುಳು ತಬ್ಬು ವ್ಲಾಗ್ಸ್ ಬಂದರು। Hi Tabbu, please give a like and subscribe my channel, please. Kitchen, ಕನ್ನಡಿಗರು ಸಂಪತ್ತನ ಉಳ್ಳೆ ಒಂದೊಂದುಲ್ಲೇರು. ಎಂಕೆ ಎರಡು ಇತ್ತೆ ಪಾತೆರಡು ಯಾವೊಂದಿಜ್ಜಿ, ಪೂರ ಹೊಸ ಹೊಸದ ಬತ್ತ ಪಾತೆರೊಂದುಲ್ಲೇರು. ಓ ಒಕ್ಸ ನೈಸ್ ವಾಸ ಪಣೊಂದುಲ್ಲೇರು, ನೈಸ್ ಭಾಷಾ ನಾ। ಓಕೆ ಓಕೆ, thank you. Sarita Naveen hello ಪಣೊಂದುಲ್ಲೇರು. ಕಿಚನ್ ಜರ್ನಿ ಹಾಯ್. ಮಗ್ರಾಣಿ ಸಂಪತ್ತನ ಮೊಲ್ಲ ಪುದರ್ನ ಓದುನಾನೆ ಮಗಿರಿ ನಿಂದಾಪು ನಿಂಕು. ಶಾಂತ ಕಾಯ್ ಸಂಪು. ಕಿಚನ್ ಬಾಸ್ ತೋ ಪಣೊಂದುಲ್ಲೇರು. ಶ್ರೀದುರ್ಗಾ ಭವಾನಿ ಓಕೆ ಪಂಡೇರು. ಕಾರ್ತಿಕ್ ಪುತ್ತೂರು ಬೇಜಾರುಡುಲ್ಲೇರು. ಕಿಚನ್ ಜರ್ನಿ, ಶ್ವೇತಾ ಸಿಸ್ ಹಾಯ್ ಪಣೊಂದುಲ್ಲೇರು. ಶ್ವೇತಾ ಏರಿ. ಸರಿತ ನವೀನ್ ಹಾಯ್ ಸಂಪತ್ತನ ಪಂಡೇರು. ಕಿಚನ್ ಜರ್ನಿ, ಸ್ವೀತ ಸಿಸ್ ಊಟ ಆಯ್ತಾ ಕೇಳೊಂದುಲ್ಲೇರು. ಶ್ರೀದುರ್ಗಾ ಭವಾನಿ ಬುಲ್ಲು ಇವಂಡಿ ಪಣೊಂದುಲ್ಲೇರು. ಹಾಂ, ಬ್ಲೂ ಇವಂಡಿಯಾ? ಓಕೆ ಓಕೆ శ్రీ సిస్ లైక్ చేయండి. ಶಾಂತಕ್ಕ ಆಯ್. ಸರಿತಾ ಸಿಸ್ ಪನ್ನೊಂದುಲ್ಲೇರು. ಸಪೋರ್ಟಿಂಗ್ ಲಾ ಪಂಡೇರು. ಓ ಅಂದ, ಓಕೆ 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 ಮಗರಾಣಿ ಪಬಿ ನಲ್ತೊಂದುಲ್ಲೇರು. ಕಿಚನ್ ಮೊನೆಗೆ ದಾನೆ ಬ್ಲೂ ಆಪುಜಿ ಮಾರೆ. मगरनी, मगरानी, हम ब्लू दे दिया लेकिन आपका ब्लू नहीं हो रहा है, क्यों मालूम नहीं। ಈ ಸಂದರ್ಭದಲ್ಲಿ kitchen bye all, bye all ಪಣೊಂದುಲ್ಲೇರು. Okay okay, thank you so much bro. Like ಕೊರ್ಲೆ ಒಂಜಿ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಧನಂಜಯ ಮೂಲ್ಯ ಶಾಂತ ಕೊನಸಾಂಡೆ ಗೆಂಡೇರು. ಕಿಚನ್ ಬಗ್ಗು ನಾನು ನನ್ನನ್ನು ಪಂಡೇರು. ಬೊಕ್ಕ ಶೀತವನ್ನು ತೆಲ್ತೊಂದುಲ್ಲೇರು. ಸರಿತ ನವೀನ್ ಹಾಯ್. ಶಾಂತ ಸಿಸ್, ಶಾಂತಕ್ಕ, ಪ್ರವೀಣ್ ಮೂಲ್ಯ ಅವನೊಂದುಲ್ಲೇರು. ಅತ ಗೋವಿಂದ್ ಬತ್ತೇರು. Hi Govind. Eat beef there, people eat beef there ಕೇನೊಂದುಲ್ಲೇರು. No bro, we are eating only chicken, fish. Shanta Mulya okay. Dhananjaya support ಮಂತೊಂದುಲ್ಲೇರು. ಪ್ರಿಯಾಂಕಾ, ಪ್ರಿಯಾಂಕಾ ಸರಿ, ಬಾಯ್, ಊಟ ಮಾಡಿ ಮಲ್ಕೊಳ್ಳಿ. Health is wealth and bye ಅಣ್ಣ ಪಣೊಂದುಲ್ಲೇರು. Thank you so much for coming my live ಅಣ್ಣ. ಮತ್ತು ಊಟ ಮಾಡದೆ ಮಲಗ್ತೇವೆ ನಾವು ಒಂದು ಸ್ವಲ್ಪ ಹೊತ್ತು ನಂತರ. ಈಗ ಕತ್ತಲೆ ಆಗಲಿಲ್ಲ ಅಷ್ಟು. ನೀವು ಓಕೆ, ಒಂದು ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೆ ಶಾಂತಾಜಿ ಬ್ಯಾಕ್, ಶಾಂತಾಜಿ ಬ್ಯಾಕ್ ಪ್ಲೀಸ್ ಪಣೊಂದುಲ್ಲೇರು. ತ್ರಿಷಾ ಓಲಾಲು, ಶಾಂತಕ್ಕ ಲೈಕ್ ಪಣೊಂದುಲ್ಲೇರು. ಶ್ರೀದುರ್ಗ ಓ ಅಂದೆ ಸಿಸ್ ಮಲ್ ಮಲ್ಲೆಜ್ಜಿ ಸಿಸ್, ಈರು ಮಸ್ತ್ ಸಪೋರ್ಟ್ ಮಲ್ಪುವಾರು ಸಿಸ್, thank you so much ಪಂಡೇರು. ಮಗರಬಿ ಪಾಣಿ ನೈ भाभी ನೈಸ್ ಪಣೊಂದುಲ್ಲೇರು. हाँ, अभी ब्लू हो गया आपको। नमस्ते लाइक क्या बोलते हैं उधर पणೊಂದುಲ್ಲೇರು. नमस्ते, नमस्ते के लिए क्या बोलता है? ನಮಸ್ಕಾರ. ఒకసారి అబు హువా పండేరా. Okay okay Govind, camel meat is famous in Dubai, right? Yes, but ಯಾನ್ ತಿಂತಿಜ್ಜಿ, ಒರ ಚೂರು ಒಂಜಿ ಪೀಸ್ ತಿಂತೆ ನಾನು, ಗೊತ್ತುಜ್ಜಿ ಎಂಕ್. ಮಗರಾಣಿ ಪಿನ್ ಪ್ಲೀಸ್ ಪನೊಂದುಲ್ಲೇರು. मगरानी, आप बहुत होशियार है, बहुत होशियार है। पहला बोला ब्लू करो, अभी पिन करो। Don't worry, pin नहीं करेगा तो भी आप लोग को, आपको सब सपोर्ट करेंगे। ओके, डेली आ जाइए हमारा लाइव में, यही टाइम में, डेली 8:30 को आपको सुपर सपोर्ट मिलेगा। ಶಾಂತಾಜಿ is back ಪಣೊಂದುಲ್ಲೇರು. ಮಗ್ರಾಣಿ ಪಬಿ ಎಸ್. ಸಂಪತನ್ನಿ ಅಕ್ಕ, ಶ್ರೀ ಅಕ್ಕ ದಾದಾಂಡ್ ಕೆಂಡೇರು. ಎಂಡ ದಾದಾಂಡ್ ತೊಜುಪ ಒಂದಿತ್ತುಂಡು ದಾದಾತನ ಪಂದಿ ದುರ್ಗ ಸಿಸುಂದು ಅಂದೆ. ದಾದಾಂಡ್ ತೊಜುಪ ತೊಜುಪ ಒಂದಿತ್ತುಂಡು ದಾದಾಂಡ್ ಒಂದು. ಶಾಂಪು ಹಾಯ್ ಪಣೊಂದುಲ್ಲೇರು. ಶಾಂಪು. ಶಾಂತ ಪ್ರವೀಣ್ ಮೂಲ್ಯ, ಒಂಜಿ ಮೊಬೈಲ್ ಯೂಸ್ ಮಲ್ತುಂಡ ದಾದನ ಪ್ರಾಬ್ಲಮ್ ಉಪ್ಪೊಡಿ ದುರ್ಗಾ ಸಿಸ್ ಪನೊಂದುಲ್ಲೇರು. ಒಂಜೇ ಮೊಬೈಲ್ ಯೂಸ್ ಮಲ್ತುಂಡ ದಾದನ ಪ್ರಾಬ್ಲಮ್ ಉಪ್ಪೊಡು ಉಪ್ಪೊಡು ದುರ್ಗಾ ಸಿಸ್ ಪಂಡ ದಾದೆಕ್. ಪಿನ್ ಪ್ಲೇಸ್ ಓಲೊಂಜಿ ಎಂಚಿನ ನಾನು ಕುಳ್ಳಾರ ಉಡುಪು ಜಾಲ್ಮಾರ್. ಮಸ್ತ್ ಪಿರವುಲ್ಲೇನು ಮಾರಾಯನು. ರವಿ ರವಿ ಬತ್ತೀರು. Hi Ravi Ravi, welcome to live. ಎಂಚೊಲ್ಲರು, ಸೌಖ್ಯನೆ? ಪ್ರಮೋದ್ ಕುಲಾಲ್ ಬತ್ತೀರು. दुर्गक्का, मेरा वीडियो को कमेंट कीजिए पनोंदुल्लेर. मैं देखा है आपका वीडियो. ಆಂಡೆ ಮನಸ್ಸು ಧನಂಜಯ ಬ್ರೋ ಏನಂದ್ರೆ. ರವಿ ರವಿ ಹಾಯ್ ಪನೊಂದುಲ್ಲೆ. ಹಾಯ್, welcome Ravi. ಸಪ್ ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದಾರೆ, ಪ್ಲೀಸ್ ಸಪ್ ಲೈಕ್ ಕೊರ್ಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಬೊಕ್ಕ ದುರ್ಗಕ್ಕ ಹಾಯ್ ರವಿ ಪನೊಂದುಲ್ಲೆರ್. ಪ್ರಮೋದ್ ಏಪ ಬತ್ತಿನಿ ನಲಗರ್ ಪಂಚಮ್ ಬೈದ. ಸಂಪತ್ತನ್ನೇ ಶ್ರೀ ಅಕ್ಕ ದಾದ ಆಂಡಿ ಎಕ್ಕಡೆ ಸರಿ ಇತ್ತು ಬಂಡಿರು. ರವಿ ರವಿ ಊಟ ಮಾಡಿದ್ರೆ ಏನಿದ್ರು? ನಮ್ದಾಯ್ತು ರವಿ ಅಣ್ಣ, ನಿಮ್ದಾಯ್ತಾ? ಮತ್ತೆ ರವಿ ರವಿ ನಮ್ಮ ಊಟ ಆಯ್ತು ಬಂಡಿರು. ಖಾದರ್ ಬತ್ತೀರು, ಖಾದರ್ ಬೆಲಾಲ್ ಬತ್ತೀರು. ಹಾಯ್ ಖಾದರ್ ಬ್ರೋ, ಎಂಚೊಲ್ಲರು, ಸೌಖ್ಯನೆ? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಗೋಪಾಲಿ ಅಚ್ಚಿ ಬತ್ತೀರು. ಹಾಯ್, ಗುಡ್ ಈವ್ನಿಂಗ್ ಗೋಪಾಲಿ ಅಚ್ಚಿ, ಎಂಚ ಉಲ್ಲರು, ಸೌಖ್ಯನೆ? ಪ್ಲೀಸ್ ಲೈಕ್ ಕೊರ್ಲಿ. ಬೊಕ್ಕ ದುರ್ಗಕ್ಕ ಇಜ್ಜಿ ಸಂಪತ್ ಒವ್ಲ ಸರಿ ಇಜ್ಜಿ ಎಲ್ಲ ತೂಕ ದಾದಾ ಪುಂಡು ಪಂದ್ ಪಂಡೇರು. ಧನಂಜಯನ್ನೇ ಪ್ರಮೋದ್ ಬ್ರೋ ದಾಲ ಉಂಡ ನನ. ಖಾದರ್ ಬಾಯಲ್ಲಾಲ್ ಹಾಯ್ ಪನೊಂದುಲ್ಲೆರ್. ಮಂಗಳೂರು ದುರ್ಗಾಸಿಸ್ ಊಟ ಆಯ್ತಾ ನಿಮ್ದು ಪನೊಂದುಲ್ಲೆ ರವಿ ಅನ್ನೆ. ರಂಜಿತ್ ಅನ್ನೆ ಬತ್ತೀರು. ನವೀನ್ ಬ್ರೋ ಎಂಚ ಉಳ್ಳರು, ಸೌಖ್ಯ? ರಂಜಿತ್ ಅನ್ನ, welcome to live. ಈರ್ ಎಂಚ ಉಳ್ಳರು? ಎಂಕಲ ಜನರಲ್ ಮ್ಯಾನೇಜರ್ ಬತ್ತೀರು. ಇನಿ ಒಂಜಿ ಮ್ಯಾಚ್ ವಿನ್ ಆಯಿನ ತೂಯರ ಎಂಚ ವಿನ್ ಆಂಡಂದು. ಗೋಪಾಲ್ ಎಚ್ ರಂಜಿತ್ ಸಾಲಿಯನ್ ಕೊರಿಯ ನವೀನ್ ಬ್ರೋ ಬಂಡೇರು. ಓಕೆ, ಸಂಪತ್ತನ್ನೇ 16 ಬಂಡೇರು. ಕರುಣಾಕರ್ ಕರುಣಾಕರ್ ಬತ್ತೀರು. Hi Karunakar Karunakar, welcome to live. ವಿಷಯ ಬಂಡೇರು ದಾದ ಅಂದ್ ಕರುಣಾಕರ್ನ ಲೈ welcome to live. Please like ಕೊರ್ಲಿ, ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಲ್ತಿ ಜಡ್ಡ. ಸಂಪತ್ತನ್ನ ಹಾಯ್. ಪ್ರಮೋದ್ ಕುಲಾಲ್ ಧನಂಜಯ ಬ್ರೋ ಊರಿಗೆ ಏಪ ಬರ್ರೆ? ಗೋಪಾಲ್ ಎಚ್ ಮೇರಾ ಜಿಂದಗಿ ಯೂಟಿ ಮೇ ಗುಜ್ರಾ ಹೈ ಪನೊಂದುಲ್ಲೆರ್. ಬೊಕ್ಕ ಪಿನ್ I D connected ಬಂಡೇರು. ಓಕೆ ರಂಜಿತನ್ನೇ ಗೋಪಾಲ್ ಓರ್ವ ನಂಬುಗೆ ಮೀನು ಮಾರಾಟಗಾರ. ಒಂದು ಕಾಲದಲ್ಲಿ ಅತ್ಯಂತ ಕಡಿಮೆ ರೇಟ್ಗೆ ಮೀನು ಮಾರಾಟ ಮಾಡಬೇಕು. ಹಾಯ್ ರಂಜಿತ್ ಬ್ರೋ ಪನೊಂದುಲ್ಲೆರ್. ಅಯ್ಯೋ ದೇವರೇ. ಸೊ ಎಲ್ಲರಿಗೂ ನಮಸ್ತೆ, ಎಲ್ಲರಿಗೂ thank you. ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ. ಒಂಜಿ ಪಟ ಪಟ ಬತ್ತದ ಪೂರ ಅಕುಲು ಬ್ಯಾಟಿಂಗ್ ಬಂತಿರೋ ಪೂರ ಪೊಸದ್ ಪೊಸದ್ ಅಕುಲು ಬತ್ತಿರೋದು. ಅಂಚ ಹೊರಾನಿ ಓದಾರ ಪೂರ ಒಂಚೂರು ಇಂದು ಆಂಡ್ ನಮ್ಮ ಇಂಚಿನ ಪನ್ಪೇರೆ. ಓಕೆ ಬ್ರೋ ಬಾಯ್ ಪನೊಂದುಲ್ಲೆರ್ ದುರ್ಗಕ್ಕ. ಓಕೆ ದುರ್ಗಕ್ಕ, thank you so much support ಮಂತಿನೆಕ್. ಊರುಗು ತೂವಡಿಯೇ ಪನೊಂದುಲ್ಲೆರ್. ಪ್ರಮೋದ್ ಹಾಯ್ ಗೋಪಾಲಣ್ಣ ಪನೊಂದುಲ್ಲೆರ್. ಸಂಪತನ್ಯ ಇರ್ನ ವನಸಾಂಡೆ ಏಕೆಂಡೇರಿ ಎನ್ನ ವನಸಾಂಡಿ ದೋಸೆ ತಿಂಡನ್. ಕರುಣಾಕರದ ಧರ್ಮಸ್ಥಳ ಬಗ್ಗೆ ನಮ್ಮ ಅನಿಸಿಕೆ ಪಂಡೇರು, ನಿಮ್ಮ ಅನಿಸಿಕೆ ಪಂಡೇರು. ನಾನು ಮೊನ್ನೆ ಒಂದು ಸಲ ಹೇಳಿದ್ದೆ ಸರ್, ನಮಗೆ ಅದರ ಬಗ್ಗೆ ಎಲ್ಲ ರಿವ್ಯೂ ಮಾಡಲಿಕ್ಕೆ ಇಲ್ಲ, ಯೂಟ್ಯೂಬಲ್ಲೆಲ್ಲ ಮಾಡಲಿಕ್ಕೆ ಇಲ್ಲ ಅಂತ ಹೈಕೋರ್ಟ್ ಹೇಳಿದೆ. ಸೊ ನಾವು ಸುಮ್ಮನೆ ಯಾಕೆ ಇದು ಮಾಡೋದು? ಅವರೆಲ್ಲ ನೋಡ್ಕೊಳ್ತಾರಲ್ಲ, ಎಲ್ಲ ಆಗ್ತಾ ಉಂಟು. ಮೀಡಿಯಾದವರು ಹೋಗಿದ್ದಾರೆ, ಸೊ ಅವರೆಲ್ಲ ನ್ಯೂಸಲ್ಲಿ ಬರ್ತಾ ಉಂಟು, ಅದನ್ನೇ ನೋಡಿದರೆ ಸಾಕಂತ ಆಗ್ತದೆ. ಪ್ರಮೋದ್ ಕುಲಾಲ್ ಹಾಯ್ ರಂಜಿತ್ ಬ್ರೋ ಅಂತ ಹೇಳ್ತಿದ್ದಾರೆ. ಧನಂಜಯ ಮುರಳಿ ದುರ್ಗಕ್ಕ ದಾದಾಂಡಿ ಏಕೆಂದರೆ ದುರ್ಗಕ್ಕ ಬಾಯ್ ಅವಳು ಪಂಡೇರು. ಗೋಪಾಲ್ ಎಚ್ ದೂಂಗ ಸಿಸ್ನ ಮೇಜ್ ಅದಕ್ಕೆ ಅಚ್ಚ ಹೂ ಪಂಡೇರು. ರಂಜಿತ್ ಸಾಲ್ಯನ್ ಪ್ರಮೋದ್ ಬ್ರದರ್ ಇಂಚ ಉಳ್ಳರ್ಕೆ ಏನಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಹಾಯ್ ಶ್ರೀ ದುರ್ಗಕ್ಕ ಬರಂದುಲ್ಲೆರ್. ಬೊಕ್ಕ ಮಾತೆಲ್ಲ ಇಂಚ ಉಲ್ಲರು, ಸೌಖ್ಯನೆ? ವನಸಾಂಡಿ ದಾದೆ ಕಜಿ ಪುನಿಕ್ಲೆಗ್ ವಿಶೇಷ ಬ್ರೋ ದಾದೆ ಒಂತೆ ಹೊಸ ಜನ ಪುರ ಬತ್ತದ ವರಾಣೆ ಪಾತೀರಿ ಅಂಚದವು ಉಂದು. ಸರಿತಕ್ಕ ಬತ್ತೀರ. ಹಾಯ್ ಸರಿತಕ್ಕ, welcome to live. Like ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ, ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಅಂತೂ ಪರೀರ್. ಓಕೆ ಸಂಪತ್ತನ್ನೇ ವಿಷಯ ಮೂಲ ಪಂಡ ಅಲ್ಪ ಇರೆಗ್ ಪ್ರಾಬ್ಲಮ್ ಆವಿಯೇ ಎಂದು ಪಣೊಂದುಲ್ಲೆರ್. ದಾದೆತ್ತಾಯೆ ರಂಜಿತನ್ನ ಸಂಗೀತಕ್ಕೆ ಎಂಚ ಉಳ್ಳರು ಅಂದು ದಾದೆತ್ತ ವಿಷಯ ಪಂಡ. ಹಾಯ್ ಸರಿತಾ ನಾಯ್ಕ ಪಣೊಂದುಲ್ಲೆರ್. ರವಿ ರವಿ ತಾಟಿ ಪಟ್ಟೊಂದುಲ್ಲೆರ್. ದಾದನ ದಾದನ ಮಂತೇರೆ ಗೊತ್ತಾಪ್ಜವು. ರಂಜಿತನ್ನಿ ದಾದೆ ಕಜಿಪು ನವೀನ್ ಬ್ರೋ ಪಣೊಂದುಲ್ಲೆರ್. ಕಜಿಪು ಇನ್ನು ದಾಲಜ್ಜೆ ಯಾನ್ ದೋಸೆ ಮಂತೀನಿ ಖಾಲಿ. ರಂಜಿತನ್ನೇ ರಕ್ಷಣ್ ಕುಲ 950 ಪಂಡೆರು ಅಂದ. ಕಂಗ್ರ್ಯಾಚುಲೇಷನ್ ಸಂಪಸ್ತ. ಅಂದಿ ಅವು ಅಂದಿ ಯಾನ್ ಮುರಣ್ಯ ಪಂಡೆ ಅದೇ ಪಕ್ಕಡೆ ನಮ್ಮ ದಾಯ ಪಾತೆರ್ನು. ನ್ಯೂಸ್ ಬರೊಂದುಂಡು, ನಾಲ್ ನ್ಯೂಸ್ ದಾಕುಲು ಬೊಬ್ಬೆ ಪಾಡೊಂದುಲ್ಲೆರ್ ಟಿವಿಡ್ ಪೂರ. ಬೊಕ್ಕ ದಾಯೆಗ್ ನಮ್ಮ ಪಾತೆರು ನಂಗೆ ಪಾತೆರ್ನ ಎಲ್ಲ ಹೆಜ್ಜೆ ಅಂಚ ಪೂರ ನಮ್ಮ ಎಲ್ಯ ಯೂಟ್ಯೂಬರ್ ಅತ ಬಂದು ಅನ್ಪುಣ ಹೇಳಿದ್ ಪಕ್ಕಡೆ ಮಣಿಪದ ಕುಲ್ನೇಟತೆ. ರವಿ ರವಿ ಸಪೋರ್ಟ್ ಮಂತೊಂದುಲ್ಲೆರ್. ದುರ್ಗಕ್ಕ ಗೋಪಾಲ್ आप बहुत अच्छे हो लेकिन मेरे लाइव को आप नहीं आ रहे हो ना ಪಂಡೇರು. ಸರಿತಾ ನವೀನ್ ಆಯ್ ಸರಿತಾ ಸಿಸ್ ಪನೊಂದುಲ್ಲೆರ್. ಗೋಪಾಲ್ ಎಚ್ ರಂಜಿತ್ ಅಣ್ಣ ಯಾನು ಕಮ್ಮಿದ ಜನ ಆತ್ ಪನೊಂದುಲ್ಲೆರ್. ರವಿ ಅನ್ನೆ ಉಂತಾಲೆ ಪನೊಂದುಲ್ಲೆರ್. ದಾದನ್ ಗೊತ್ತುಜ್ಜಿ. ರಕ್ಷಣ್ ಕುಲಾಲ್ ಶಂಪು ಕೂ ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಸರಿತಾ ಇಂಚ ಉಳ್ಳಾರ್ ಕೆಂಡೆರ್. ನಿಖಿಲ್ ಕುಮಾರ್ ಬತ್ತೆರ್. ಮ್ಯಾಚ್ ವಿನ್ನಿ, ಕಂಗ್ರ್ಯಾಚುಲೇಷನ್. ಏರ್ಲ ಎನ್ನೆಂದಿನ ಮ್ಯಾಚ್ ವಿನ್ ಆದ್ರೆ ಎನ್ನ ಮನಸ್ಸು ಪನೊಂತುನು ಕಾಂಡೆ ವಿನ್ ಆಪುಂಡು ನೀಂದ್. ಅವು ಕಾಂಡೆ ಡ್ರೈವಿಂಗ್ ಇಡುಪ್ಪುನಾಗ ಏನು ಇಂದೆಟ್ ಟಿ ರೇಡಿಯೋಡ್ ಪಾತೆರ ಅಂತೀರ ಅಕುಲ್ಲ ಅಂಚೆನೆ. ನಿಖಿಲ್ ಕುಮಾರ್ ಮ್ಯಾಚ್ ವಿನ್ ಎಂಚ ನಮ್ಮ ಅಂದ್ ಬಂಡಿರು. ಕರೆಕ್ಟ್ ಲೈಕ್ ಕೊರ್ಲಿ. ಏರ್ ಮಾತ ಲೈಕ್ ಕೊರ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಬೊಕ್ಕ ದುರ್ಗಕ್ಕ ರವಿ ರವಿ ಊಟ ಆಯ್ತಾ ಬ್ರೋ ಬಂಡೇರು. ಸರಿತಾ ನವೀನ್ ಹಾಯ್ ಅಂಜು ಪಣೊಂದುಲ್ಲೆರ್. Magrani Sarji back please पनोंदुलेर. मगरानी, मैं एक बात बोलता हूँ आपको. मैं अभी चैनल लाइव है ना, सो हम बैक नहीं कर सकते हैं. सो आप मेरा यूट्यूब चैनल में जाके एक वीडियो देखो, उसका बाद सब्सक्राइब करो, ओके? फिर उधर कमेंट छोड़ो, मैं आपको लाइक कर, सब्सक्राइब कर दूंगा भी उचे, ओके? ರಕ್ಷನ್ ದಾಳಿಂಬೆ ಮಾಲುವ ಪಂಡೆಂದಲೇರು. ಸರ್ಜಿ ಬ್ಯಾಕ್ ಪಂಡಲೆ. ಹಾಯ್ ಸರಿತಾ ಪಂಡಲೆ. ರಂಜಿತ್ ಸಂಪತಿ ಜಿ ಬ್ಯಾಕ್ ಪಂಡ. ಸಂಪತ್ ಜಿ ಪಾಬಿ ಬಿ ಪಂಡಲೇರು. ಗೋಪಾಲ್ ದುರ್ಗಾ ಸಿಸ್, मुझे गुजराती भी आता है ಪಂಡಲೇರು. ಸರಿತಾ ನಾಯ್ಕ ಲೈಕ್ ಕೊರಿಯ ನವೀನ್ ಅಣ್ಣ. ಓ, thank you ಅಕ್ಕ, thank you. Rakshan ಕುಲ ಓಲು ಮಾಲಿ ಅಂದೆ. ಸರಿತಕ್ಕ ವನಸ್ಪುರ ಆಂಡೆ ದಾದ ಕಜಿಪು ವಿಶೇಷ ಬ್ರೆಂಚಿನ ಇನಿತಾ मगनान पे भी. नवीन जी, मैंने आपको वीडियो में कमेंट कर दिया. ओके ओके, फिर हम आपको रिटर्न आएगा, don't worry. हाँ, डरने का जरूरत नहीं है, सही है. हम सपोर्ट करेंगे आपको, जरूर सपोर्ट करेंगे. ಲಕ್ಷನ್ ಕುಲಾಲ್ ಶ್ರೀನಾಥ್ ಓಲ್ಲೇರು ಬರುವೇರು ಬರುವೇರು. ರಂಜಿತ್ ಸಾಲೆನ್ ರಂಜಿತ್ ಅನ್ನೆ ರಾಮ್ ಪೇಜ್ದಾರ್ ಬಾರಿ ಎಡ್ಡೆ ನ್ಯೂಸ್ ಕೊರೊಂದು ಉಲ್ಲೇರು ಡೈಲಿ ಪಣೊಂದುಲ್ಲೇರು ಅಂದೆ. Okay okay okay. ಆ ರಾಮ್ ಪೇಜ್ ಅತೆ. ಆ okay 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 okay. Dhananjaya ಮೂಲ್ಯ ನಾರಾಯಣ್ ಬ್ರೋ ಓಲ್ಲರ್. ಎಂಕ್ ತುಯ್ಯರ್ನ ಪುರ್ಸೊತ್ತಿಜ್ಜಿ ಏರ್ನ ಯೂಟ್ಯೂಬ್ ಸಂಪತ್ತನ್ನ. ಪಬಿ ಅಕ್ಕ, क्या बात है, ಒಂತೆ ಒಂತೆ ಬರ್ಪುತ್ತಾ ಹೇ ಮನದ ಆರು ಅಮಸರ ಮಂತಂದುಲ್ಲೇರಿ. ಇತ್ತೆನೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಡಿಯಾರೇನು. मगरानी भाभी, आप वीडियो देख के रिटर्न कर दीजिएगा. Sure sure sure. Nikhil Kumar ಈರ್ ಅಲೆಗ್ ಲೈಕ್ ಕರ್ತಾ ಹೂ ಪಂಡ ಆಲ್ ದಾದಾಂಡಲ ಎನ್ಯುಜಲ ಎನ್ಯುಂಡ ಅಂದ್ ಇಜ್ಜಿಜ್ಜಿ ಅಂಚನ್ನೇ ಆಲ್. ಗೋಪಾಲ್ ಎಚ್ ಬಾನ್ವಿಕಾ थोड़ा ज़्यादा हो गया ಪಣೊಂದುಲ್ಲೆರ್. ಬಾನ್ವಿಕಾ थोड़ा ज़्यादा हो गया ಪಣೊಂದುಲ್ಲೆರ್. ಬೊಕ್ಕ ರಂಜಿತನೆ ಸರಿತಾ ವನಸಾಡಿಗೆ ಏನಂದುಲ್ಲೆರ್. ರವಿ ರವಿ ದುರ್ಗಾ ಸಿಸ್ ಊಟ ಆಯಿತು ನಮ್ಮದು. ನಮಗೆ ಭಾಷೆ ಅರ್ಥ ಆಗ್ತಿಲ್ಲ, ಲೈಕ್ ಕೊಟ್ಟು ಹೋಗ್ತಾ ಇದ್ದೀನಿ ಬ್ರೋ ಪಣೊಂದುಲ್ಲೆರ್. ಅಯ್ಯೋ ದೇವರೇ, ನೀವು ಕರ್ನಾಟಕದವರ? ಅರ್ಥ ಆಗುದಿಲ್ವ ನಾವು ಕನ್ನಡ ಮಾತಾಡ್ತಿದ್ದೀವಿ ಇಷ್ಟು ಚೋಕಾಗಿ? ಕನ್ನಡ, ತುಳು, ತಮಿಳ್ ಎಲ್ಲ ಮಾತಾಡ. ಸಂಪತ್ ಜಿ, मैं आपको सब कर दिया, कर रहा हूँ पंडेर. ರಂಜಿತನ್ನೇ ದಾದ ಸ್ಪೆಷಲ್ ಸರಿತಾ ಕೇಂಡೇರು. मगरानी, मेरे नामे लेकर क्या हंस रहे है वो पनोंदुलेर. नहीं नहीं, आपका नाम लेके हंस रहे नहीं. वो लोग पूछ रहे हैं, वो लोग को थोड़ा थोड़ा हिंदी आ रहा है बोलते हैं, इसलिए वो लोग थोड़ा थोड़ा हिंदी बात करते हैं तो मुझे हंसना आता है, सही है. आपका नाम से हंसराना नहीं है. आपका नाम क्या, मेघरानी है, मगरानी है, क्या है? मगरनी, हाँ, मगरनी बोल के है आपका नाम. मगरनी मतलब हमारे लैंग्वेज में क्या है मालूम है? गिर गए बोल के, इसीलिए शायद हंस रहा होगा. मेरे नाम लेकर क्यों हंस रहे हो? ಸರಿತಾ ನಾಯ್ಕ್ ವನಸ್ ಆಂಡೆ ಕಜಿಪು ಕಬಾಬು ಟೊಮೆಟೊ ಸಾರು ಪಡೊಂದುಲ್ಲೆರ್ ಅಂದೆ. Okay okay. Naveen brother ರೋಮಿನ್ ಎನ್ನು ಜಾಗೆ ಅನ್ನೋದಿಲ್ಲ ಇಜ್ಜಿ. ಅವು ಕೋಡೆ ರಡ್ಡು ದಿನ ಉಳಿತತ್ತೆ. ಬೊಕ್ಕ ಐಕ್ ಉರುವಾಂಡ್ ಮಾತ್ರ ಕಾಂಡೆ ಬನ್ನಾಗ ಬುಳ್ತೊಂತುನು. मगरनी पबी किधर से हो केरंदुलेर. मगरनी पबी, मेरे नाम से लेकर क्यों हंस रहे हो? बताया ना, बता दिया ना मैं आपको. क्यों बताया नहीं? बताया मैं आपको. आपका नाम है ना मगरानी, क्या बोलते हैं उसको, मगरानी या मगरनी? मगरनी. ಸಂಪತ್ ಮಂಗರಾಣಿ ಕರ್ ದೇಗ ಬಾಬಿ ಪನೊಂದುಲ್ಲೆರ್. ನಿಖಿಲ್ ಕುಮಾರ್ ಈ ನಾರ್ತ್ the ಜನಕ್ಲೆಗ್ ಪ್ಯಾರ್ ಬೇಗ ಆಪಿನಿ. ಓ ಅಂದೆ, ಓಕೆ ಓಕೆ ಅಂದೆ. ಗಮ್ಮತ್ ಅತೆ ಸರಿತಾ ವನಸ್ ವನದಲ್ಲೇರು. ರಕ್ಷನ್ ಜಿ ಹಾಯ್ ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯನ್ ಚೂರು ಬತ್ತೆ ನವೀನ್ ಬ್ರದರ್ ಪಂಡೊಂದುಲ್ಲೆರ್. ಓಕೆ ಅಣ್ಣ, ಬೇಗ ಬಲೆ ಅವೇ. ಬೊಕ್ಕ ರಕ್ಷನ್, मैं नेपाल से हूँ. ओके ओके, बहुत लेट बताया ಪನೊಂದುಲ್ಲೆರ್. ಸರಿತಾ ನಾಯ್ಕ್ ವನಸಾಂಡೆ ಅಣ್ಣ ಕೇನೊಂದುಲ್ಲೆರ್. मागरनी होता है पनोंदुल्लेर. मागरनी, हाँ, मागरनी होता है. Okay okay. Gopal H मेरा जिंदगी है करने वाले हार्ट है बगैर साठ. रक्षन गुलाल नेपाल इतना अच्छा है, क्यों जो तुम उधर हो, क्या जो तुम उधर हो? ವನಸಾಂಡೆ ರಂಜು ಕೇನಂದುಲ್ಲೆರ್. ನಿಖಿಲ್ ಕುಮಾರ್ ದುಬೈಡ್ ಓಲು ಬೇಲೆ ಇರೆಗ್ ನವೀನಣ್ಣ ಕೇನಂದುಲ್ಲೆರ್. ಯಾನ್ ದೇರಡ್ ಉಪ್ಪುನಿಯ ದೇರಡ್. मगरानी पबी, आपको नेपाल आता है रक्षन जी केंडेर. संपतन्ने पबी, मैं देख वैदे आपका पनोंदुल्लेर. मगरानी, मेरे उधर हूँ रक्षन जी पनोंदुल्लेर. आहा, मैं उधर उधर हूँ रक्षन जी पनोंदुल्लेर. Thank you so much मातेरगला. Thank you so much मगरनी मगरानी मगरनी प्रभु मगरनी पाबी, thank you so much. हाँ, आपको भी welcome to live. ಬಲೆ ಬಲೆ ಏರ್ ಮಾತ ಲೈಕ್ ಮಂತಿಜರಾ? ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಏರ್ ಮಾತ ಸಪೋರ್ಟ್ ಮಂತಿಜರಾ? ಪ್ಲೀಸ್ ಸಪೋರ್ಟ್ ಮನ್ಪ್ಲೆ. ಒಳ್ಳೆರ್ ಪೂರ ಬತ್ತ ಬತ್ತ ಪೋಯಿನೇನ ಸೀದಾ. ಮಸ್ತ್ ಜನ ಬತ್ತೇರು ಬೊಕ್ಕ ಪೋಯೆರ್ ಅಂದ್ ಪೂರ. ಗೋಪಾಲ್ ಹಚ್ मैं आज खुदकुशी कर लूँ, कर रहा हूँ। ये नहीं है, ऐसा नहीं करो। संपत जी को बात समझ में नहीं आया ಪನೊಂದುಲ್ಲೆರ್. ಪಬಿ कैसे हो आप ಉಂದ್ಕೆಂಡೆರ್. ಹಾಯ್ ಗೋಪಾಲ್ ಜಿ ಪನೊಂದುಲ್ಲೆರ್. ಮಗಲ್ ಮಗರ್ನಿ ಪಬಿ मजाक कर रहा हूँ ಪನೊಂದುಲ್ಲೆರ್. ಓಹೋ, ಅಚ್ಚಾ ಅಚ್ಚಾ, मजाक मजाक कर रहा. Okay, beautiful peoples come from beautiful place ಪನೊಂದುಲ್ಲೆರ್. Yeah yeah yeah, very good. Saritha Naik, ನವೀನನ್ನ ವನಸಾಂಡೆರ್. ಅಂದಿ ಅಕ್ಕ, ಎನ್ನ ವನಸಾಂಡು ಪಂಡ ವನಸಂದತ್ತು ಯಾನು ದೋಸೆ ತಿಂಡೆ, ಚಪಾತಿ ಬೊಕ್ಕ ದೋಸೆ ತಿಂಡೆ. ಅಂಚ ಚಪಾತಿ ಬೊಕ್ಕ ದೋಸೆ ಅತ್ತೆ, ಖಾಲಿ ದೋಸೆ, ಸಾರಿ, ಕಡಲೆ ಪೊಡಿತ ದೋಸೆ. ಅವು ಯಾನೊಂಜಿ ಮನ್ಪು ಸ್ಪೆಷಲ್, ಅವು ಅವೇನೆ ತಿಂಡಿನಿ. मैं एक्सी हूँ संपत जी, सब कैसे हो बताए. Thank you Rakshan G ಪನೊಂದುಲ್ಲೆರ್. मैं अच्छी हूँ, ಹಾಂ, अच्छी हूँ ಪನೊಂದುಲ್ಲೆರ್. ಸುಮಿತ್ರ ಬತ್ತೆರ್, ಗಿಫ್ಟ್ ಕೊಡಿಸಿ ಅಣ್ಣ ಪನೊಂದುಲ್ಲೆರ್. ಹಾಯ್ ಸುಮಿತ್ರಕ್ಕ, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ, ನಿಮ್ಮ ಚಾನೆಲ್ ಇದ್ದರೆ ಡೈರೆಕ್ಟ್ ಸಬ್ಸ್ಕ್ರೈಬ್ ಮಾಡಬೇಡಿ. ಒಂದು ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ, ಸಬ್ಸ್ಕ್ರೈಬ್ ಮಾಡಿ. ನಾನು ಸಹ ಅದಕ್ಕೆ ರೀಸಬ್ಸ್ಕ್ರೈಬ್ ಮಾಡ್ತೇನೆ. ಒಂದಲ್ಲ, ಎರಡು ಮೂರು ಐಡಿಯಿಂದ ಮಾಡ್ತೇನೆ ಬೇಕಾದರೆ, ತೊಂದರೆ ಇಲ್ಲ, ಆಯಿತಾ? Thank you so much Sumitra. Like done ಪನೊಂದುಲ್ಲೆರ್ ಸುಮಿತ್ರಾ. ಎಲ್ಲರಿಗೂ, ಸುಮಿತ್ರಾ ಅಕ್ಕನಿಗೆ ಅವರಿಗೆಲ್ಲ ಲೈಕ್ ಮಾಡಿ, ಎಲ್ಲರೂ ಸಪೋರ್ಟ್ ಮಾಡಿ. ಗೋಪಾಲ್ ಎಚ್, ಗಿಫ್ಟ್ नहीं मिलेगा ಸುಮಿತ್ರಾ ಪನೊಂದುಲ್ಲೆರ್. ಸಂಪತ್ ಹಾಯ್ ಪನೊಂದುಲ್ಲೆರ್. रक्षन जी, सब प्लीज़, मैं वही आपको सब करूँगा पनೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ಸುಮಿತ್ರಾ, ಬ್ಲೂ ಕೊಡಿ, ನಾನು ರಿಟರ್ನ್ ಕೊಡ್ತೀನಿ ಎಲ್ಲರಿಗೂ ಪನೊಂದುಲ್ಲೆರ್. ಓಕೆ. ನಮ್ಮ ನಮ್ಮ ಚಾನೆಲ್ಗೂ ಹೋಗಿ ಒಂದು ವಿಡಿಯೋ ನೋಡಿ, ಕಾಮೆಂಟ್ ಮಾಡಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? Thank you so much support ಮಾಡೋದಕ್ಕೆ. ಮತ್ತು ನಿಮಗೂ ಸಹ ಗಿಫ್ಟ್ ಕೊಡ್ತಾರೆ ಎಲ್ಲರೂ. ಸರಿತಾ ನವೀನ್ ಹಾಯ್. ಸುಮಿತ್ರಾ ಸಿಸ್ ಪನೊಂದುಲ್ಲೆರ್. ಆ ಸರಿತಾ ಕೀರೆ ಗುರ್ತಂಡಾರ ಸುಮಿತ್ರನ. ಸಂಪತ್ತನ್ನೇ ಪಬಿ ಖಾನ ಹೋಗ ಕ್ಯಾ ಕೇನೊಂದುಲ್ಲೆರ್. ನವೀನ್ ಅನ್ನ, I proud of you ಪನೊಂದುಲ್ಲೆರ್. Thank you so much Gopal ಅಣ್ಣ. समित्र का ओके अन्ना पनೊಂದುಲ್ಲೆರ್. रक्षण अन्ना, मेरे को सब्सक्राइब करके क्या मिलेगा? नहीं नहीं, करो करो, मुश्किल नहीं। कभी कभी थोड़ा 50 आदमी रहेगा ना, कभी कभी लाइव में आ सकता है। 50 सब्सक्राइबर रहेगा तो लाइव में आ सकता है ना, कभी मेरे साथ लाइव में आ सकता है। गेस्ट ऑफ the day ऐसा कुछ करेगा हम लोग। फारूक ब्रो, फारूक हसन ಬತ್ತೀರ, ಹಾಯ್ ಬ್ರೋ ಪನೊಂದುಲ್ಲೆರ್. ಫಾರೂಕ್ ಹುಸೇನ್, hi Farooq Hussain, welcome to live. Please ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much. Rakshan G, तू मत करो पनೊಂದುಲ್ಲೆರ್, तो मत करो ಪನೊಂದುಲ್ಲೆರ್. ಗೋಪಾಲ್ ಎಚ್, I know आठ लैंग्वेज पनೊंದುಲ್ಲೆರ್. ओ ऐसा, अच्छा, वेरी गुड. लैंग्वेज कितना पता है उतना अच्छा है. ಗೋಪಾಲ್ H, I know eight language, okay. Rakshan Kulal, Ranjit ಅಣ್ಣನ ಫೇಕ್ ಅಕೌಂಟ್ ಸುಮಿತ್ರಾ ವಂಡೇರು. ಓ ಅಂದ, ಓಕೆ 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 ಓಕೆ. ಅವನಿಕ್ಕೇಂಚ ಗೊತ್ತು ಸಂಪತ್ತನ್ನ. ಪಬಿ, ಹಮ್ ಕರ್ನಾಟಕ ಸೇ ಪನೊಂದುಲ್ಲೆರ್. ನಿಖಿಲ್ ಕುಮಾರ್, ಏಪ ನನ್ನ ಊರುಗು ಕೇನೊಂದುಲ್ಲೆರ್. ಆ್ಯಕ್ಚುಲಿ ನಾನು ಊರು ಬತ್ತದಿತ್ತೆ ರಡ್ಡ ರಡ್ಡು ತಿಂಗಳು ಆಯ್ನಾತ್ರಿ, ನಾನು ಮೇಟ್ ಬತ್ತೀನಿ. ಸೊ ನನ್ನ ನೆಕ್ಸ್ಟ್ ಇಯರ್ ಡೇ ಏಪ ಅಂತ ಕನ್ಫರ್ಮ್ ಗೊತ್ತುಜಿ. ಪಂಡ ಅವು ಇದೆಲ್ಲ ಪ್ರೋಗ್ರಾಮ್ ಇತ್ತು ಮಾತ್ರ ಸ್ಕೆಡ್ಯೂಲ್ ಅಂಚ. ಇಜ್ಜಿಂಡ ಏಪ್ರಿಲ್ ಡೇ ಸ್ಕೂಲು ರಜೆ ದಿಕ್ಕನಾಗ ಜೋಕುಲೆಗ್ ಬಾಲೆಗ್. रक्षण कुलाल, मुगरानी ऐसा नहीं बोलने का, अपुन करेगा ना पनೊಂದುಲ್ಲೆರ್. ऐसा नहीं बोलने का, अपुन करेगा ना पंडेर. मोगरानी पबी, आपको हिंदी अच्छा है संपत जी पनೊंದುಲ್ಲೆರ್. आपका हिंदी अच्छा है, आपको हिंदी आता है संपत जी? हाँ, हम लोग का लाइव में सबको हिंदी आते है। देखो, गोपाल जी हिंदी ठोक रहे। देखो, माँ कसम, मुझे बंगुड़े मालूम है पनೊಂದುಲ್ಲೆರ್. एट लैंग्वेज मालूम है इंक, ಬಂಗುಡೆ ಲಗ ತೋಜಿನ ಮಾರೆ. या कर्नाटक वाले को आठ लैंग्वेज बड़ा बात नहीं है ना। कन्नड़ा, तुलु दो लैंग्वेज है, मलयालम थोड़ा थोड़ा आता है, तमिल भी थोड़ा आ सकता है, तेलुगु भी थोड़ा आ सकता है, हिंदी भी आ सकता है, मराठी भी आ सकता है। सो अच्छा है, कर्नाटक मतलब अच्छा है। माँ कसम मुझे. ಓಕೆ, ರಕ್ಷಣ್ ಕುಲಾಲ್, ಬಂಗುಡೆತ್ತು, ಬಂಗುಡೆತ್ತು ಬಂಗುಡೆತ್ತು. ಆರು ಅವು ಏಯ್ಟ್ ಲ್ಯಾಂಗ್ವೇಜ್ ಒಟ್ಟಿಗೆ ಬರೋಣ ಬೀತಲ್ಲ ಗೊತ್ತು ನಿಂಗೆ. मरम्बी पबी ओके रक्षण जी, मेरे लाइव होता है दिन में, ओके आपको मन मन है तो आ जाइए। नहीं नहीं, उसको मन भी है, टाइम भी है उसका पास, वो अभी छुट्टी में है ना, आराम से आएगा आपका लाइव में। ओके, कल से डायरेक्ट आएगा वो 1 बजे, और हमारा नाम लेके आएगा, नवीन तुलु ब्लॉग्स बोल के। ओके, thank you Gopal H ಬಂಗುಡೆ ನಹಿ ಲ್ಯಾಂಗ್ವೇಜ್. ಹಾಂ, ಓಕೆ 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 ಓಕೆ. ದಿನಕರಣ್ಣೆ ಬತ್ತೀರಿ, ನಮಸ್ಕಾರ ಅಣ್ಣ ಪಡೊಂದುಲ್ಲೇರು. Welcome to live ದಿನಕರಣ್ಣ. ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪುಲೆ. Thank you so much. Aunty duty ಪೂರ ಇಂಚೆತ್ತನ ಇನ್ನಿತ ದಿನ ಬೊಕ್ಕ ಮನಸಾಂಡೆ ಆತ ನನ ಆವಡೆ. ಬ್ಲೂ ಕೊಡಿ ಅನ್ನ, ನಾನು ರಿಟರ್ನ್ ಖಂಡಿತ ಕೊಡ್ತೀನಿ. ಆಯ್ತಪ್ಪ, ಆಯ್ತಾಯ್ತು, ಬ್ಲೂ ಕೊಟ್ಟಾಯ್ತು. ನಮ್ಮ ಹತ್ರ ಪೇಂಟ್ ಉಂಟು, ತೊಂದರೆ ಇಲ್ಲ, blue paint. Okay Rakshan G ಪನೊಂದುಲ್ಲೆರ್ ಮಗ್ರಾಣಿ ಪಬಿ. ಅಲ್ಲ ಏನೊಂಜಿ ಪಿನ್ ಮಂತದೆ ಅಕ್ಲೆ ಅಲೆಗೆ ಒಂಜಿ ಚೂರು ಸಪೋರ್ಟ್ ಮನ್ಪುಲೆ ಮಾತೆರ್ಲ. ನೇಪಾಳ ಹೊಡ್ದು ಬೈದಿರಾರು ನಮ್ಮಡ ಪಾತೆರ್ರೆ. ಸಂಪತ್ತನ್ನೇ ರಕ್ಷನ್ ಪಬಿ ಜರೂರ್ ಆಯೇಗ ಪನೊಂದುಲ್ಲೆರ್. ಸುಮಿತ್ರ thank you ಪನೊಂದುಲ್ಲೆರ್. Thank you Sumitra ಅಕ್ಕ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. मगरनी संपत जी आप लड़की हो ना पणदुल्लेर. नहीं नहीं यार, संपत बोलेगो तो लड़का है, संपत बोले तो हमारा लैंग्वेज में ऐश्वर्य, ये वेल्थ वेल्थ, वो लड़का ही पणदुल्लेर. नवीन अन्ना आपका लाइव मुझे बहुत पसंद है। ओ thank you so much, thank you so much Gopal bro. आप ऐसा बोलेगा मुझे भी बहुत खुश होते हैं दिल पे। ಸಂಪತ್ ಪಬಿ ಮೈ ಲಡ್ಕಾ ಹೋ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. ಯಾವುದಾದ್ರೂ ಒಂದು ಹಾಡು ಹೇಳೋಣ. ಗೋಪಾಲ್ ಹೆಚ್ ಹಾಯ್ ಪನೊಂದುಲ್ಲೆರ್. ಮಗರಣಿ ಸಂಪತ್ ಜಿ मैंने आप ಅಲ್ಲೇ ಗೋಪಾಲ್ ಹೆಚ್ ಹಾಯ್. ಕುಡಂಜಿ ಗೋಪಾಲ್ ಬತ್ತೀರಿ. मुझे भी उधर का लैंग्वेज सिखा दीजिए ना नवीन जी। हाँ, हम लोग का लैंग्वेज आपको सिखाने का मुश्किल ही बनले। मैं हैकर हूँ बनले। संपतने पबिकी बिंगिरी बोलचा है बनले, बोलती है बनले। संपतने स्किप बनले। रक्षा झूठ बोलता है, माँ मारो आप पनोंदुल्लेर. बहुत मुश्किल है आपको लैंग्वेज बना। स्किप पीरा वंडेर दादा स्किप मानते पबी का बिंगरी बोलते हैं बनोंदुल्लेर. ಅಂದ ಓಕೆ ಓಕೆ ನಾವೇನು ಬ್ಲಾಕ್ ಬ್ಲಾಕ್ ಮಂತೆ ನಾನು ತೂಕ ಬರ್ಪುಡು ಮೆಸೇಜ್ ಬತ್ತನ ಇಜ್ಜತೆ. मगरनी पबी मुझे बंगरी होते हैं पबी का OMG पनंदुलेरे संपतने पबी रोज आओ सब सिखाएंगे आप पनंदुलेरे। संपता ने पबी आपको डाटा नहीं लड़की बदने इसलिए बोलू हूँ पंडिर। ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೇಗಿದ್ದೀರಾ ಎಲ್ಲರೂ? ಆ ಓಕೆ ಓಕೆ ಗೋಪಾಲ್ ಬ್ರೋ, ಯಾನಾರೇನು ಇತ್ತೆ ಎಂದು ಮಂತ್ ಬಿಡಿ, ಅಂಜು ಟೈಮ್ ಔಟ್ ಮಂತ್ ಬಿಡ್ತೆ ಒಂತೆ ಸಮಯ ತೂಕ. ಅವು ಗೊತ್ತಾಪುಣಿ ಇರ್ನ ಬ್ಲೂ ಉಂಡತ್ತ, ಇರ್ನ ಬ್ಲೂ ಇಜ್ಜದೆ. गोपाल को क्यों होता है आपने अताया अटाया आपने मतलब वो स्पैम है, स्पैम। एक गोपाल ऑलरेडी है ना, दूसरा उसका नाम बना के आया है, सो गड़बड़ हो जाएगा इसके लिए। Thanks Naveen ಅಣ್ಣ ಬಣದಲ್ಲೇರು. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ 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 ಬನ್ನಿ. Thank you Naveen ಅಣ್ಣ ಕಲುವೆ, thanks ಬಣದಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವ್ಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಇಲ್ಲಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. संपतन्ने पबी बारिश है आपके गांव में ఎందుకేనొందులేరు. मगरनी सुसिकर को सस्यूकर को आप को वासा में क्या बोलते हैं? सासुईकर, ससुईकर मतलब क्या है? ससुईकर को, सासुईकर को आपको भाषा में क्या बोलता है? ಫೇಕ್ ಗೋಪಾಲ ಅವನೊಂದು ದಾದನ ಮಾರ್ರೆ ಇಂಚಿನ ಅಂದೆ ಗೊತ್ತಾಗ್ತದೆ. ತ್ರಿಷಾ ಕುಲಾಲ್ ಬತ್ತರ, ಹಾಯ್ ತ್ರಿಷಾ, ಅವರ್ you? ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ. ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ, ಸಪೋರ್ಟ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ನಾವೊಂದು ಹಾಡು ಹೇಳ್ತಾ ಬರುವ ಸ್ವಲ್ಪ ಹೊತ್ತು. ಮೆಸೇಜ್ ಓದಿ ಓದಿ ಬಂಗ ಕಷ್ಟ ಆಗಿದೆ. ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ, ನೀ ಹೇಳೆ ತಂಗಾಳಿ. ಮನಸಾರೆ ಮೆಚ್ಚಿಕೊಡುವೆ, ಹೃದಯಾನ ಬಿಚ್ಚಿಕೊಡುವೆ. ಈ ಭೂಮಿ ಇರುವರೆಗೂ ನಾ ಪ್ರೇಮಿಯಾಗಿರುವೆ. ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ, ನೀ ಹೇಳೆ ತಂಗಾಳಿ. ಬಾನಳಿ ಹುಣ್ಣಿಮೆಯಾದರೆ ನೀ ಸವೆಯಬೇಡ ಸವೆಯುವೆನ. ಮೇಣದ ಬೆಳಕೆ ಆದರೂ ನೀ ಕರಗಬೇಡ ಕರಗುವೆನ. ಹೂದೋಟವೇ ಆದರೆ ನೀನು ಹುಗಲ ಬದಲು ಉದುರುವೆನ. ಹೇಳೆ ತಂಗಾಳಿ, ನೀ ಹೇಳೆ ತಂಗಾಳಿ. ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಲಿ. ಈ ಪ್ರತಿರೂಪ ಬಿಡಿಸಲು ನಾ ನೆತ್ತರಲೆ ಬಣ್ಣವ ನೀಡುವೆ. ಈ ಪ್ರತಿಬಿಂಬವ ಕೆತ್ತಲು ನಾ ಎದೆಯ ರೋಮದ ಹುಳಿಯಿಡುವೆ. ಕವಿತೆಯ ಹಾಗೆ ಬರೆದಿಡಲು ಉಸಿರೆಲೆ ಬಸಿರು ಪದವಿಡುವೆ. ನೀ ಹೇಳೆ ತಂಗಾಳಿ. ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ. ನೀ ಹೇಳೆ ತಂಗಾಳಿ. Thank you, thank you so much. ಗೋಪಾಲಣ್ಣ ದಾದ ಪಾತೆರೊಂದುಲ್ಲೆರ್. ಸಂಪತ್ತನೆ ಕೋ ಬೋಲೆ ತೋ ಕ್ಯಾ ಹಿ ಅನ್ನ ಪನೊಂದುಲ್ಲೆರ್. ಕೋ ಬೋಲೆ ತೋ ಕ್ಯಾ ಹಿ ಅನ್ನ. फेक गोपाल तुझे नहीं छोड़ दूंगा, मगर ना कोई काम चैन मेरा रात पनೊಂದುಲ್ಲೆರ್. ಗೋಪಾಲ್ ಎಚ್ आग से मत खेल डुप्लीकेट गोपाल, मैं आ गया हूँ पनೊಂದುಲ್ಲೆರ್. अब अभी जोर से हंसो फेक गोपाल पनೊಂದುಲ್ಲೆರ್. के छ खबर हुजूर के तेरे मेरे बीच में सॉन्ग पन्ने ओ तेरे मेरे बीच में ऐसा हो है बंधन ಬಂದ ಪೂರ ಗೊತ್ತಿಜ್ಜಿ. ಗೋಪಾಲ್ ಸೂಪರ್ ಸಾಂಗ್ ಅನ್ನ ಪಂಡೇರ್. Thank you ಮಗ್ರಾಣಿ. ಖಾನಾ ಖಾನಾ ಭಯ ತೋ ನೈಸ್ ಸಾಂಗ್ ಪಂಡದು. Thank you. ಎಡ್ಡೆ ಸಾಂಗ್ ಪನ್ಪರ ಅನ್ನ ಪಂಡೇರ್. Thank you. ಬೊಕ್ಕ मैं आऊँ सोजगा कि ओके बाय पनೊಂದುಲ್ಲೆರ್. मैं आऊँ सो जाऊगी. हाँ, अभी सो जाऊगी. इतना लेट हो गया क्या टाइमिंग? फेक गोपाल पोई पनೊಂದುಲ್ಲೆರ್. डुप्लीकेट गोपाल से बाप हूँ मैं ಪನೊಂದುಲ್ಲೆರ್. ಪೃಥ್ವಿಕ್ ಬತ್ತೀರ. ಹಾಯ್ ಪೃಥ್ವಿಕ್. ಪ್ರಜ್ವಿತ್ ಇರ್ನ ಪಿರವು ದಾದೆ ಉಂಡು ಕೇನೊಂದುಲ್ಲೆರ್. ಎನ್ನ ಪಿರವುಡು ಕುರ್ಸಿ ಬೊಕ್ಕ ಕಬಾಟ್ ಉಂಡು ಒಂಜಿ. ಬೊಕ್ಕ ಪ್ರಜ್ವಿತನ್ನ please welcome to live. First time ಬೈದರ್ ತೋಜುಂಡು. ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂಜಿ ಕಾಮೆಂಟ್ ಪಾಡ್ಲೇವೆ. Thank you so much. ಪಬಿ आपको गाना पसंद आया ना ಪಂಡೇರು. ಆಯೆ ಕಲ್ವೆ ಪನೊಂದುಲ್ಲೆರ್. ಹಿಂದಿ ಗೋಪಾಲ ಆಯೆ ಕಲ್ವೆ ಪನೊಂದುಲ್ಲೆರ್. ಗೋಪಾಲ್ ಎಚ್ ಎಡ್ಡೆ ಸಾಂಗ್ ಅನ್ನ ಪಂಡೇರ್. Thank you. ಓ ಕಲುವೆ या तू कलवे मालूम लो मालूम पड़ेगा. मैं कलवे या तू कलवे मालूम पड़ेगा दादी. मुझे पसंद तो आ गया, बट मुझे समझने नहीं आ रहे. हाँ, वो तो थोड़ा टाइम लगेगा ना. आप डेली आ जाइए, फिर समझ आएगा थोड़ा थोड़ा. आयन बुडपुजी फे गोपाल అని ಪನೊಂದುಲ್ಲೆರ್. ಗೋಪಾಲ್ ಎಚ್ तुझे नहीं छोड़ेंगा ಗೋಪಾಲ ಫೇಕ್. Bye, good night Sampath ji and Naveen ji. Thank you so much मगरानी भाभी. ओके, हमने सब्सक्राइब करेंगे आपको. Okay, thank you so much. Comment ಪಾಡೊಂದುಲ್ಲ ಪನೊಂದುಲ್ಲೆ. ಓ ಅಂದೆ. Okay okay, thank you so much ಅಣ್ಣ. Thank you. ಕಾಮೆಂಟ್ಲ ಪಾಡ್ಲೋಡು ಅಂಡ ಲೈಕ್ಲ ಒಂಜಿ ಬೋಡಿ ಐಕ್ ಬೋಡಾದ್ರ ಅವೇ. ಬೊಕ್ಕ ಸಬ್ಸ್ಕ್ರೈಬ್ಲ ಬೋಡು. Thank you. ಎಂಕ್ಲು ಒಂಜಿ ಸಲ ಸಬ್ಸ್ಕ್ರೈಬ್ ನನ್ನ ಒಂತೆ ಆವಡ್ ಅಂಚ ಅದು ಟ್ರೈ ಮನ್ಪುನಂತೆ. ಮಗ್ರಾಣಿ ಟೇಕ್ ಕೇರ್, ಬೈ ಬಾಯ್ ಪನೊಂದುಲ್ಲೆ. Have a good night. ಒಂಜಿ ಸಬ್ಬು ಉಂಡು ಆಯನ ಪನೊಂದುಲ್ಲೆರ್. ಆಯಗ್ ಮರ್ಲು ಪತ್ತದು ಅನ್ನ ಪೇಕು ಗೋಪಾಲಗ್. ಒಂಜಿ ಸಬ್ಬು ಆಯನ ಪನೊಂದುಲ್ಲೆರ್. ಅಂದ ಓಕೆ ಓಕೆ. ಪೋಯಿ ಆಯ ಕಲ್ವೆ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವ್ಗೆ ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಯಾರೆಲ್ಲ ಮೆಸೇಜ್ ಆಗ್ತಾ ಇಲ್ಲ, ಮೆಸೇಜ್ ಹಾಕಿ ಸಪೋರ್ಟ್ ಮಾಡಿ ನಮಗೆ. ಯಾನ್ ಉಲ್ಲೆ ಮಗ ಕುಡ ಬರಿಯರೆ ಯಾವ ಗೋಪಾಲ ಪನೊಂದುಲ್ಲೆರ್. ಸಂಪತ್ತನ್ನೆ ತೇರೆ ಮೇರೆ ಬೀಚ್ ಮೇ ಸಾಂಗ್ ಪನೊಂದುಲ್ಲೆರ್. ಸರಿತ ನಾಯ್ಕ್ ಸಾಂಗ್ ಪನ್ಲೆ ನವೀನ್ ಅನ್ನ ಪಂಡೇರು. ಒಂಜಿ ಪಂಡೆ ಸರಿತಾಕ್ ಇಜ್ಜಾಂಡ ಇರು. ಓಕೆ ಓಕೆ. ತೇರೆ ಮೇರೆ ಬೀಚ್ ಮೇ ಬಂಗೊಂಡಿ ಯಾನ್ ಉಲ್ಲೆ ಬಲ ಮಗ. ಗೋಪಾಲಚ್ ಯಾನು ಬರ್ಪೆ ಮಗ ಚಾಲು ಮಗ ಯಾನ್ ನಿಕ್ ಗೊತ್ತುಜ್ಜಿ ಮಗ ಪನೊಂದುಲ್ಲೆರ್. ಆಯೆ ಡೂಪ್ಲಿಕೇಟ್ನಾ ನವೀನನ್? ಆಯೆ ಸ್ವಾರಿ ಕೇನೊಂದು ಅಣ್ಣಡು ಬುಡ್ಪುಜಿ ಆನ. ಆಯೆ ಸ್ವಾರಿ ಕೇನೋಡು ಅಣ್ಣ, ಬುಡ್ಪುಜಿ ಆನ ಏನಂದು. ಆಯಗ್ ಒಂಜೇ ಸಬ್ಸ್ಕ್ರೈಬರ್ ಪುನಿ. तेरे मेरे बीच एक डोर. ಅವು ಪದ್ಯ ಬಂಗೊಂಡಿ ಅವೆ, ಅವು ಬೊರ್ಚಿ, ಯಾನದಲ್ಲ ಸುಲಭದನೆ ಪನ್ಪೆ. ಅರೆನ ಎದುರು ದಾದ ಉಂಡು? ಇರೆನ ಎದುರು ದಾದ ಉಂಡು? ಆ ಎನ್ನ ಎದುರುಡೆ ಅವು ಯಾನು ಉಂದುಂಡಿ ಮೊನಿಟರ್ ಉಂಡಿ, ಐಟ್ ಯಾನ್ ತೂಪಿನಿ ಪದ್ಯ ಪುರ ಬೋಡತೆ. ಅವು ಎನ್ನ ಎದುರುಡು ಮೊನಿಟರ್ ಉಂಡು, ಒಂಜಿ ರಡ್ಡ್ ಮೊಬೈಲ್ ಉಂಡು, ಐಟ್ ಸಪೋರ್ಟ್ ಆವೊಂದುಂಡು. ಹೊರ ಮೆಸೇಜ್ ಓದರ ಪುರ ಒಂದೆಟ್ಟು ತೋಜಿನ ಐಟ್ ತೂಪಿನ ಒಂಚೂರು ಮಲ್ಲ ತೋಜುನ ಅಂಚ. ಆಯ್ಗ್ ಒಂಜಿ ಸಬ್ಬು ಉಪ್ಪುನಿ ಕತೆ. ಸಾಂಗ್ ಪಲ್ಲೆ ಅಣ್ಣ ಬಂದಿಲ್ಲ. ಓಕೆ ಓಕೆ, ಸಾಂಗ್ ಪನ್ಪೆ. ಇತ್ತೆ ಬೆರ್ನ ಸಾಂಗ್ ತಿಕ್ಕು ಜತೆ ಇಂಕ್ ಅರ್ನ ಬಂಗ ಉಂಡೆ ಸಾಂಗ್ ಅಂತೆ. ಅವೇ ನಾನಂತೆ ಪ್ರಾಕ್ಟೀಸ್ ಮಂತ್ ಪನ್ಪೇನು. ಅವೇ ಸಂಪತ್ತಣ್ಣನ ಈರು ಹಬೀಬಿಯಾ ಪನೊಂದುಲ್ಲೆರ್. ಹಬೀಬಿಯಾ ಪಂಡ ಅರಬಿಡ, ಅರಬಿಡ ಹಬೀಬಿ ಪನ್ಪೆರ್ ಅಂದ್. ಅರಬ್ಯತ್ ಪಂಡ್ರೆಗ್ ಪೋಪುಜಿ ಪಂಡ ನಿಕ್ ಬೇಜಾರಾವು ಮಗ. ಗೋಪಾಲ ಡೂಪ್ಲಿಕೇಟ್ ಪನೊಂದುಲ್ಲೆರ್. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸ್ ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸ್ ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಪೊಣ್ಣು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರೆಯೊಂದು, ಆನು ಪಕ್ಕಿ ಪೊನ್ನನು ಲೆತ್ತದು ಉಡುಗರಕೇನುಂಡು. ಇಜ್ಜಿ ಬೇತೆ ಎಂಕೆ ಸೊತ್ತು ಲೋಕನೆ ಪನ್ಪುಂಡು, ಇತ್ತೆ ಸೋತೆ ಬೊಕ್ಕ ಸೋತೆ ಕೊರ್ಪಿ ವಸ್ತು ಬಾಲನೆ ಮೂಲುಂಡು. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಉಂದುವೇ ಮೋನೆ ಉಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು, ಇರೆನೆನೆ ರೂಪ ಇರೆನೆನೆ ಕೋಪ ಜನ್ಮಗು ಬತ್ತುಂಡು. ಉಂದುವೇ ಮೋನೆ ಉಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು, ಇರೆನೆನೆ ರೂಪ ಇರೆನೆನೆ ಕೋಪ ಜನ್ಮಗು ಬತ್ತುಂಡು. ತೆಲಿಪುನ ಬೊಡೆದಿ ನಲಿಪುನ ಬಾಲೆ ಇಲ್ಲಗ್ ಪೊರ್ಲಾಂಡು, ಬಲ್ಪಿನ ಕಂಡನಿ ಆವೆರೆ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ ದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಮೈಲಾರಿನ ಬತ್ತೀರಿ. ಹಾಯ್ ಮೈಲಾರಿ ಬ್ರೋ, ಮೈಲಾರಿ ಬ್ರೋ, ಎಂಚ ಉಳ್ಳಾರು? ಸೌಖ್ಯನ? ಹೇಗಿದ್ದೀರಿ? ಊಟ ಆಯ್ತಾ? Welcome to live. ಒಂದು ಲೈಕ್ ಕೊಡಿ, ಆಯ್ತಾ? ಬೊಕ್ಕ ಸಂಪದನೆ ಬತ್ತೀರಿ. ಚೂರು ಬೊಕ್ಕ ಬರ್ಪೆ, ಮುಳ್ಳು ಪೆಟ್ಟ ಒಂದುಂಡು. ಇಜ್ಜಿ, ಯಾರು ಒರಿಯೇ ಮೆಸೇಜ್ ಪಾಡೊಂದುಲ್ಲೇರು. ಬೊಕ್ಕ ಏರ್ಲಜ್ಜಿ. ಕುಲಾಲ್ಸಿ ಸಾಯಿ ಬ್ರೋ ಬಣಂದುಲ್ಲೇರು. ಗೋಪಾಲ್ ಬ್ರೋ, ನೀವು ಅವನಿಗೆ ಬೈಲಿಕ್ಕೆ ಈಗ ಬೈದ್ರೆ ಎಂತ ಪ್ರಯೋಜನ ಇಲ್ಲ ಇಲ್ಲಿ. ಅವ ಅವೇ ಆರೆಗ್ ಬೊಕ್ಕ ಆರು ಒಲ್ಪ ತಿಕ್ಕನಗಲೇ ಇರಲಿ ಇತ್ತ. ಪಾಪ ಆಕಳು ಬಾಕಿದ ಕೈಗಲ್ಲಿ ಸರಿ ಬೇಜಾರಪ್ಪಣ ಅಂದು. ಈ ನೆರೊಂದಿತ್ತ ಅಡ್ಡ. ಮೈಲಾರಿ ಹಾಯ್ ಪನೊಂದುಲ್ಲೆರ್. Thank you. ಕುಲಲ್ ಸಿಸ್ ವನಸಾಂಡೆ ಇದಾದೆ ಕಜಿಪು. ಮೈಲಾರಿ ಊಟ ಆಯ್ತಾ? ಎಂತ ಪದಾರ್ಥ? ಹೇಗಿದೆ ಇವತ್ತು? ಹೇಗಿತ್ತು ಇವತ್ತಿನ ದಿವಸ ನಿಮ್ಮದು? ಚೆನ್ನಾಗಿತ್ತಾ? ಇತ್ತೆ ಯಾನ್ ಮಂದಾರನ ಲೈವ್ಗೆ ಪೋಪೆ ಅಡೆಗ್ ಬಲ್ಲ ಡೂಪ್ಲಿಕೇಟ್ ಗೋಪಾಲ ಅವನೊಂದುಲ್ಲೆರ್. ಆಯ್ ಇಜ್ಜತೆ ಇರು ಏರೆಗ್ ಪಾಡುನು ಮೆಸೇಜ್ ಅವು ತೂಪುಜೆರಿ ಅಲ್ಲತೆ. ಇರು ಏತ್ ಮೆಸೇಜ್ ಪಾಡಿಲ್ಲ ಆಯ್ ತೂಪುಜತೆ ಆಯ್ ತೂಯರ ಆಪುಂಡು ಇಜ್ಜೋಡು. ಅವು ಆಯ್ ಓಲು ತಿಕ್ಕು ಅಲ್ಪನೇ ಪಂಡಡೆ ಎಡ್ಡೆ ಅಕ್ಲು ಪೂರ ಆಯ್ ಪಾತೆರ್ನಗ ಆಯಡ ಪಾತೆ ನಮಟ್ಟು ನಮ್ಮೆಟ್ಟು ಬೊರ್ಚಿ ಪಂಡದೆ ಆಯ್ನೊಂದು ಮಂತಿನತೆ. ಚಡ್ಡಿ ಜಾರ್ಪದ ಐಕರೆ ಉಂಡು ಕುಂಡಿಗೆ ಒಣ ಗೋಪಾಲ್ ಪೋಯೇನಾಗಿರೋದ್ರೆ ಇವತ್ತೇನು ವಿಶೇಷ ಪನೊಂದುಲ್ಲೆರ್. ಕುಲಾಲ್ ಸಿಸಿ ಎಂಕ್ ಮೀನು ಪನೊಂದುಲ್ಲೆರ್. ಓಕೆ ಅನ್ನ ಪನೊಂದುಲ್ಲೆರ್ ಅಂದೆ ಅವು ಪಂಡ ಬಾಕಿದಕ್ಲೆ ಪೂರ ಒಂಚೂರು ಪಾತೆರ್ನಗ ಒಂದು ಆಪುನತೆ ಐಕ್ ಈರ್ ಹಬೀಬಿಯಾ ಪಂಡ ದಾದ ಎಂಕ್ ಅರ್ಥ ಆಯ್ಜಿ. ಹಬೀಬಿ ಪಂಡ ಮುಲ್ಪ ಅರಬಿನಕ್ಲೆ ಪನ್ಪೆರ್ ಹಬೀಬಿ ಇಂದ್. ಸಂಪತ್ತನ್ನಿ ದಾದಿ ಇರ್ನ ಲೈವ್ ಗಲಾಟೆ ಬುರ್ಚಿ ಅನ್ನ. ಗಲಾಟೆ ಇಜ್ಜಿ ಯಾನ್ ಆಯನ ಅಪಗನೆ ಟೈಮ್ ಔಟ್ ಮಂತದೆ. ಸೊ ಮೇರ್ ಒರಿಯೆ ಮೆಸೇಜ್ ಪಾಡೊಂದುಲ್ಲೆರ್ ಆತೆ. ಆರೋಲ ಆಯೆ ಉಲ್ಲೆಂದ್ ಎಂತೊಂದುಲ್ಲೆರ ಗೊತ್ತುಜ್ಜಿ. ಗೋಪಾಲನ್ನೇ ಈರ್ ಪಾತೆರ್ಜರ ಗೋಪಾಲನ್ನಡ ಗೋಪಾಲ ಹೆಚ್ಚಿಡ ಅವ್ವೇ ಈರ್ ದುಬೈದಾರ ಅಂದ್ಕೇನಿ. ಓ ಅಂದಿ ಅಂದ ಅಂದ್ ದುಬೈದಾರ ಅತ್ತೆ ಯಾನ್ ಊರ್ದಾರೆ ಅಂಡ ದುಬೈಡ್ ಬೇಲೆ. ಕುಲಾಲ್ಸಿ ಸಾಯಿ ಸಂಪು ಪನೊಂದುಲ್ಲೆರ್. ಮೈಲಾರಿ ಊಟ ಆಯ್ತನ್ನ ಕೇಂದ್ರ ಆಯ್ತಾಯ್ತು ನಮ್ಮದು ಆಯ್ತು ಸರ್, ನಿಮ್ದು ಆಯ್ತಲ್ಲ? ಕುಲಾಲ್ ಅಕ್ಕ ಎಂಚ ಉಲ್ಲೆರ್ ಅಂದ್ಕೇಂದ್ರೆ ರಂಜಿತನ್ನೇ ಬತ್ತೇರು. Welcome back Ranjit ಅಣ್ಣ. ಗಲಾಟೆ ಬೇಡಪ್ಪ, ಇಲ್ಲಿ ಗಲಾಟೆ ಬೇಡ. ಯಾರು ಗಲಾಟೆ ಮಾಡಿದ್ದು? ಯಾರು ಮಾಡಲಿಲ್ಲ ಗಲಾಟೆ. ಅವರೇ ಒಬ್ಬರು ಮೆಸೇಜ್ ಆಗ್ತಾ ಇದ್ದಾರೆ. ಆದರೆ ನಾವು ಆಲ್ರೆಡಿ ಡೂಪ್ಲಿಕೇಟನ್ನು ಟೈಮ್ ಔಟ್ ಮಾಡಿದ್ದೇವೆ. ಸೊ ಅವರಿಗೆ ಎಂತ ಹೇಳಿದ್ರು ನೀವು ನೋಡ್ಲಿಕ್ಕೆ ಆಗೋದಿಲ್ಲ ಆಯಿತಾ? ನವೀನ್ ಬ್ರದರ್ ಕಪ್ಪು ದಾದ ಭಂಡಾರು ಕಜಿಪು ದಾದ ಭಂಡಾರು ಅಂದು ಎಂಕ ಕಜಿಪು ಏನಂದು ನಮ್ಮ ರೂಮ್ ಟೂರ್ ಪಾಡ್ರೆ ಆಪುಜಿ ದನಿ. ರೂಮ್ ಟೂರ್ ಪಾಡ್ರೆ ಆಪುಜಿ ಅವೆ ಬಾರಿ ಬಂಗಂಡು ಎಲ್ಲಿಯ ರೂಮು ಬೊಕ್ಕ ಇತ್ತಿನ ಪುರ ಸಾಮಾನ್ದುನ ಮಂಡೆ ಚಾಪುಣ ಅಂಚ ಖಾಲಿ ಯಾನ್ ಈತ ಜಾಗನ್ ಮಾತ್ರ ರೆಡಿ ಮಂತ್ ದೀತೀನಿ ನಂಕೊಂದು ಅಂತಾರೆ. ಸೋ ಸಾರಿ ಅವೇ. ಮೈಲಾರಿ ಎಂತ ಇವತ್ತು ಲೈವಲ್ಲಿ ಜಗಳ ಏನು ವಿಷಯವಾ? ಜಗಳ ಎಂತ ಇಲ್ಲ ಸರ್. ಅವರು ಗೋಪಾಲ್ ಎಚ್ ಅಂತ ಇದ್ದಾರಲ್ಲ, ಸೊ ಅವರು ನಮ್ಮ ಹತ್ರ ಯಾವಾಗಲೂ ಇರ್ತಾರೆ ಲೈವಲ್ಲಿ. ಸೇಮ್ ಅವರ I D ಆಗಿ ಇನ್ನೊಬ್ಬರು ಯಾರೋ ಬಂದಿದ್ದಾರೆ ಫೇಕ್ I D ಮಾಡಿಕೊಂಡು. ಸೊ ಅವರು ನಮ್ಮಲ್ಲಿ ಸಹ ಬಂದರು ಇವತ್ತು. ಇಷ್ಟು ದಿವಸದಿಂದ ಬರಲಿಲ್ಲ, ಇವತ್ತು ಬಂದರು. ಬಂದ ನಂತರ ಅವರು ಅವರು ಮಾತಾಡಲಿಕ್ಕೆ ಶುರು ಮಾಡಿದರು. ಸೊ ನಾನು ಇದು ಮಾಡಿದೆ, ಅವರನ್ನು ಟೈಮ್ ಔಟ್ ಮಾಡಿದ್ದೇನೆ 24 ಗಂಟೆ. ಸೊ ನಾಳೆ ಬರ್ಬೋದು ಮತ್ತೆ, ನೋಡಬೇಕು ಎಂತ ಅಂತ. ಎಂತ ಗಲಾಟೆ ಅಂತ ಇಲ್ಲ. ಚೂರು ಬೊಕ್ಕ ಬರ್ಪಾವೆ ಪಂಡ್ರೆ ಓಕೆ. ಶಶಿಕಾಂತ್ ಅಣ್ಣ ಬತ್ತೀರ? ಶಶಿಕಾಂತ್ ಅಣ್ಣ welcome to live. ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಚಾ ಒನಸಾಂಡೆ ದಾದೆ ಕಜಿಪು ಮಗರಾಣಿ ಪೋದಾಂಡ ಬೊಕ ಮೊಲ್ಲ ಪಿನ್ ಮಂತಾದ ಪ್ರಯೋಜನ. ಅಲ್ಪ ಏತ್ ಟೈಮು ಇತ್ತೆ ಇತ್ತೆ ಮುಲ್ಪ ಒಂದು ಎನ್ಮ ಗಂಟೆ ಆಂಡಿ, ಎನ್ಮ ಗಂಟೆ. ಪ್ರಜ್ವಿತ್ ಶ್ರೀನಾಥ್ ಅತ್ತ ಇರು ಶ್ರೀನಾಥ್ ಅಂದ್ ಬರೋಂದೇಳಿ ದಿನೊಲ ಆರೋಲ ಬತ್ತಿನ ಅತ್ತತ. ಓಕೆ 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 ಇರ್ನ ಒಲ್ಪ ಊರು ಒಲ್ಪ ಇರ್ನ. ಮೈಲಾರಿ ಹೌದಾ? ಓಕೆ ಓಕೆ ಬಂಡರು. ಓಕೆ thank you Shashikant ಅಣ್ಣ. ಲೈಕ್ ಕೊರಿಯಾ ಬಂಡೇರು. Thank you Shashikant ಅಣ್ಣ, thank you so much support ಮನ್ಪುಣೆಕ್. ಬೊಕ್ಕ ಇಂಚಿನ ವಿಶೇಷ ಇರ್ನಪುರ ಎನ್ನ ಕಾಸರಗೋಡು ಪನೊಂದುಲ್ಲೆರ್. ಓ ಅಂದೆ ಕಾಸರಗೋಡೆ. Thank you so much. Kasaragod ಉರ್ದು ಎಂಕ್ಲೆ ಸಪೋರ್ಟ್ ಮಂತೊಂದುಲ್ಲಾರು. Thank you so much ಇರೆಗ್. ದಾದ ಮಂತೊಂದುಲ್ಲೆರ್ ಇರ್? Job study? Shashikant ಅಣ್ಣ ಮನಸ್ಸು ಲೇಟ್ ಉಂಡು. ಓ ಅಂದೆ. ಓಕೆ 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 ಅತ್ತೆ ಎಂಕ್ಲೊಂಚೂರು ಬೇಗ ಮನಸ್ಸು ಮನ್ಪುಂಡು ಅಂಚ ಗೊತ್ತಾಪುಜಿ. ಕೇನು ಕೇನ್ನೊಂಜಿ ಕೇನ್ ಗತ ನಮ್ಮ ಕೇಂಡ ಗೊತ್ತಾಪುಂಡು ಉಂಡೆ ರಾಜ್ಯ ಅಂದ್ ಲೇಟ್ ಮಂಡೆ ತೇನ್ ಮಾಡಿ ಒರಂಬರೆ ಅಂಡ್. ಓಕೆ ಓಕೆ ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಯಾನು ಕಲ್ತೊಂದುಲ್ಲೆ ಅಂತ ಪಣೊಂದುಲ್ಲೆ. ಓ ಅಂದೆ. Okay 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 very good very good. ಬಲೆ ಬಲೆ ಜನಕ್ಲೆ, ಬಲೆ ಬಲೆ ಜನರೇ, ಬಲೆ ಬಲೆ ಜನಕ್ಲೆ, ಬಲೆ ಬಲೆ ಜನರೇ, ಬಂದು ಲೈವಲ್ಲಿ ಮಾತಾಡಿ. ಎಂತ ರಕ್ಷಣೆ ಎಲ್ಲಿ ಓದಿಯಪ್ಪ? ಮಗರ್ನೆಟ್ಟಿಗೆ ಓದಿಯಾ? ಈರ್ನ ಊರು ಒಲ್ಪ? ಎಂಕಲ Farangipete bro, Farangipete D C road. Srinath ಓಡೆ ಪೋತಾರೆ ಮಾರೆ. ಇನ್ನಿತ್ತೊಂಜಿ ಮ್ಯಾಚ್ ತೂದು ಬಾರಿ ಖುಷಿ ಆಂಡ್ ಮಾರೆ. ಮ್ಯಾಚ್ ವಿನ್ ಆಂಡತ. ಮ್ಯಾಚ್ ತೂತುಜಿ, ಸ್ಕೋರ್ ತೂಯಿ ನಿತ್ತೆ. ಎಂಚ ಆತನಂದಲ ಗೊತ್ತುಜಿ. ಓ, ಎಂಕಲ್ನವೇ ಜನ ಪನೊಂದುಲ್ಲೆರ್. ಈರ್ನ ಊರು ಅಲ್ಪ? ಓ, ಎಂಕಲ್ನವೇ ಜನ ಪಂಡ ಅಚ್ಚ ಈರ್ ಕುಲಾಲ. ಓ, ಯಾನ್ ಫೇಸ್ಬುಕ್ ಉಂದು ಮಂತದ್ದು ಚೀನಿ. ಓಹೋ, ದಾದೆ ಈರ್ ಕಾಮಿಡಿ ಪನೊಂದುಲ್ಲರ್? ದಾದೆ ಕಾಮಿಡಿ? ದಾದೆ ಈರ್ ಕಾಮಿಡಿ ಪನೊಂದುಲ್ಲರ್ ಪಂಡ ಅರ್ಥ ಆಯ್ಜಿ ಎಂಕ್. ಈರ್ ಎಂಕ್ ಓ ಎಂಕಲ್ನನೇ ಜನ ಪಂಡರ್ ಪಂಡ ದಾದೆ? ಎಂಕಲ್ನವೇ ಜನ ಪಂಡರ್ ದಾದೆ? ಈರ್ ಕಾಮಿಡಿ ಪನೊಂದುಲ್ಲರ್ ಪಂಡರ್ ದಾದ? ಆಯ್ತಾ ಅರ್ಥ ಇಂಜಿ ನನ್ಗೆ ಗೊತ್ತಾಯ್ತು. ಮತ್ತೆ two two and series ಅಂದ್ ಆ ಅಂದ ಅಂದ ಮ್ಯಾಚ್ದ ಬಗ್ಗೆ ಪಾತೆರ್ನ? Okay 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 okay. Shashi, ಆ ಒಂದು ಶಶಿಕಾಂತ್ ಅನ್ನೆ. ಓಕೆ ಓಕೆ ಅಂದಿ ಬಾರಿ ಬಚಾವಂಡು ನಮ್ಮ. ಈರ್ ಕುಡ್ಲದಾರತೆ ಐಕ್ ಬಂಡಿನ. ಓ okay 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 okay. ಯಾನೋಲ ಕೇತುದು ಕುಲಾಲ ಅಂದಂತೆ. ಐಕೋಲ ಇರು ಪಂಡ ಪಂಡಿನ ಅಂದಂತೆ. ರಡ್ಡ್ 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 ಆಯಿನೆಟ್ ಬಾರಿ ಎಡ್ಡೆ ಆಂಡ್. ಇಜ್ಜಿನಂದ ಸೋತುದು ನಮ್ಮ ಸೀರೀಸ್ಲ ಸೋತುದ್ವಾ. ಒಂಜಿ ಖುಷಿ ಅಂಡಲ ಒಂಜಿ ಮ್ಯಾಚ್ ವಿನ್ ಆಯಿನ 35 ರನ್ನು ಬಾರಿ ಇಂದಿತ್ತಿನ ಎಂಚ ಇತ್ತು ನಿಂತು ಓಡೋರ. Okay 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 okay. ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಬನ್ನಿ, ಲೈವ್ಗೆ ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಓಕೆ, ಪೂರ ಕುಲಾಲ್ ಅತ್ತಿ ಎಂದು ಬಂಡೋಲಿ ಕೆ ಪೂರ ಕುಲಾಲ್ ಅತ್ತಿ ಏನು ಅವು ಅಂದೆ. ಯಾನ್ ಪೊಕ್ಕಡೆ ಪಂಡ ಎಂಕೀರು ಅಂಚ ಪಂಡಾರತೆ. ಓ, ಎಂಕಲ್ ನವ್ವೇ ಜನ ಅಂದ್ ಪಂಡಾರತೆ. ಅಂಚ ಅನ್ನೋಲ ಅಂಚೆ ಎನ್ನಿ ಈರ್ಲ ಕೆ ಪಾಡ್ದಾರ. ಸೊ ಈರ್ಲ ಕುಲಾಲದ ನಂಚವಲ್ಲ ಪಂಡಿನ ಪಂಡೆಂತೆ ಆತೆ ಬೊಕ್ಕದಾಲಚ್ಚಿ. ಕುಮಾರ್ ಲಾಪುಂಡತೆ. ನವೀನ್ ಕುಮಾರ್ ಎನ್ನಲ ಪುದರ್ ಸುರುಡ್ದೆ. ಇರ್ನಲ ಪ್ರಜ್ವಿತ್ ಕುಮಾರ್ ಅದು ಪೋಲ್ಲ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಮತ್ತೆ ಮೈಲಾರಿ ಅವರೇ ಇದ್ದೀರಾ, ಹೋದ್ರಾ? ಊರ್ದಾರ ಪಣ್ಣಿ ತೋಜೋಡು ಅಂದಿ ಅಂದಿ ಅಂದ್. ಅವು ಯಾನಂಚೂರು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಂತೆ. ಪಂಡ ಯಾನೋ ಯಾನ್ ಅಂಚೆ ಎಣ್ಣೆ ಆರ್ ಅಂಚೆ ಎಣ್ಣೆ ಇರದ ಅಂದ್ ಎಣ್ಣೆ ಒಲ್ಲ. ವೀಡಿಯೋ ತೂದು ಎನ್ನೆಟ್ ಉಂಡತ. ನವೀನ್ ಕುಲಾಲ್ ಪೂರ ಉಂಡು ಅಲ್ಪ. ಕೆಲವು ಇಮೇಲ್ ಉಂಡು, ಬೊಕ್ಕ ಯೂಟ್ಯೂಬ್ ಉಂಡ. ನವೀನ್ ಜಿ ಕುಲಾಲ್ ಒಂದು ಉಂಡು ಇನ್ಸ್ಟಾಗ್ರಾಮ್ ಪೂರ. ಸೊ ಅಂಚವಲ್ಲ ಪಂಡ್ಯಾರದ ನಂದಂತೆ. Okay, no problem bro, no problem, it's okay. ಬನ್ನಿ ಬನ್ನಿ ಜನರೇ, ಬನ್ನಿ. ಲೈವ್ಗೆ ಲೈಕ್ ಕೊಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮಗೆ 1000 ಗಡಿ ದಾಟಲಿಕ್ಕೆ ಸಪೋರ್ಟ್ ಮಾಡಿ. ಶಶಿಕಾಂತ್ ಅಣ್ಣೆ ಸಂಗೀತಕ್ಕ ಬೈಜೇರಿ ಏನೊಂದು ಬತ್ತಿತ್ತೇರು ಸಾಕ ಬತ್ತಿತ್ತೇರಣ್ಣ. ಬತ್ತದಾರ ಪೋಯರಿತ್ತೆ ಅರೆಗ್ ಪ್ರೀತಿ ಅಕ್ಕನ ಲೈವ್ಗಳ ಪೋಯರಂಡ ನಂಚ. ಪ್ರೀತಿ ಅಕ್ಕನಲ್ಲ ಎನ್ನಲ ಟೈಮಿಂಗ್ ಒಂಜಿ ಚೂರು ಒಂಜೆ ಹೌದು. ನಂಚ ಒಂಚೂರು ಜನಲ ಕಮ್ಮಿ ಆಪುಂಡು. ಎಂಕ್ ಉಪಾಯ ಅಜ್ಜಿ ಪಂಡ ಎನ್ನ ಡ್ಯೂಟಿ ಆದ್ ಒಂದುವೇ ಟೈಮ್ ತಿಕ್ಕೊಂಡು ಅಂಚಾದ್. ಶಶಿಕಾಂತ್ ಅನ್ನಿ ಹಾ ಪಣದಲ್ಲಿ. ಓಕೆ ಓಕೆ ಪ್ರಜಿತ್ ಇತ್ತೆ ಮೊಹಮ್ಮದ್ ಕೇಲ ಉಪ್ಪುಂಡು ಕೆಲವರು. ಇತ್ತೆ ಮೊಹಮ್ಮದ್ ಕೇಲ ಉಪ್ಪುಡತೆ ಅಂದಂದು ಅಂದಂದು ಮೊಹಮ್ಮದ್ ಕೈಫ್. ಬೊಕ್ಕ ರಕ್ಷರನ್ನೇ ರಕ್ಷನ್ ಕುಲಾಲ ನಮಸ್ಕಾರ ಮಾತೆರೆಗಳ ಮನ. ಈ ದೂರ ಪೋತೀನಿ ಈತು ಪೊರ್ತು. ಒಂಜಿ ಮೆಸೇಜ್ ಮಾಡ್ರೆ ಜನ ಇಜ್ಜಿ ಮೂಲು. ಪಾಪ ಅಕುಲೆ ಬಂಗ ಬರೋದಿಲ್ಲ ಎರಡು ಜನ. ಶಶಿಕಾಂತ ನಂದೇ ಏನೊಂದುಲ್ಲೆರ್. ಬೊಕ್ಕ ಅಕ್ಷಿತನ್ನೇ ಬತ್ತೀರು. ಅಕ್ಷಿತನ್ನ ಬ್ರದರ್, ಎಂಚ ಉಳ್ಳರು? ಸೌಖ್ಯನ? Welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅನಿತಕ್ಕ, welcome to live. Like ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಹಾಯ್ ಬ್ರೋ, ವನಸಾಂಡೆ ದಾದೆ ಕಜಿಪು ಕೆನಂದರೆ? ವನಸಾಂಡ್ ಅನಿತಕ್ಕ. ಎಂಕ್ ಉಂದು ನಮ್ಮ ಯಾನ್ ಕಜಿ ಮಂತಿಜಿನಿ, ಖಾಲಿ ದೋಸೆ ಮಂತೆ. ಡಯಟ್ ದೋಸೆ, ನೀರುಳ್ಳಿ ಟೊಮೆಟೊ ಪಾಡ್ದು ಕಡಲೆ ಪೊಡಿತ ದೋಸೆ, ರೆಡ್ ದೋಸೆ ರಾತ್ರಿಗೆ ಯಾവുಂಡು. ಬೊಕ್ಕ ಮಧ್ಯಾಹ್ನ ಯಾನ್ ಚಿಕನ್ ಅಂದುಲ ತಿಂತೆ, ರೈಸ್ಲ. ಅಕ್ಷಿತನ್ನ ಅತ್ತ ಇರೆಗ್ ತಂಗಿಗೆ? ಅಕ್ಷಿತ ಅಣ್ಣ ಅತ್ ಇರೆಗ್ ತಂಗಿ. ಓಕೆ ಓಕೆ ಓಕೆ, ಅಕ್ಷಿತ ಸಿಸ್ ಅತೆ. Okay okay okay, sorry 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 away, sorry sorry sorry, I am so sorry. Like ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಏರಂಡಲ ನಿಕ್ಲ ಫ್ರೆಂಡ್ಸ್ ನಕ್ಲು ಇತ್ತೆಡ ಅಕ್ಲೇಡಲ ಪಂದ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂತೆ ಸಪೋರ್ಟ್ ಆಪುಂಡು. ಒಂಜಿ ಕೇತ ಜರ್ನಿನೊಂಜಿ ಬೇಗ ಮುಗಿಪುಗ ನಮ್ಮ. It's okay ಅನ್ನ ಪಣಂದುಲೇರು. ಓಕೆ ಸಿಸ್. ಪ್ರಜ್ವಿತ್ ಕೆ ಏಪ ಬರ್ಪುನಿ ಈಚ್ ಇಂಚಿಗ್ ಕೇನೊಂದುಲ್ಲೆರ್. ಯಾನ್ ಒಂತ ಟೈಮ್ ಉಂಡು, ಏಪ್ರಿಲ್ ಮೀನು ಬರೋಡು ತೂವೊಡು, ಇಂಚ ನನ್ಗೆ ಗೊತ್ತುಜ್ಜಿ. ಶಶಿಕಾಂತ್ ಒಂಜಿಕೆ ಸಬ ಆತುಜಿ ಕೇಂಡೆರ್. ಇಜ್ಜಿ, ಒಂಜಿ ಐವ ಆವೊಡಿ, ನನೊಂಜಿ 50 ಆವೊಡು. ಸರಿತಾ ನವೀನ್ ಸಪೋರ್ಟ್ ಪಣೊಂದುಲ್ಲೆರ್. Thank you so much. Where is Narayan ಬಾವಾ? ಬಿಸಿ ಐನಿರಾ? ಶಶಿಕಾಂತ್ ಅನ್ನೆ ಕೋಡೆ ಸುಲಕ್ಷ ರಿಟರ್ನ್ ಕೊರಿಯರಿ ఎందుకంటే ರಿಜ್ಜಿ ಅರ್ನ ಮೆಸೇಜ್ ಬೈಜಿದಲ್ಲ ಪೋಯಡ ಪಲ್ನೆ ಅವೆ ಏನಾರೇ ಮೆಸೇಜ್ ಪಾಡ್ದೆ ಅಂಡ್ ಆರ್ ರಿಟರ್ನ್ ಮಂತಿಜರ ಅಂದು ತೂಪೆ ಅನ್ಪಿರ. ಇನ್ನೊಂದು ಚೂರು ಬಿಸಿ ಇತ್ತೆ, ಎಂಕ್ ದಾಲ ತುಯರ್ನ ಟೈಮ್ ಇಜ್ಜಾಂಡ್. ಸೊ ಬೊಕ್ಕ ತೂಪೆ. ಇತ್ತನಂಡ ಗೊತ್ತಾಪುಂಡು, ಮೆಸೇಜ್ ಬತ್ತುಪ್ಪುಂಡು, ಅದೇ ಕಾಮೆಂಟ್ಸ್ ಗೊತ್ತಾಪುಂಡು ಎಂಕ್. ಪ್ರಜ್ವಿತ್ ಈರ್ ರಿಯಾಕ್ಷನ್ ವೀಡಿಯೋ ಮನ್ಪುಲೆ, ಅಪಗ ಎಡ್ಡೆ ಸಬ್ಬ ಆಪುಂಡು ಪನೊಂದುಲ್ಲೆರ್. ರಿಯಾಕ್ಷನ್ ವೀಡಿಯೋ ಪೂರ ಟೈಮ್ ಇಜ್ಜಿ ಮುಲ್ಪ. ಎಂಡ ವೀಡಿಯೋ ಮನ್ಪೇನೆ ಟೈಮ್ ಇಜ್ಜಿ. ಒಂಜಿ ಐತಾರ ತಿಕ್ಕುಂಡು ಎಂಕ್, ಅವುಲ ಫುಲ್ ಸೆಕೆ ಕಂಡಕ್ಟ್ ಪಿದೆ ಪೋಯರ ಆಪುಜಿ. ಬೊಕ್ಕ ಆತ್ ಪೂರ ಗೊತ್ತುಜ್ಜಿತ್ತ ರಿಯಾಕ್ಷನ್ ಎಂಚ ಮನ್ಪುಣ ಅವು ಪೂರ. ತೂವೊಡು, ನನ ಒಂಜೊಂಜಿ ಪನೊಂದುಂಡು. ಅನಿತಕ್ಕ, ಒಂಜಿ ಎಡ್ಡೆ ತುಳು ಸಾಂಗ್ ಪಲ್ನೆ, ದುಂಬುದ ಓಲ್ಡ್ ಸಾಂಗ್. ಒವು ಈರ್ ಪಲ್ನೆ ಎಂಕ್, ಒವು ಪನೋಡು ಪಂದ್ ಇರೆಗ್ ಇಷ್ಟ ಇತ್ತಿನ ಪಲ್ನೆ. ಸರಿತಕ್ಕ ಆರು ಮೇ ಬಿ ತಿರ್ತ ಇಲ್ಲಡುಪ್ಪೇರು ಅಂದ್ ಪನೊಂದುಲ್ಲೆರ್. ಅಂದ ದಾನೆ ಅಲ್ಪ ಗೌಜಿಂಡ? ಶಶಿಕಲಾ ಶಶಿಕಾಂತ್ ಅನ್ನೆ ಆವು ಪನ್ಪೆ ಪಂಡೆರ್. ಓಕೆ, thanks Shashikant ಅಣ್ಣ. ಶಶಿಕಾಂತ್ ಅಣ್ಣ, ಇರ್ನ ಚಾನೆಲ್ ಉಂಡೆ ಇಜ್ಜತೆ? ಇರೇಗ್ ಬ್ಲೂ ಬೋರ್ಡಾ? ಬ್ಲೂ ಕೊರ್ಕ ಇರ್ ಬರ್ಪರ್ತೆ ದಿನೋಲ. ಸರಿತ ತಿರ್ತೇಲೆ ಓಕೆ. ಅವು ದಾಲಜ್ಜಿ ಪೂರ ವೀಡಿಯೋಗು ತೆಲ್ತುಂಡ ಯಾವೊಂದು ಅವು ತೂವೊಡಿ. ಎಂಕ್ ಪಂಡ ಆತ್ ಪ್ರಾಕ್ಟೀಸ್ ಇಜ್ಜಿ ಎಂಕುಲು, ಜಸ್ಟ್ ಸ್ಟಾರ್ಟ್ ಬಂದಿನತೆ. ಅಂಚ ಆತೊಂಜಿ ಓಪನ್ ಅಪ್ ಆತುಜಿ ನನ್ನಲ. ಒಂದಂತೆ ಆವೊಂದುಂಡು ಲೈಟ್ಡ್. ತೂಕ, ಚಾನ್ಸ್ ಸಿಕ್ಕಂಡ ಪನ್ಪೆ. ಒವ್ಲು ಆವು ಬ್ರೋ ಸಾಂಗ್ ಪಲ್ನೆ, ನೂರೊಂದು ನೆನಪು ಸಾಂಗ್ ಅವು ಪಲ್ನೆ ಬ್ರೋ ಪನೊಂದುಲ್ಲೆರ್. ಓಕೆ. ಸರಿತ ನವೀನ್ ಸ್ಕಿಪ್ ಪಂಡೆರ್. ದಾದ ತಿರ್ತ ಇಲ್ಲದ ಅಕ್ಕಾಗ ಹುಷಾರಿಜ್ಜಿ ಅಂಚ ಅಂದ. ದಾನೆ ಆತದೆ? ಸಪೋರ್ಟ್ I D ಪನೊಂದುಲ್ಲೆರ್. O okay okay, thanks Shashikant ಅಣ್ಣ. ಸೊ ಇರ್ನ ಚಾನೆಲ್ I D ಓ ಒಂದು ಚಾನೆಲ್ I D ಓ ಒಂದು ಎಂಕೆಂಚ ಗೊತ್ತಾಪುಂಡು? ಈರೊಂಜಿ ಒಂಜಿ ಚಾನೆಲ್ I D ಒಂಜಿ ಸಪ್ ಎಂಕ್ ಮೆಸೇಜ್ ಪಾಡ್ಲೆವೆ, ಯಾನ್ ತೂಪೆ. ಶಶಿಕಾಂತ್ ಒಂದು ಹ್ಯಾಶ್ ಟ್ಯಾಗ್ ಪಾಡ್ಲೆ, ಅಪ್ಪ ಗೊತ್ತಾಪುಂಡು ಅವು. ಓಕೆ, ಒಂಜಿ ನೂರೊಂದು ನೆನಪು ಪದ್ಯ ಮೇರೆಗೆ ಬೋಡಾದ್ರ, ನಮ್ಮ ಏರೆಗ್ ಅನಿತಾಗ್ ಬೋಡಾದ್ರ. ಸೊ ಹೇಳಿ, ಎಂಜಾಯ್ ಕೇಳಿ, ಎಂಜಾಯ್ ಮಾಡಿ. ಮೆಸೇಜ್ ಆಗ್ತಾ ಇರಿ, ನೋ ಪ್ರಾಬ್ಲಮ್, ಮತ್ತೆ ಓದುತ್ತೇನೆ ನಾನು. ನೂರೊಂದು ನೆನಪು ಎದೆಯಾಳದಿಂದ. ಹಾಡಾಗಿ ಬಂತು ಆನಂದದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಒಲವೆಂಬಲತೆಯು ತಂದಂತ ಹೂವು ಮುಡಿಯೇರೆ ನಲಿವು ಮುಡಿಜಾರೆ ನೋವು. ಕೈಗೂಡಿದಾಗ ಕಂಡಂತ ಕನಸು ಅದೃಷ್ಟದಾಟ ತಂದಂತ ಸೊಗಸು. ಪ್ರೀತಿ ನಗುತ್ತಿರಲಿ, ಬಾಳು ಬೆಳಗಿರಲಿ. ಪ್ರೀತಿ ನಗುತ್ತಿರಲಿ, ಬಾಳು ಬೆಳಗಿರಲಿ. ನೀವೆಂದು ಇರಬೇಕು ಸಂತೋಷದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ತುಟಿ ಮೇಲೆ ಬಂದಂತ ಮಾತೊಂದೇ ಒಂದು, ಎದೆಯಲ್ಲಿ ಉಳಿದಿದ್ದು 301. ಮೂರು ಗಂಟಲ್ಲಿ ಈ ಬಾಳನಂಟು ಕೇಳಿ ಪಡೆದಾಗ ಸಂತೋಷ ಉಂಟು. ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ. ನನ್ನೆಲ್ಲ ಹಾರೈಕೆ ಈ ಹಾಡಿನಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ, ಆನಂದದಿಂದ. Thank you so much, thank you so much ನಿಗಳ ಸಪೋರ್ಟ್ಗೂ. Support I D ಓ ಅಂದೆ. ಓಕೆ ಓಕೆ ಓಕೆ, ಒಳ್ಳೇರು ಮಾತಾ. ಹಾಸ್ಪಿಟಲ್ ಉಳ್ಳೇರು ಅಂದ ಅದಾನೆ ಚಾನೆಲ್ ಇಜ್ಜಿ. ಓ ಅಂದೆ ಶ್ರೀ ಶಶಿಕಾಂತ್ ಅಣ್ಣ. ಓಕೆ, thanks ಅವೇ, thank you. ಬತ್ತದ ಸಪೋರ್ಟ್ ಮನ್ಪುಣೆ ಎಂಕ್. ಬೊಕ್ಕ ಸೂಪರ್ ಬಂಡೇರು, thank you so much. Saritha Naveen super, Rakshan super. Okay, support support support. Saritha Naik song super Naveen ಅಣ್ಣ ಬಂಡೇರು, thank you so much. ಮಾತೆಲ್ಲ ಸಪೋರ್ಟ್ ಮಂತಿನ thank you. ಅಂಚೆನೆ ಮೆಸೇಜ್ ಪಾಡೊಂದು ಪ್ಲೇ, ಬೊಕ್ಕ ಹಾರ್ಟ್ ಪೂರ ಕಡಪುರೊಂದು ಪ್ಲೇ, ಅಂಚೆನೆ ಲೈಕ್ ಮಂತೊಂದು ಪ್ಲೇ, ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮಂತೊಂದು ಪ್ಲೇ. ಫುಲ್ ಸಪೋರ್ಟ್ ಮನ್ಪ್ಲೆ. ಒಂಜಿಕೆ ಆ ಬೇಗನೆ ಆಪಿಲಕ ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ದಾದ ವಿಶೇಷ ಪಲ್ನೆ? ಬೊಕ್ಕ ದಾದ ಅರೆಗ್ ಹಾಸ್ಪಿಟಲ್ ದಾದ ವಿಶೇಷ ಹುಷಾರಿಜ್ಜಿಂದು ಪಲ್ನೆ ಸರಿತಕ್ಕ, Saritha Naveen. Song super, okay thank you. ನಮ್ಮ ಶ್ರೀನಾಥ್ ದೂರ ಪೋತೀರಿ ನೀ. ಶ್ರೀನಾಥ್ನವರು ಯಾಕೆ ಬರಲಿಲ್ಲ? ಮ್ಯಾಚ್ ಗೆದ್ದು ಸಹ ಇವತ್ತು ಬರಲಿಲ್ವ ಇವರು? ಡ್ಯೂಟಿ ಇದೆಯಾ ಪಾಪ? ಸರಿತಾ ನವೀನ್ ಹೆಲ್ತ್ ಸರಿ ಇಜ್ಜಿ. Okay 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 okay. Health ನನ್ನ ಏರ್ನಲ್ಲ ಸರಿ ಪೂಜೆ ಏಕೆ ಜಾಗ್ರತೆ ಅನ್ಬಿಡಂತೆ. ಎಕ್ಸಸೈಸ್, ವ್ಯಾಯಾಮ ಪೂರ ಮನ್ಪೊಡು, ವಾಕಿಂಗ್ ಮನ್ಪೊಡು. ಬೊಕ್ಕ ಎಣ್ಣೆದ ಬಸೆ ಕಮ್ಮಿ ತಿನ್ನೋಡು, ರಾತ್ರಿ ಉಪ್ಪು ಕಮ್ಮಿ ನೋಡು. ಸೂಪರ್ ಬ್ರೋ, ಎನ್ನ ಇಷ್ಟದ ಸಾಂಗ್ ಪಂಡರ್. Thank you, thank you so much. ನಿಕ್ಲೆ ಓ ಮಾತ ಇಷ್ಟ ಉಂಡ ಕೇಳ್ನೆ. ಒಂಜೊಂಜಿ ಗೊತ್ತಿತ್ತೀನಿ ಪನ್ಪೇನು. ಎಂಕ್ಲ ಪರತ್ ಮಾತ್ರ ಗೊತ್ತುಪ್ಪುನು, ಪಸತ್ ಪದ್ಯ ಪೂರ ಗೊತ್ತುಜ್ಜಿ. ಪರತ್ ಪರತ್ ದುಂಬು ಕೇಂದಿನ ನೆನೆಪುಡು, ಒಂಚೂರು ನೆನೆಪುಂಡು. ಅವು ಬೊಕ್ಕ ಪ್ರಾಕ್ಟೀಸ್ ಆತನು ಅಂತೆ ಅಂಚ. ಬೊಕ್ಕ ಬೊಕ್ಕ ದಾಲಜ್ಜ ಪಂಚದಾಲಜ್ಜ. ಬನ್ನಿ ಜನರೇ ಬನ್ನಿ, ಯಾರಿಗೆಲ್ಲ ಪದ್ಯ ಇಷ್ಟ ಉಂಟು ಬಂದು ನಮ್ಮ ಲೈವಲ್ಲಿ ಬಂದು ಕೇಳಿ. ನಿಮ್ಮ ಸಾಂಗನ್ನು ನಾವು ಹಾಡುತ್ತೇವೆ. ಒಳ್ಳೆಯದಾದರೆ ಸಪೋರ್ಟ್ ಮಾಡಿ, ಇಲ್ಲಾಂದರೆ ನೋ ಪ್ರಾಬ್ಲಮ್. ಲೈಕ್ ಕೊಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಮೇಲೆ ಕೂತವರು ಕೆಳಗೆ ಬಂದು ಒಂದೆರಡು ಮೆಸೇಜ್ ಹಾಕಬಾರದೆ? ಯಾಕೆ ಮೇಲೆ ಕೂತ್ಕೊಂಡು ನೋಡೋದು ನೀವು? ಇಬ್ಬರು ಮೆಸೇಜ್ ಹಾಕೋದಿಲ್ಲ, ಅವರು ಖಾಲಿ ಹಾಡು ಕಳಿಸ್ತಾರೆ. ಬಾಕಿ ಅವರಾದರೂ ಹಾಕ್ಬೋದಲ್ಲ. ಸೂಪರ್ ಬ್ರೋ, ಎನ್ನ ಇಷ್ಟದ ಸಾಂಗ್ ಪಂಡರ್, thank you. ಓದೇನ ಅಂದದ್ದು. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ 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 ಜನರೇ, ಬನ್ನಿ ಬನ್ನಿ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ? ಎಲ್ಲಿ ಹೋದ್ರೆಲ್ಲ? ಪ್ರಜ್ವಿತನ್ನ ಎಲ್ಲಿ ಹೋದರು? ರಕ್ಷಣ್ ಎಲ್ಲಿ ಹೋದರು? ತ್ರಿಷಾ ಕುಲಾಲ್ ಎಲ್ಲಿ ಹೋದ್ರು? ಸರಿತಾ ಎಲ್ಲಿ ಹೋದ್ರು? ಪಟ ಪಟ ಅಂತ ಮೆಸೇಜ್ ಹಾಕ್ರಪ್ಪ. ಓ ಲ ಲ ಲ ಲ ಲ ಲ ಲ ಲ ಲ ಲ. ಹ್ಮ್ ಹ್ಮ್ ಹ್ಮ್. ನಾವಾಡುವ ನುಡಿಯೇ ಕನ್ನಡ. ಆಯ್ ಅನಿತಾ ಸಿಸ್ ಪನೊಂದುಲ್ಲೆರ್. ಸರಿತಾ, ಸಿರಿ ಕನ್ನಡ ನುಡಿ. ಒಂದೇ ಒಂದು ಮೆಸೇಜ್ ಯಾರು ಹಾಕುತ್ತಿಲ್ಲ. ಏನಾಯಿತು ನಮ್ಮ ಜವನರಿಗೆ? ಜವನಿಯರಿಗೆಲ್ಲ, ನಮ್ಮ ಜವನಿಯರು ಯಾಕೆ ಮೆಸೇಜ್ ಹಾಕುತ್ತಿಲ್ಲ? ಎಲ್ಲಿ ಹೋದರೆಲ್ಲ? ಎಲ್ಲರೂ ಎಲ್ಲಿ ಹೋದರು? ಬನ್ನಿ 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 ಬನ್ನಿ. ಹ್ಮ್ ಹ್ಮ್ ಹ್ಮ್. ಮಾಮು ಲೈವ್ಗೆ ಬೈದಿನಿ ಇಜ್ಜಿ ಅಂದೆ ವೈದ್ಯಜೇರು. ಮಲ್ಲೇಜ್ ಮಲ್ಲೇಜ್, ನಿಕುಲು ಇತ್ತಿನప్పుడు ಮೆಸೇಜ್ ಪಾಡ್ಲಪ್ಪ. ಈ ಮೆಸೇಜ್ ಪಾಡು ಇತ್ತೆ ಬರ್ಪೇರು. ಬೊಕ್ಕ ರಂಜಿತನ್ನೇ ಬರ್ಪೇರು, ನಮ್ಮ ಬೊಕ್ಕ ಸಂಪತನ್ನೇ ಬರ್ಪೇರು. ಒಂಜಿ ಪದ್ಯ ಮೀನು ಕೂಡ ಒಂಜಿ ಪಣ್ಕನಂದ ತಗೊಂಡಲ್ಲ. ಓ ಪಣ್ಕ ಪದ್ಯ ನಮ್ಮ ಒಂದು ಗೊಬ್ಬುಗನ, ಅಂತಾಕ್ಷರಿ ಗೊಬ್ಬುಗನ. ಏರ್ ಬತ್ತಲ್ಲ ಅಂತಾಕ್ಷರಿಗೆ ಮೆಸೇಜ್ ಪಾಡ್ಲೆ. ಬಲ್ಲೆ ಬಲ್ಲೆ ಸೂಸು ಪ್ರಮ್ ಪೋತಾರ ಕೊಡೆ ಇಜ್ಜಪ್ಪ, ಟೈಮ್ ಇಜ್ಜಿ ಓಡೆ ಪೋಪಿನಿ. ನಡುಟು ಲೈವ್ ಆದ ಬೋದು ವನಸ್ ಮಂತ್ ಬತ್ತ ಆಟಿದ ವನಸ್ ಐದು. ಬೊಕ್ಕ ಸೀದಾ ನಿದ್ರೆ ಆಯ್ತು. ಒಂಚೂರು ಬಂಜಿ ಗಟ್ಟಿ ಅನ್ನದ ಒಂಜಿ ಗಂಟೆ ಜೆತ್ತೆ. ಬೊಕ್ಕ ಸುದ ಕೂಡ ನಕದು ಮೀದು ಪತ್ತದು ರೆಡಿ ಅನ್ನಕ ಕೂಡ ಬೇಗ ಕೊಡೆ ಬೇಗ ಆತ. ಅಂಚ ಬೇಗ ಅಂದು ಆಂಡ್. ರಕ್ಷಣೆ ಹಾ ಪಣೊಂದುಲ್ಲೆರ್. ಓಕೆ, ಮಾಡಿ ಮಾಡಿ, ಮೆಸೇಜ್ ಮಾಡಿ. ರಕ್ಷಣ್ ಮಲ್ಲಜ್ಜಿ ಅವು ಮೂಲು ರೇಟ್ಲ ಜಾಸ್ತಿ ಎಂಚದಾಲಜ್ಜಿ. ಬೊಕ್ಕ ತೂಜಿನಲ ತೂವೊಲಿ. ಬೊಕ್ಕ ಏಪಲ್ ಬತ್ತಂಡ ತೂವೊಲಿ, ತೊಂದರೆ ಇಜ್ಜಿ. ಬೊಕ್ಕ ರಿವ್ಯೂಲ ಪಾಡ್ರೆ ಜಾಸ್ತಿ ಇಜ್ಜಿ, ಎಲೌಡ್ ಉಪ್ಪುಜತ. ವೀಡಿಯೋ ಮಂತೆ ಪಾಡ್ರೆ ಎಲೌಡ್ ಇಜ್ಜಿ. ಖಾಲಿ ಪನೊಲಿ ಆತೆ. ಬೊಕ್ಕ ಐಟ್ ಒಂಜಿ 100 ವ್ಯೂಸ್ ಬರ್ಪುಂಡು ಆತೆ. ಐರ್ದ್ ಎಂಕ್ ಮೂಲು ಉಂದು ಮಂತಂಡ ಅಟ್ಲೀಸ್ಟ್ 300 400 ವ್ಯೂಸ್ ಬತ್ತನ. ಒಂಜಿ 10 20 ಗಂಟೆ ವಾಚ್ ಅವರ್ ಬರ್ಪುಂಡು. ಅವ್ಲು ಇತ್ತೆಲ್ಲ ಒಂಜಿ ವೀಡಿಯೋ ಅಂತ ಪಾಡ್ದೆ ಎಲ್ಪ ಸ್ವಲ್ಪ ವೀಡಿಯೋ ಉಂದುಲ ಆತಿಜಿ. ಪೂರ ಐಡಿಡ್ ಲೈಕ್ ಕೊರಿಯೆ, ಆ್ಯಡ್ ಆಪುಂಡತೆ ಎಂದು ಪಂಡೇರು. ಓ ಅಂದೆ. ಹಾಂ, 31 ಆಂಡ್, 32 ಆಂಡ್. ಓಕೆ ಓಕೆ ಅಂದೆ. ಓಕೆ ಓಕೆ, ಒಂಜೇ ಮೊಬೈಲ್ ಡೇ. ಅನಿತಾ ಅಗುಲ್ಪುರ ವಾಟ್ಸಪ್ ಕಾಲ್ಡ್ ಬಿಸಿ ಉಪ್ಪೊಡಿ ಒಂದೊಂದು. ಅಂದಿ ಅಂದ ಅಂದ ಅಂದ್ ಮಾತೆರ್ಲ ಕಾಲ್ಡ್ ಬರೋಪ್ಪು. Thank you Shashikant ಅಣ್ಣ, thank you so much. ಅಂಚನೆ ಸಬ್ಸ್ಕ್ರೈಬ್ ಎಲ್ಲ ಕೊಡ್ತು ಬಿಡ್ಲೆ ಬಾಕಿ ಐಡಿ ಇಲ್ಲ ಪುರ ಅವೇ ಅಂದ್ ಬಂಡೇರು. ಓಕೆ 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 ಓಕೆ, ಅವು ಕೆಲವರು ಎಂಚಿನ ಆಪುಂಡು ಗೊತ್ತನೆ, ಒಂಜೇ ಮೊಬೈಲ್ ಮಾತ ಐಡಿ ಕೊರ್ನವರ ಪೋಪುಜಿ ಅಂಚ ಆಪುಂಡು. ಅಂಡ ಬತ್ತನೆ ಎಂಕ್ 32 ಆಂಡ್. ಎಂಚಂದು ಈರೆನ ಇರ್ನನೆ ಅದು. ಓಕೆ. ಸೈಡ್ ಕೊರ್ದು ಲೈಕ್ ಕೊರಿಯೆ ಅಂದ್ ಬಂಡೇರು. ಸೈಡ್ ಸೈಡ್ ಹಾರ್ಟ್ ಕೊರ್ದು ಲೈಕ್ ಕೊರಿಯಾ. ಓಕೆ ಓಕೆ, ಅವು ಗೊತ್ತಾಪುಂಡು ನನಗೆ, ಗೊತ್ತಾಪುಂಡು ಗೊತ್ತಾಪುಂಡು. ತೂಪೆ ನಾವೇ. ಯಾನ್ ರಿಪ್ಲೈ ಮನ್ಪೈರಿ ಹಾರ್ಟ್ ಡೇ. ಓಹೋ ಹೋ ಹೋ ಹೋ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಒಂದು ಮೆಸೇಜ್ ಹಾಕಿ ಮಾತಾಡಿ. ಅಲ್ಲಿ ಶಶಿಕಾಂತ್ ಅಣ್ಣ, ಅನಿತಕ್ಕ ಎಲ್ಲ ಇದ್ದಾರೆ, ರಕ್ಷನ್ ಇದ್ದಾರೆ, ಮತ್ತೆ ಯಾರು ಮಾತಾಡೋದಿಲ್ಲ. ಮೂರೇ ಮಂದಿ ಮಾತಾಡ್ತಾ ಇದ್ದಾರೆ. ಮತ್ತೆ ಆರು ಮಂದಿ ಏನು ಮಾಡ್ತಾ ಇದ್ದೀರಿ? ಖಾಲಿ ನೋಡ್ತಾ ಇದ್ದೀರಾ? ಒಂದು ಮೆಸೇಜ್ ಹಾಕಿ ಮಾತಾಡಿ ಅಲ್ಲ. ಬಂದು ಇಲ್ಲಿವರೆಗೆ ಬಂದಿದ್ದೀರಿ, ಮನೆಯವರೆಗೆ ಬಂದಿದ್ದೀರಿ, ಬಂದು ಒಂದು ಹಾಯ್ ಹೇಳಬೇಡವಾ? ಹಾಯ್ ಹೇಳಿ, ನಾವು ಸಹ ನಿಮಗೆ ಹಾಯ್ ಹೇಳ್ತೇವೆ. ನಿಮ್ಮದು ಬರ್ತ್ಡೇ ಎಲ್ಲ ಇದ್ರೆ ಹೇಳಿ, ನಾವು ಬರ್ತ್ಡೇ ವಿಶ್ ಮಾಡ್ತೇವೆ. ಮಲಯಾಳಿ fitter, don't give Bengali. Okay, ಸುಪ್ ಅಂದ್ ಪನೊಂದುಲ್ಲೆರ್ ಶಶಿಕಾಂತ್ ಅನ್ನೇ. ಓಕೆ ಅನಿತಕ್ಕ, ಈರ್ ಒಂಜಿ ಸಾಂಗ್ ಪನ್ನೆ, ನೂರು ಜನ್ಮಕ್ಕೂ ಸಾಂಗ್ ಪನ್ನೆ. ಅಮೇರಿಕಾ ಫಿಲ್ಮ್ದ ಸಾಂಗ್ ಅವು, ನೂರು ನೂರಾರು ಜನ್ಮಕ್ಕೂ. ಅವು ಒಂಚೂರು ಕಷ್ಟ ಉಂಡು, ಅವು ಎಂಕಾತ್ ಗೊತ್ತುಜ್ಜಿ. ಮೂಜಿ ಈರು ಮೂಜಿ ಎಂಕು ನಿಕ್ಲೆ ಮೆಸೇಜ್ ಪಾಡುಲ್ಲೆ ಅದ ಮೂಜಿ ಮೂಜಿ ಎಟ್ಲ ಪೋದು ಒಂಜೊಂಜಿ ಮೆಸೇಜ್ ಪಾಡೊಂದುಪ್ಪುಲೆ ದಾದಾಪುಂಡು ಎಂಕಂಡ. ಓಕೆ, ಯಾನ್ ಅವು ಗೊತ್ತಾಪುಂಡು ಟೈಪ್ ಪೂರ ಮನ್ಪೆರೆ ಪುರ್ಸೊತಿಗೆ ಐಕ್ಯಾನ ಹಾರ್ಟ್ ಕಡಪುನು ಖಾಲಿ. ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಅವು ಗೊತ್ತುಜ್ಜಿ ಲಿರಿಕ್ಸ್. ಯಾನ್ ಪಂಡ ಆ ಪದ್ಯನು ಯಾನ್ ಪ್ರಾಕ್ಟೀಸ್ ಮಂದಿಜಿ ಅವರಲ್ಲ. ಪ್ರಾಕ್ಟೀಸ್ ಆಂಡ ಯಾನ್ ಬೊಕ್ಕರ ಪನ್ಪೆ ಪಂಡ. ನೂರು ಜನ್ಮಕ್ಕೂ ನೂರು ಜನ್ಮ. ಬೇತೆ ಓಂಡಲ ಬೋಡಂಡ ಪನೊಲಿ. ಮಿಸ್ಟರ್ ನಿಖಿಲ್ ಬತ್ತೀರ್, hi Nikhil, welcome to live. ಎಂಚ ಉಳ್ಳರು, ಸೌಖ್ಯನೇ? ಸಚಿನ್ ವೈಜಿ ಬತ್ತೀರ್, ಹಾಯ್ ಸಚಿನ್, ಎಂಚ ಉಳ್ಳರು, ಸೌಖ್ಯನೇ? ಹೇಗಿದ್ದೀರಿ, ಸೌಖ್ಯವೇ? ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಸಬ್ಸ್ಕ್ರೈಬ್ ಮಾಡಿ. ನೀತಾ ಕಿಚನ್ ಲಾ ಗಿಫ್ಟ್ ಕೊರ್ಲೆ ಅಣ್ಣ ಲಾ ಲೈವ್ ಆವೊಂದುಂಡು. ಆರ್ ಆಲ್ರೆಡಿ ಸಬ್ಸ್ಕ್ರೈಬ್ ಇಡಿ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಆತೆ ಆರ್ಲ ಮಂದಿರ್. ನೀತಾ ಕಿಚನ್ ಕೋಡೆ ಲೈವ್ ಪೋದಿತ್ತೆ ನರ್ನಲ್ಲ. ಇನಿ ಆಯ್ಜಿ ಪೋಯರ್ ಇನಿ ಅಂಡೆ ಬಿ ಫುಲ್ ಬಿಜಿ ಅಂಡ ಫುಲ್ ಬಿಜಿ. ನನ್ನ ಒಂತ ದಿನ ಫುಲ್ ಬಿಜಿ ಅಂಚ. ಅನಿಲ್ owner, okay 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 bro. ನನ್ನವರ ಪನ್ಲೆ ಸಾಂಗ್ ಅವು ಪನ್ಲೇರು. ಓಕೆ ಓಕೆ, ಯಾನ್ ಕಲ್ಪು ಅವೆ ಕಲ್ತದ ಪನ್ಪೆ. ಒಂಜಿ ರಡ್ಡ್ ಸತಿ ಮೂಜಿ ಸತಿ ಕೇನ್ನಗ ಬೊಕ್ಕ ಎಂಕ್ ಐತಂದು ಬರ್ಪುಂಡು ದಾಟಿ. ಸೊ ಬೊಕ್ಕ ಪನಿಯರ ಆಪುಂಡು ಅಂಚ. ಸಪೋರ್ಟ್ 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 ಪನೊಂದುಲ್ಲೆರ್ ಸಪೋರ್ಟು. ಓಕೆ ಸಚಿನ್ ವೈಜಿ, ಸೈಡ್ ಈರ್ ದಾದ ಒತ್ತುನಿ ಎಂದು ಕೇಂಡೆ. ಅವು ಯಾನ್ ಕಂಪ್ಯೂಟರ್ ಇಡ್ಲ ಒಂಚೂರು ಪದ್ಯ ಪ್ರ ತೂಯರ ನೈಟ್ ತೂವೊಂದುಪ್ಪೆ. ಪಂಡ ಎನ್ನ ರೈ ಮೊಬೈಲ್ ಒಂಚೂರು ಸಪೋರ್ಟ್ ಮಂತೊಂದುಂಡು ಎಂಕ್. ನಿಕುಲು ಪೂರ ಕಮ್ಮಿ ಜನ ಉಪ್ಪುನಗ ಅವು ಸಪೋರ್ಟ್ ಮಂತೊಂದುಂಡು. ಅಂಚೆ ಯಾನ್ ಮೊನಿಟರ್ಡ್ ತೂಪಿನಿ ಯಾನ್ ಪದ್ಯ ಪೂರ. ಬೊಕ್ಕ ಎಂಕಲ ಕಂಪಿಂದ ಬೇಲೆದ ಪೂರ ಮೆಸೇಜ್ ಬರೊಂದುಪ್ಪುಂಡು ಒಂಜೊಂಜಿ ವಾಟ್ಸಪ್. ಸೊ ಐಕ್ ರಿಪ್ಲೈ ಮನ್ಪೊಡು ಆಪುಂಡು ಅಂಚ. ಸೈಡ್ ಈರ್ ದಾದ ಒತ್ತುನು? ಓ ಅಂಚ ಅವನದಿಲ್ಲ ಅಂದ ಅಂಚ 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 ಅಂಚ. ಬೊಕ್ಕ ಎಂಚ ಉಳ್ಳಾರು ಮನಸಾಂಡೆ ದಾದೆ ಕಚಿಪು? ಲೈಕ್ ಕೊರಿಯಾರ ಪೂರ? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆ ಸಪೋರ್ಟ್ ಮಾಡಿ. ಮತ್ತು ಯಾರಿಗೆಲ್ಲ ಯಾರಿಗೆ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಶಶಿಕಾಂತ್ ಅಣ್ಣ, ನವೀನ್ ಅಣ್ಣ ಬರ್ಪೆ ಬಾಯ್ ಪಣಂದ್ಲೇರು. ಓಕೆ ಶಶಿಕಾಂತ್ ಅಣ್ಣ, thank you so much. ಈತ ಬರ್ತು ಮುಟ್ಟ ಇತ್ತದ ಸಪೋರ್ಟ್ ಮಾಡ್ತಾರೆ, thank you so much. ಎಲ್ಲೆಲ್ಲ ಬಲೆ ಅವೆ ಏನ್ ಮರೆಕ್. ಶಶಿಕಾಂತ್ ಅಣ್ಣ ಸೂಪರ್ ಸಪೋರ್ಟ್ ಮಾಡಿರಿ, thank you so much Shashi ಅಣ್ಣ. ಸಚಿನ್ ಇರ್ನ ಆಂಡೆ ವನಸ್ ಕೇಂದ್ರ ಎನ್ನ ಆಂಡಿ ಎನ್ನ ಆಂಡಿ ಇರ್ನ ವನಸಾಂಡೆ. ಬೊಕ ಎಂಚತ್ ನಿಂತ ಮ್ಯಾಚ್ ತೂಜಾರ? ತುಂಗು ತುಂಗು ಶುರು ಶುರು ತುಂಗು ತುಂಗು ಶುರು ಮ್ಯಾಚ್ ಪೂರ ಎಂಚ ಆಂಡ್? ಸೂಪರ್ ಆಯ್ಜೇನಿ, ವಿನ್ ಆಂಡ್ಗೆತ ಮ್ಯಾಚ್. ಇದಾದ ಟುಂಗು ಟುಂಗು ಸುರೂರುಂದು. With Neo Plus, transfer your ಆಜಿ ರನ್ನಡ್ ವಿನ್ ಅಂದಿ. ಯಾನ್ ಕಾಂಡೆ ಗಾಡಿ ಪುನಗ ರೇಡಿಯೋಕ್ಕೆ ಏನಂತೆ, ರೇಡಿಯೋ ಪೂರ ಪಾತೆರಂತೇರು. ಕೆಲವರು ಪನ್ಪಿನ ಇಜ್ಜಿ, ಸಾಧ್ಯನೇ ಇಜ್ಜಿ ವಿನ್ನಾರ, 35 ರನ್ ದಾದ ಮಲ್ಲ ವಿಷಯ ಅಂಚ ಇಂಚ ಅಂದ್. ಬೊಕ್ಕಲ ಅವಲ ಆಯವರು ಎಡ್ಡೆ ಗೊಬ್ಬುನ ಇತ್ತೆ ಅಂಚ ಪೂರ ಪಂಡೇರು. ಬೊಕ್ಕ ಅಕುಲು ಬತ್ತದು ಪಕ್ಕ ಪಕ್ಕ ಸಿಕ್ಸೆ ಹಾಕುದು ವಿನ್ ಆಪೇರೆಂದು. ಐಟ್ ರೇಡಿಯೋದೇ ಪನಂತೆ. ಅಟ್ಲೀಸ್ಟ್ ನಂಗೊಂಜಿ ಮನಸ್ಸುಡು ಹೋಪ್ ಉಪ್ಪೊಡು. ಗೆಂದಂಡ ಗೆಂದಾಡು ಮಲ್ಲೆ ಜವಿಯೆಲ್ಲ ಪಾತೆರುಗ ಅಕುಲು ಅಕುಲು ಗೆಂದಾಡ ಗೆಂದಾಡು ಅಂಡ ನಂಕ್ ನಮ ಗೆಂದು ಅಂದೊಂಜಿ ಮನಸ್ಸು ಉಪ್ಪೊಡು ಅಂಚ ಪೂರ ಪನಂತೇರು. ಕಾಮಿಡಿ ಮಸ್ತ್ ಪಾತೆರಂತೇರು. ಎಂಕಲ ಮನಸ್ಸು ಅಂಚಿನ ಉಂಟು, ನೀನು ಗೆಂದುವ ಎಂಕುಲು ಗೆಂದುವ ಎಂದುವ ಅಂದು. ಬೊಕ್ಕ ತೂನಗ ಇತ್ತೆ ಎಂಕ್ ಐತ ಬೊಕ್ಕ ನೆನಪೇಜಿ. ಇತ್ತೆ ಬಯ್ಯಡ 6 ಗಂಟೆ ನೆನಪಾಡು, ಓ ಇನಿ ಮ್ಯಾಚ್ ಇತ್ತನ ದಾದ ಅಂತ ತೂಕ ಅಂದು ತುಯ್ಯಾನು. ಸ್ಕೋರ್ ತೂನಗ 6 ರನ್ ವಿನ್ ಅಂದು ಬತ್ತನೆ. ಎಂಕ್ ಸೂಪರ್ ಖುಷಿ ಅನ್ ಮಾರೆ ಒರಾನೆ. ಪ್ರಸಿದ್ಧ ಕೃಷ್ಣ ಲೆಡ್ಡೆ ಬೌಲಿಂಗ್ ಪಾಡುವುದೇ. ಅಂಪೈರ್ ಧರ್ಮಸೇನ ಮಾರ್ರೆ. ಜೈ ಪನೊಂದುಲ್ಲೆರ್ ಅಂದಂದು ಜೈ ಪನೋಡೆ ಇನ್ನಿ ಪಂಡಿಜಿನ ಜೈ ಇಂದು ಬೊಕ ಏಪ ಪನ್ಪಿನಮ್ಮ. ಎನ್ನ ಬೌಲಿಂಗ್ ಎಂಚ ಎತ್ತಿನ ಕೆನೊಂದುಲ್ಲೆರ್. ನಿನ್ನ ಬೌಲಿಂಗ್ ದಾದ ಆಯನ ಪ್ರಸಿದ್ಧ ಕೃಷ್ಣನ ಬೌಲಿಂಗ್ ಎಂಜಿನ ಸ್ವಿಂಗ್ ಆವಂತುನು. ಅವ ಆ್ಯಕ್ಚುಲಿ ಪ್ರಾಬ್ಲಮ್ ದಾದ ಅನ್ ಗೊತ್ತುಂಡ, ಅಕ್ಲೆಗ್ ಮೂಜಿ ಓವರ್ದ ಬೊಕ್ಕ ಹೊಸ ಬಾಲ್ ತಿಕ್ಕೆರತ್ತನೆ ಇಂಡಿಯಾಗ್. ಅಂಚ ಮೂಜಿ ಓವರ್ದ ಬೊಕ್ಕ ಹೊಸ ಬಾಲ್ ತಿಕ್ಕಿ ಬೊಕ್ಕ ಅಕ್ಲೆ ಬಂಗಾಂಡ ಅಂದಂತೆ ಸ್ವಿಂಗ್ ಆಪುನದ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಇವತ್ತು ಶ್ರೀನಾಥ್ ಸಹ ಇಲ್ವಲ್ಲ, ಎಂತ ಮಾಡೋದು ನಾವು? ಅಟ್ಕಿನ್ಸನ್ ಅಟ್ಕಿನ್ ಅನಿತಾ ಆಯ್ ಬ್ರೋ. ಪನಕಜೆದ ನವೀನ್ ಅನ್ನೆ ಓಲ್ಲೇರು ಸುದ್ದಿ ಜಂದಿ ಯಾರು ಮುರಣಿಯರ ಬತ್ತಿತ್ತೀರಿ ಬೊಕ್ಕ ಸುದ್ದಿ ಜರ್ನ ತೂಕ ಒಲ್ಲಕ್ಕಲೋ ಬಿಸಿ ಇಪ್ಪುವೆರ್ ಅಂದತೆ. ನಮಕ್ ಪಣಿಯರ ಆಪುಜಿ ದಿನೋಲ ಬಲೆ ಅಂದ್ ಪಂತೆ, ದಿನೋಲ ಬಲೆ ಸಪೋರ್ಟ್ ಮನ್ಪುಲೆ ಅಂದ್ ಫ್ರೀ ಇತ್ತಾಂಡ ಬೊಕ್ಕ ಪಣಿಯರ ಆಪುಜತೆ. ಅಕಲ ಅಕಲ ಬೇಲೆ ಅಕ್ಲೆ ಮುಖ್ಯ ಫಸ್ಟ್. ಬೊಕ್ಕ ಡ್ಯೂಟಿ ಹಿಡ್ದು ಬತ್ತದ ಬಚ್ಚಿಂಡದ ಅಂದ. ಸಚಿನ್ ವೈಜಿ ಬೋಲಿ ಮಗ ಕ್ರಿಕೆಟ್ ಅಂಪೈರ್ ಇಂಗ್ಲೆಂಡ್ಗ್ ಸಪೋರ್ಟು ಮಲ್ಪುನಿ ಆಯೆ. ಅವ ಆಯನ ಧರ್ಮಸೇನತ ಕುಮಾರ್ ಧರ್ಮಸೇನದೆ ಒಂಜಿ ಔಟ್ ಕೊಡ್ತುಜೆ ಸುರುಕು ಅಂದಂದು. ಆರು ಎನ್ನ ಆರು ಎನ್ನ ಲವ್ವರಿ ಓ ಅಂದ. ಅರೆಗ್ ಮದ್ಮೆ ಆತಂಡಿ, ಮದ್ಮೆ ಆತಜ ನವೀನಿಗ್? ಅರೆ ಮದ್ಮೆ ಆತನ ಅಂದಿ. ಸಚಿನ್ ವೈಜಿ ಎಸ್ ಪನೊಂದುಲ್ಲೆರ್. ಆಯೆ ಅಟ್ಕಿನ್ಸನ್ ಒಂದು ಕಾರ್ತಿಕ್ ಪುತ್ತೂರು ಗುಡ್ ನೈಟ್ ಪನೊಂದುಲ್ಲೆರ್. ಸಾರಿ ಕಾರ್ತಿಕ್ ಪುತ್ತೂರು, ಈರ್ ಪಂಡಿಜಾರ್ ದಾಲ ಒಂಜಿ ಅಟ್ಲೀಸ್ಟ್ ಎಂಕ್ಲೆ ಪಲ್ಲೆ ಆತೆ. ಎಂಕುಲು ಈತ್ ಕೇನೊಂದುಲ್ಲ ಇರಡ, ಈತೊಂಜಿ ಎಡ್ಡೆ ರೀತಿಡ್ ಕೇನೊಂದುಲ್ಲ. ಈರೊಂಜಿ ಪಲ್ಲೆ ವಿಷಯ ಎಂಜಿನ ಆಂಡೊಂದು ಪಲ್ಲೆ ಅಟ್ಲೀಸ್ಟ್ ಎಂಕ್ಲೆ ಗೊತ್ತಾಪುಂಡತೆ. ಸಚಿನ್ ವೈಜಿ ಅಯ್ಯೋ ಅನಿತಕ್ಕ ಪನೊಂದುಲ್ಲೆರ್. ಅತ್ತೆ ಅನಿತಕ್ಕ ಎಂಗ್ ಗೊತ್ತುಜ್ಜಿ ಕರೆಕ್ಟ್ ಅವು ಪಂಡ. ಯಾನ್ ನವೀನ್ ಪಂಡ ಯಾನ್ ಆರನೇ ಅಂತಿನ್ನು ಲಾಸ್ಟ್ ಇಯರ್ ಮದ್ಮೆ ಆಂಡರೆ ಗೊರಿಯಾಗ ಆರನೇ ಅಂತೀನಿ. ಬನ್ನಿ ಬನ್ನಿ ಜನರೇ, ಬಯ್ಯ ಬನ್ನಿ. ಎಲ್ಲಿದ್ದೀರೆಲ್ಲರೂ? ಯಾಕೆ ಮಾತಾಡೋದಿಲ್ಲ? ಮೌನವೇ ಮೌನಕ್ಕೆ ಜಾರಿದ್ದೀರಲ್ಲ ನೀವು, ಏನಾಯ್ತು ಅಂದೆ? ಎಂಕ್ ಗೊತ್ತುಜ್ಜಿ ಮದಿಮೆ ಆತಂಡಿ, ಎಂಕ್ ಗೊತ್ತೇಜ್ಜಿ ಅಂದೆ. ಎಂಕ್ ಗೊತ್ತೇಜ್ಜಿ ಮದಿಮೆ ಆತುಂಡು ಏ, ಎಂಕ್ ಗೊತ್ತೇಜ್ಜಿ ಅಂದ. ಅವು ಎಂಕ್ಲ ಗೊತ್ತಿಜ್ಜಿ ದಾದಂದು ಪಂಡ. ಎಂಕ್ ಅಕ್ಲೆನ ಜಾಸ್ತಿ ಪರಿಚಯ ಇಜ್ಜಿ. ಇವರ ಬತ್ತಿತ್ತೇರು, ಎರಡು ಸತಿ ಬತ್ತಿತ್ತೇರು, ತಿಗದಿತ್ತೇರು ಎಂಕ್ ಅಂಚ. ಬ್ರೋ ಬಾಲೆ ಮೀನು ಪತ್ತೆರೆ ಪೋಯಿ ಕಂದಗ್ ಪನೊಂದುಲ್ಲೆರ್. ಏರ್ಲ ಮೆಸೇಜ್ ಪಾಡುಜೆರ್ ಅತ್ತೆ ಅಂಚ ಮೀನು ಪತ್ ಬರ್ಕಂದ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಇದ್ದವರು ಒಂದು ಲೈಕ್ ಕೊಡಿ. ಯಾರೆಲ್ಲ ಮಾತಾಡುವುದಿಲ್ಲ ಸ್ವಲ್ಪ ಮಾತಾಡಿ, ಮೆಸೇಜ್ ಹಾಕಿ. ರಕ್ಷಣೆ ಎಲ್ಲಿ ಹೋಗಿದ್ದಾರೆ ಮತ್ತೆ? ನಮ್ಮ ಸಚಿನ್ ಇಲ್ಲದಿದ್ದರೆ ಯಾರು ಮಾತಾಡೋದಿಲ್ಲ. ಸಾರಿ, ನಮ್ಮ ಶ್ರೀನಾಥ್ ಸಹ, ಶ್ರೀನಾಥ್ ಇದ್ರೆ ಎಲ್ಲ ಮೆಸೇಜ್ ಆಗ್ತಾ ಇರ್ತಾರೆ, ಅವರು ಸಹ ಮೆಸೇಜ್ ಆಗ್ತಾ ಇರ್ತಾರೆ ಏನಾದ್ರೂ ಒಂದು. ಓಹ್ ದೇವರೇ, ಒಂಜಿ ವಿಷಯ ಗೊತ್ತುಂಡಿ. ಆಯ್ ಅಟ್ಕಿನ್ಸನ್ ಕೈಕ್ ಬ್ಯಾಂಡೇಜ್ ಬಾರ್ದು ಒಂಜಿ ಕೈಟ್ ಗೊಬ್ಬರ ಬೈದಿನಿ ಮಾರ್ರೆ. ದೇವರೇ. ತ್ರಿಷಾ ಕುಲಾಲ್ ಬತ್ತೇರು ಸೂಪರ್ ಲೈಫ್ ಬಣ್ಣು, thank you Trisha. Rakshan Kulal ಎಂಕ್ ದಾದನ ನೆಟ್ವರ್ಕ್ ತಿಕ್ಕುಜಿ ಬಣ್ಣು ನಂದ. Okay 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 okay. Buffer ಆವೊಂದುಂಡ ಬಾಕಿದಕ್ಲೆಗೆರೆಗಳ buffer ಆವೊಂದುಂಡ ಇಜ್ಜಾತ. ಪ್ರಮೀಳಕ್ಕ ಬೈದಿದ್ದೀರ ಲೈವ್ಗ್ ಚಾಟ್ಗ್ ಒರಲ ಅಂಡಲ ಇಜ್ಜಿ ಆರು ಜಾಸ್ತಿ ಬರ್ಪುಜೀರ ಅಕ್ಲು. ಕೋಡೆ ಕೀರ್ತನ್ ಬತ್ತಿತ್ತೆ ಮುರಣಿ ಪಂಡೆ ನೆಟ್ಟದ ಸಮಸ್ಯೆ ಆಪುಂಡು ಪಂಡೊಂದುಲ್ಲೆ ಅಲ್ಪ. ಬೊಕ್ಕ ಅಕ್ಲೆ ಓದರೆ ಪುರತ್ತನೆ ಯಾನ್ಲ ಪ್ರೆಷರ್ ಪಾಡುಜಿ ಪಂಡ ಜೋಕ್ಲೆಗ್ ನಮ ಓದರೆ ಬುಡೋಡತೆ ಅಕ್ಲೆ ಲೆತ್ತದ ಮೆಸೇಜ್ ಪಾಡ್ಲೆ ಪಂದ್ ಲೆತ್ತುಂಡಲ ಬಂಗ ಅಂಡ ಬೊಕ್ಕ ನಮರ್ದಾತ್ರ ಅಕ್ಲೆಗ್ ಪರೀಕ್ಷೆ ಬೊಕ್ಕ ಪಿರ ಬೂರಿಯಡ ಬಂಗಾತೆ. ಬೊಕ್ಕ ಅಕುಲು ಪಂಡೆಡ್ಡ ನವೀನ ಲೈವ್ಗ್ ಪೋದು ಪೂರ ಪರೀಕ್ಷೆಡ್ ಜೋಕುಲು ದಾಲ ಮಾರ್ಕ್ ಇಜ್ಜ ಅಂದ್ ಐಕ್. ಐಕ್ಯಾನು ಜಾಸ್ತಿ ಪ್ರೆಷರ್ ಪಾಡುಜಿ ಏರೆಗ್ಲ. ಏರ್ ಬರ್ಪೇರು ಟೈಮ್ ತಿಕ್ಕುನಕ್ಲು ಬರ್ಪೇರು ಬರ್ಪೇರು ಅಂಚ. ಇತ್ತ ರಕ್ಷಣೆ ನನ್ನ ಕಾಲೇಜ್ ಶುರುವಾಂಡ ಗೊತ್ತುಜಿ ಬರ್ಪೇನೆ ಅಜ್ಜ ಅಂದ್. ಇತ್ತೆ ಆವೊಂದುಂಡ ಬಫರ್. ಸಚಿನ್ ವೈಜಿ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಉಳ್ಳಾರು, ಯಾರೆಲ್ಲ ಇದ್ದೀರಾ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಇಲ್ಲದಿದ್ದರೆ ನಾವು ಸಹ ಹೋಗ್ತೇವೆ ಮತ್ತೆ. ರಕ್ಷಣೆ ಈರು ಲೈವ್ ಟ್ಯೂಷನ್ ಕೊರಡು ಬಂದೇರು. ಟ್ಯೂಷನ್ ಕೊರೊಳ್ಳಿಯ ಎಂಚಿನ ಕೊರ್ಪಿನಿ? 5 + 5 10 ಪನೊಡವು. ಈ ಒಂಜಿ ಬೂಕುದೇತ ಕಡಪುರ ಎಂಕ ಪಂಡ ಬೊಕ್ಕ ಜನ ಆಪಿರ ಕೆಲವೇರಿತ್ತೆ ಎಂದು ಇಜ್ಜಿಂದಲ ಬರ್ಪುಜೆರ್. ನಮ್ಮ ಕ್ವಿಜ್ ಪೂರ ಇಜ್ಜಿಂದ ಬರ್ಪುಜೆರ್. ಕ್ವಿಜ್ ಇತ್ತಿನ ಜನಗಳು ಬರ್ಪೇರಂತೆ. ಮಲ್ಲ ದಪ್ಪದ ಒಂಜಿ ಬೂಕುಂಡ ತುಲ ಶೋಕ್ ಒಂಜಿ ಒಂಜಿ ದಿನ ಪಿದೆ ಪೋದು ನಾಡೆ ಎಂಕ್ ಎಂಕ್ ಬೋಡಾದ್ರ ಈತ ಮುಗಿಯರ್ನೆ ಬಲ್ಲಿ ಈತ ದಪ್ಪ ಅಪ್ಪಡು. ಒಂಜಿ ವರ್ಷ ಲೈವ್ ಅಂತ ನಾನು ಮುಗಿಯರಲ್ಲಿ ಅಂಚ. ಸಚಿನ್ ವೈಜಿ ತೇಳ್ತಂದುಲ್ಲೇರಿ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಾ ಸಪೋರ್ಟ್ ಮಾಡಲಿಕ್ಕೆ ಬನ್ನಿ. ಮತ್ತೆ ಪ್ರಿಯಾಂಕಾ ಅಣ್ಣ ಊಟ ಮಾಡಿ ಮಲ್ಕೊಳ್ಳಿ, ಹೆಲ್ತ್ is wealth, ಬಾಯ್ ಅನ್ನ ಬಂದ. ಓಕೆ ಪ್ರಿಯಾಂಕಾ ಅಕ್ಕ, thank you so much. ಊಟ ಮಾಡಿ ಮಲ್ಕೊಳ್ಬಾರ್ದು. ಒಂದು ವಿಷಯ ಕೇಳಿ ಹೋಗಿ ನೀವು. ಊಟ ಮಾಡಿ 2 ಗಂಟೆ ಮಲ್ಕೊಳ್ಬಾರ್ದು, ನಂತರ ಮಲಗಿ, ಆಯಿತಾ? ಊಟ ಮಾಡಿ ತಕ್ಷಣ ಮಲಗಬಾರ್ದು. ನಮ್ಮ ಅದೇ ಪಾಲಿಸಿ. ನಾನು ಇಲ್ಲಿದ್ದು 7 ಗಂಟೆಗೆ ಊಟ ಮಾಡಿದ್ದೇನೆ. 8, 9, 10 ಗಂಟೆಗೆ ಮಲಗ್ತೇನೆ. ಸೊ ಹಾಫ್ 2.5 ಗಂಟೆ ಅದು ಫ್ರೀ. ಅನಿತಾ ದಾದೆ ಈರು ನವೀನ ನವೀನ್ ಮದ್ಮೆ ಆತಂಡು ಪಂದ್ ಎಂಕ್ ಟೆನ್ಷನ್ ಆಂಡ್. ಎನ್ನ ಲವ್ವರ್ ಏರ್ ಆರು ಎನ್ನಡ ಪನನ್ ಪಂತಿನ ಇಜ್ಜಿ ಆರು. ಅನಿತಾ, ಯಾನ್ ನವೀನ್ ಪಂಡ ಏರ್ ಗೊತ್ತುನೆ ಎಂಕ್? ನಮ್ಮ ಎಂಕ ಗೊತ್ತುಜಿ. ಯಾನ್ ಆರ್ಡ ಕೇನೋಡ, ರಾಜುಡ ಕೇನೋಡಾಪುಂಡು ನವೀನ್ ಏರೆಂದು. ಇಜಿನ ಕುಶಾಲಡ ಕೇನೋಡಾಪುಂಡು. ಎಂಕ್ ಗೊತ್ತಾನೆ ಅರ್ನ ನವೀನ್ ಪಂದ ಅರ್ನ ದೊಡ್ಡಪ್ಪನ ಮಗೇನ ದಾದನ ಗೊತ್ತುಜ್ಜಿ ಎಂಕ್. ಅಂಚ ಬುಡ್ಲೆ, ಅವು ಗೊತ್ತುಜಿ ಎಂಕ್, ಕರೆಕ್ಟ್ ಗೊತ್ತುಜಿ. ಅವು ಮಿಸ್ ಇನ್ಫಾರ್ಮೇಶನ್ ಅಂಡ ಬೊಕ್ಕ ನಿಕುಲ್ ನಿಕುಲು ಬೊಕ್ಕ ಪ್ರಾಬ್ಲಮ್ ಅವು. ಸೊ ಈರ್ ತೂವೊಳ್ಳೆ ಈರ್ನ ನವೀನಾನು. ಅಕ್ಕಲಿ ಏಪ ಬರ್ಪುನಿಗೆ ಅವು ಗೊತ್ತುಜ್ಜಿ ಪನ್ಪೆ. ಈ ಜಸ್ಟ್ ಬೂಕು ತಂದು ಸರಿತ ಕಡಪುರ್ದು ಬುಡಿ, ಯಾನ್ ಬೊಕ್ಕ ಅಡ್ಜಸ್ಟ್ ಮನ್ಪೆ. ಬೂಕು ಬೊಕ್ಕ ಒಂಜಿ ಬೊಟ್ಟುನ ಎಂಜಿನ ಅನ್ಪೇರ ಆಯ್ತು ಚಬುಳಿ ವಿಠಲ್ ನಾಯ್ಕರ್ ಬೊಟ್ಟು ಯಾರ ತಾವು. ಆಯ್ಕೆ ಎಂಚಿನ ಪನ್ಪಿನಿಂದ ಗೊತ್ತುಜ್ಜಿ. ಜಿನ ಯಾನ್ ಮೂಲ ಅಮೆಜಾನ್ ತೂತೆ ಉಂಡ ಅಂದ್. ಟಪ್ಲಿಯಾ? ಟಪ್ಲಿ ಟಪ್ಲಿ ಪನ್ಪೇರ. ಪ್ರಿಯಾಂಕಾ ಪ್ರಿಯಾಂಕಾ ಏನು ಎಜುಕೇಷನ್ ನಿಮ್ಮದು ಕೇನಂದ್ರೆ, ನಾವು ಜಾಸ್ತಿ ಕಲೀಲಿಲ್ಲ ಪ್ರಿಯಾಂಕಾ ಅವರೇ. ಸ್ವಲ್ಪ ಕಲ್ತಿದ್ದು, ಸೆಕೆಂಡ್ ಪಿಯುಸಿ ಮಾಡಿದ್ದೇವೆ ಅಷ್ಟೇ. ಪೊಪ್ಪಡ ಪಂಜರ ಅಂದ್ ಪೊಪ್ಪಡ ಪಂತಿಜಪ್ಪ ಆಯಗ್ ಕುಡ ಆಯನ ಬೇಲೆ ದಿರಟೆ ಯಾನ್ ಬೂ ಕಣೆರೆ ನಿಕ್ಕೊಂಜಿ ಕಣೆರ ಆಪುಜ ಪೋದು. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಿ ಬನ್ನಿ ಬನ್ನಿ ಜನರೇ. ಸೆಕೆಂಡ್ ಪಿ ಯು ಸಿ ಮಾಡಿ ಬಿಲಿಯನೇರ್ ಆಗಿದ್ದಾರೆ ಅವನೊಂದು ಪೊಕ್ಕಡೆ ದಾಯ ಹಾಕ್ಲಿ ಅನ್ಪ ಮಾರಾಯ. ಬಲ್ಲು ನೇಲಿಯರ್ ಆಗಿದ್ದಾರೆ ಮನ ಬಲ್ಲು ನೇಲಿಯರ್. ಸೆಕೆಂಡ್ ಪಿ ಯು ಸಿ ಮಾಡಿ ಬಲ್ಲು ನೇಲಿಯರ್ ಆಗಿದ್ದಾರೆ ಅಂತ. ಒಂಜಿ ಪದ್ಯ ಬನ್ಕ ನಂದು ಮಾರ. ಪ್ರಿಯಾಂಕಾ ಪ್ರಿಯಾಂಕಾ ಮಳೆ ಬರ್ತಾ ಇದೆಯಾ? ಇಲ್ಲ ಇಲ್ಲ, ಇಲ್ಲಿ ಮಳೆ ಬರ್ತಾ ಇಲ್ಲ. ಅದು ಸ್ವಲ್ಪ ಎ ಸಿದ್ದು ಸೌಂಡ್ ಬರ್ಬೋದು ಅಷ್ಟೇ. ಅನಿತಾ ಅನಿತಾ ಯಾನು ಕಾಮಿಡಿ ಮಲ್ತೀನಿ ಆರ್ ಎನ್ನ ಹಸ್ಬೆಂಡ್ ನವೀನ್ ಯಾನ್ ಯಾನ್ ಇರೇ ಎಂದ್ ಪಂಡೇರ್ ನವೀನರೇ ಎಂದ್ ಓ ಅಂದೆ. ಓಕೆ ಓಕೆ, ಎಂಕ್ ಅವು ಎಂಕ್ ಆತ ವಿಷಯ ಪೂರ ಗೊತ್ತುಜ್ಜಿ. ಅವೇ ಎಂಕ್ ಆತ ಪೂರ ವಿಷಯ ಗೊತ್ತುಜ್ಜಿ. ಪಂಡ ಆರ್ಲ ಅಕ್ಕಲು ಪಂಡ ಅಂಚಿ ಎಂಕುಲು ಜಾಸ್ತಿ ಬರೊಂದುಜ್ಜ. ಅಕ್ಕಲು ಎಂಕ್ಲ ಕುಟುಂಬ ಪೂರ ಬನ್ನಾಗ ಒಟ್ಟಿಗೆ ತಿಕ್ಕುವೆರ್, ಇಲ್ಲಡೆ ಪೂರ ಬನ್ನ ತಿಕ್ಕುವ. ಬೊಕ ಅಂಚಿ ಪೂರ ಜಾಸ್ತಿ ಬರೊಂದುಜ್ಜ. ಅಕ್ಕಲ ಪೂರ ಆತ್ ಗುರ್ತಜ್ಜಿ ಎಂಕ್ಲೆಗ್. ಬಟ್ ಮೇರೊಂಜಿ ರಡ್ಡ್ ಸತಿ ತಿಕ್ಕುದೆರ್, ಅಂಚಾದ್ ಎಂಕ್ ಗುರ್ತ. ಬೊಕ್ಕ ಯಾನ್ ಡೌಟ್ ಆರ್ ಎಂದಿನ ರಾಜನೊಟ್ಟಿಗೆ ಕುಶಲನೊಟ್ಟಿಗೆ ಅವರ ಬತ್ತಿತ್ತೇರ್ ಅಂಚ. ಬಾನು ಹೊಯ್ಸಲ ಬತ್ತೀರ. ಹಾಯ್, ಊಟ ಆಯ್ತಾ ಕೇನೊಂದುಲ್ಲೇರು? ಊಟ ಆಯ್ತು ಬಾನೂರವರೇ, ನಿಮ್ಮ ಆಯ್ತಾ? ಹೇಗಿದ್ದೀರಾ? ಒಂದು ಲೈವಿಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಯಾವ ಊರು ನಿಮ್ಮದು? ನಗು ನಗುತ್ತಾ ನಲಿ ನಲಿ. ಅನಿತಕ್ಕ ಮೆಸೇಜ್ ಡಿಲೀಟ್ ಬಂತೀರ. ಅವು ಯಾನು ಓದುದ ಆಂಡಿ ಮಲ್ಲೆಜ್ಜಿ. ಅವು ನವೀನ್ ಅರೆ ಇರೆ ಎಂದ ಆಂಡತೆ. ಅವು ಯಾನು ಓದಿ ನವೀನ್ ರೇ ಎಂದು ಬನ್ನಿ ಇನ್ನೆಂತ ತುಪ್ಪ. ಓಕೆ, ಬನ್ನಿ ಬನ್ನಿ ಜನರೇ, ಎಲ್ಲಿದ್ದೀರಿ? ರಕ್ಷಣೆ ಓದ್ಲ ಈ ಒಂದು ಮೆಸೇಜ್ ಪಾಡೊಂದು ಎಪ್ಪು ಮಾರೆ ದಾದಣ್ಣಲ್ಲ. ಅನಿತಾ ಓಕೆ ಓಕೆ. ಯಾನು ನಿಗ್ಲೆನ ಕುಟುಂಬದ ಭೂತಕೋಲಗು ಬೈದ ರಾಜುನ ವೈಫ್ ಇರುಡ ಪಾತೆರ್ನಾಗ ಯಾಲ್ನ ಅರ್ನ ಒಟ್ಟುಗಿತ್ತೆ. ಓ ಅಂದ. Okay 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 okay. ಎಂಕ್ ಗೊತ್ತಿಜ್ಜಾಂಡ ಅವೇ, ಸಾರಿ, ನೆಕ್ಸ್ಟ್ ಟೈಮ್ ತಿಕ್ಕುಗ. ಹಾಂ, ರಾಜು ರಾಜುನ ವೈಫ್ ಪೂರ ಪಾತೆರ್ ಯಾರ್ಲ ಇತ್ತೆರ್ ಒಟ್ಟಿ ಅಂದ್. ಕರೆಕ್ಟ್ ಕರೆಕ್ಟ್ ಓಕೆ. ಎಂಕ್ ಆತ ಒಂದೆಟ್ ಇಜ್ಜಾಂಡ. ಆಯಲಂಜಿದಲ್ಲ ಪಂತೊಂಡೊಂಜಿ ಕೈ ಅಂಡಲ ಕೊಡ್ತುವೆ, ಸೆಕೆಂಡ್ ಕೊಡ್ತುವೆ. Welcome ಇಂದು ನಮ್ಮ ಇಂಜಿನ ಅನ್ಪೇರು ವಿಶ್ ಮಂತುದು ಮದಿಮೆ ಪೊಸತ್ ಮದಿಮೆ ಮದಿಮೆ ಅನ್ನಕ್ಲೆಗ್ ಮಲ್ಲೆ ಜಿತ್ತೆ ವಿಶ್ ಮನ್ಪೆ. ಹ್ಯಾಪಿ ಮ್ಯಾರಿಡ್ ಲೈಫ್ ನಿಕ್ಲೆಗ್ ಬಿಲೇಟೆಡ್ ವಿಶ್ ಅವೇ. ಇರ ಅರ್ನ ಮೊಬೈಲ್ ದೆತ್ತೊಂದು ಲೈಕ್ ಕೊರೊಡಿ ಐಕ್. ಆರು ಬಿಜಿ ಇತ್ತೆಡ್ಡ ಅರ್ನ ಮೊಬೈಲ್ ದೆತ್ತೊಂದು ಲೈಕ್ ಕೊರೊಡಿ ಇರು ಚಾಲು ದಿಯೋಡ ಅವೆ ಎಂಕ್. ಬೊಕ್ಕ ಕೋಲದ ಪೂರ ವಿಡಿಯೋ ಉಂಡು, ತೂದು ಸಪೋರ್ಟ್ ಮನ್ಪುಲೆ ಪುರ್ಸೊತ್ತು ಉಪ್ಪುನಗ. ಇಷ್ಟ ಇತ್ತು ನನಗೆ ಪೂರ ಮಾತಾ ಕೋಲದಲ್ಲ ವಿಡಿಯೋ ಪಾಡ್ದೆ. ಐಟ್ ಪೊಸಪ್ಪನ ಕೋಲದ ಬಾರಿ ಶೋಕ ಆತನ ಕೊಂತೆ ವ್ಯೂಸ್ಲ ಜಾಸ್ತಿ ಉಂಡು, 2-3 ಸಾವಿರ ವ್ಯೂಸ್ ಉಂಡು. ಸೊ ತೂದು ಸಪೋರ್ಟ್ ಮನ್ಪುಲೆ ಮಾತೆಲ್ಲ. ಅನಿತಾ ಅನಿತಾ ಓಕೆ ಓಕೆ ಬ್ರೋ ಬಣ್ಣದಲ್ಲಿ. Okay, thank you so much. Welcome to live ಮಾತೆಲ್ಲ ಬನ್ನಿ ಬನ್ನಿ. ಹೊಸತು ಹತ್ತಿ 5 ವರ್ಷ ಆಂಡ್ ಮದಿಮೆ ಅದು 5 ವರ್ಷ ಆಂಡ ಇಚ್ಚಪ್ಪ 5 ವರ್ಷ ಆಂಡ ಎಲ್ಪಿಜ್ಜಿ ಎಂಕ್ ಇಂಚೋಗು ಆಯಲ ಕಾಂಡ್ ಅರೆ ಆರು ಕಾಕಜ್ ಕೊರ್ರೆ ಬೈದಿನ ಕಾಂಡ್ ತೂತೆ ಏನು ಕೋಲದ ವಿಡಿಯೋ ಬಂದಿರು. ಓಕೆ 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 ಅಂದ 5 ವರ್ಷ ಆಂಡ. ಓಕೆ ಓಕೆ ಓಕೆ, ಟೈಮ್ ಪೋಪಿನೆಲ್ಲ ಗೊತ್ತಾಗ್ಜೈತೆ ನಂಗೆ. ಫಾಸ್ಟ್ ಉಂಟು ಬಾರಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ? ಭಾನುನವರು ಎಲ್ಲಿ ಹೋದರು? ಬಂದರು, ಊಟ ಆಯ್ತಾ ಕೇಳಿದರು, ಒಂದು ನಗು ಕೊಟ್ಟರು, ಸೀದಾ ಹೋದ್ರಾ? ಭಾನುರವರೇ, ಓ ಭಾನುರವರೇ. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಹೋಗಿ. ಶ್ರೀನಾಥ್ ಎಲ್ಲಿ ಹೋಗಿದ್ದಾರೆಪ್ಪ? ಇವತ್ತು ಶ್ರೀನಾಥೇ ಬರಲಿಲ್ಲಲ್ಲ. ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಜರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮುಲುಲ್ಲೆ, ಜಾರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮುಲುಲ್ಲೆ, ಸಿಂಗರಿ ಪೊನ್ನೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಸಿಂಗರಿ ಪೊನ್ನೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಪರುನ ಅನು ಅತ್ತಿಯ ಯಾನು ತಿಕ್ಕಲ ಎಲ್ಲೆ, ಪರುನ ಅನು ಅತ್ತಿಯ ಯಾನು ತಿಕ್ಕಲ ಎಲ್ಲೆ, ಬಾನುಗು ರಾವಡ ಮುಗಲಗು ಸೇರಡ ಕಡಲಗು ಲಾಗ್ಯಡ ಮೀಸೆದ ಆನದು ಒರಿ ಪೆರೆಯನು ಉಲ್ಲೆ, ಬಾನೋಡು ರಾವಡ ಮುಗಲಗು ಸೇರಡ ಕಡಲಗು ಲಾಗ್ಯಡ ಮೀಸೆದ ಆನನು ಒರಿ ಪೆರೆಯನು ಉಲ್ಲೆ. ಧೈರ್ಯೋಡು ಅನ್ವಿತಕ್ಕ ಬರ್ತೀರ. ಹಾಯ್ ಅನ್ವಿತಕ್ಕ, ಹೇಗಿದ್ದೀರಿ ಅನ್ವಿತಕ್ಕ? ಹಾಯ್ ಬ್ರೋ ಬಣಂದುಲೇರು. ಊಟ ಆಯ್ತಕ್ಕ ಏನಂದ್ರೆ? ಊಟ ಆಯ್ತು ಅನ್ವಿತಕ್ಕ, ನಿಮ್ದಾಯ್ತಾ? ಮತ್ತು ಲೈವ್ ಆಯ್ತಾ ನಿಮ್ಮದು? ಹೇಗಿತ್ತು ಲೈವ್? ಒಳ್ಳೇದಿತ್ತ ಇವತ್ತು ಲೈವ್ ನಿಮ್ಮದು? ಜನ ಇದ್ರಾ? ನಾನೊಂದು ಸಂಗೀ ಪದ್ಯ ಆಡಲಿಕ್ಕೆ ಹೊರಟೆ, ಯಾರು ಇಲ್ಲ ಅಂತ ಮೆಸೇಜ್ ಹಾಕುವವರು ಯಾರು ಇಲ್ಲ. ಸೊ ಅದಕ್ಕೆ ಒಂದು ಪದ್ಯ ಹಾಕುವ, ಪದ್ಯ ಹಾಡುವ ಅಂತ ಸ್ಟಾರ್ಟ್ ಮಾಡಿದ್ದು. ನೀವು ಬಂದ್ರಿ, thank you so much. ಆಯಿತಾ, ನಾನು ಅದನ್ನು ಕಂಪ್ಲೀಟ್ ಮಾಡ್ತೇನೆ. ಧೈರ್ಯೋಡು ರಾವಣೆ ಧರ್ಮೋಡು ವಿಭೀಷಣೆ ಬಿಲ್ಲುಡು ಅರ್ಜುನೆ ದಾನೋಡು ಕರ್ಣೆನೆ ಲೋಕೋಗು ಯಾನು ಮಲ್ಲೆ, ಧೈರ್ಯೋಡು ರಾವಣೆ ಧರ್ಮೋಡು ವಿಭೀಷಣೆ ಬಿಲ್ಲುಡು ಅರ್ಜುನೆ ದಾನೋಡು ಕರ್ಣೆನೆ ಲೋಕೋಗು ಯಾನು ಮಲ್ಲೆ. ಆಹಾ ಓಹೋ ಉತ್ತರ ಕುಮಾರ ಪೌರುಷಯ ವಿತ್ತೆ, ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಡಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಜರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮುಲುಲ್ಲೆ, ಜರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮುಲುಲ್ಲೆ, ಸಿಂಗರಿ ಪೊನ್ನೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಸಿಂಗರಿ ಪೊನ್ನೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಪರುಣಾನು ಅತ್ತಿಯಯಾನು ತಿಕ್ಕುಲ ಎಲ್ಲೆ, ತಿಗಲೆದ ಡವ ಡವ ಉಂಡು ಯ ಮೋನೆಡು ತೊರತದು ಗೆತ್ತುಂಡ ಜಾರು ಯ ಉಡಲಿಡು ಐಟೆನೆ ಯಾನು ಉಲ್ಲೆ, ತಿಗಲೆದ ಡವ ಡವ ಉಂಡು ಯ ಮೋನೆಡು ತೊರತದು ಗೆತ್ತುಂಡ ಜಾರು ಯ ಉಡಲಿಡು ಐಕೆನೆ ಯಾನು ಉಲ್ಲೆ, ಪೊಕ್ಕಡೆ ಕಿಟಿ ಕಿಟಿ ಹಾ ದಾಯೆಗು ವನ್ಪಯ ಉಕ್ಕಡೆ ಮರಪುನ ಅನಗ ಎದುರಯ ಬರಡಿಯ ಯಾನು ಉಲ್ಲೆ. ಆಹಾ ಓಹೋ ಉತ್ತರ ಕುಮಾರ ಪೌರುಷಯಾವಿತ್ತೆ, ಡಿಂಗಿರಿ ಮಾಮ. Thank you ಅನ್ವಿತಕ್ಕ. ಹೋ ಬ್ರೋ, ಲೈವ್ ಚೆನ್ನಾಗಿತ್ತು ಇವತ್ತು, ತುಂಬ ಜನ ಇದ್ರು. ಹೌದಾ? ವೆಲ್ಕ ಒಳ್ಳೇದಾಯ್ತು ಒಳ್ಳೇದಾಯ್ತು, ಕಂಗ್ರ್ಯಾಚುಲೇಷನ್ ನಿಮಗೆ. ರಂಜಾನ್ ಬಂದರು. Hi Ramzan, good evening, how are you? कैसे आप? ठीक है, ड्यूटी सब हो गया? Thank you so much, आप डेली आके मेरे को सपोर्ट करते हैं। एक लाइक दीजिए, ऐसे ही सपोर्ट करते रहिए। Thank you so much. ಏರ್ಲಜ್ಜಿರು ಸರಿತಾ ಮಾತ್ರ ಸೂಪರ್ ಬಣ್ಣದುಲ್ಲೇರಿ ಜನನೇ ಇಜ್ಜಿ ಮೆಸೇಜ್ ಮಾಡ್ರೆ. Thank you bro. Anvita creation ಬಣ್ಣದುಲ್ಲೇರಿ, thank you ಅಕ್ಕ. ನಮ್ಮನ್ನೊಂದು ಮರೆಯದೆ ನೀವು ಬರ್ತೀರಲ್ಲ daily, thank you so much. ನಾವು ಸಾರಿ ಹೇಳ್ತೇವೆ, ಯಾಕೆಂದರೆ ನಮಗೆ ಡೈಲಿ ಟೈಮ್ ಸಿಗಲ್ಲ ಬರಲಿಕ್ಕೆ, ಡ್ಯೂಟಿ ಎಲ್ಲ ಇದ್ದರಿಂದ. ಸೊ ಸಂಡೇ ಟೈಮ್ ಇದ್ದಾಗ ಬರ್ತೇವೆ, ಆಯಿತಾ? ಮತ್ತು ನಮ್ಮ ವೈಫೆಲ್ಲ ಬರ್ತಾರೆ ಅಂತ ಕಾಣ್ತದೆ, ಟೈಮ್ ಇದ್ದಾಗ ಅವರು ಸಹ ಬರ್ತಾರೆ, ಸಪೋರ್ಟ್ ಮಾಡ್ತಾರೆ ನಿಮಗೆ. ಪ್ರಮೋದ್ ಕುಲ ನೈಸ್ ಪನ್ನೊಂದುಲ್ಲೇರು. ಹಾಯ್ ಅನ್ವಿತಾ ಸಿಸ್ ಪನ್ನೊಂದುಲ್ಲೇರು. ಸರಿತಾ ಅನ್ವಿತಕ್ಕನ ಒಂದಿಗೆ ಪೋಪನ ಲೈವ್ಗೆ ಒಂತೆ ಸಪೋರ್ಟ್ ಮನ್ಪ್ಲೆ. ವಾರೆಗ್ ಬೈಯಡ್ ಚಾಲು ದೀದು ಪುನಕ ಒಂತೆ ಸಪೋರ್ಟ್ ಮನ್ಪ್ಲೆ ಮೆಸೇಜ್ ಪಾಡ್ದು. It's okay bro, ಪರವಾಗಿಲ್ಲ ಪನ್ನೊಂದುಲ್ಲೇರು. Thank you so much ಅಕ್ಕ. ನೀವು ಅರ್ಥ ಮಾಡಿಕೊಂಡಿದ್ದೀರ, ಅದಕ್ಕೋಸ್ಕರ ಧನ್ಯವಾದಗಳು. ಸರಿತಾ ನವೀನು, ನನಗೆ ಕಾಣುವುದಿಲ್ಲ ಮ್ಯಾಮ್ ಈಗ ಲೈವು ಕಾಣುವುದಿಲ್ಲ ನಿನಗೆ. ನಮಗೆ ನನಗೆ ಕಾಣುವುದಿಲ್ವಾ? ನೀವು ನೋಟಿಫಿಕೇಶನ್ ಆನ್ ಮಾಡಿಡಿ, ಅವಾಗ ಬರ್ತದೆ. ಅವ್ರದ್ದು ನೋಟಿಫಿಕೇಶನ್ ಆನ್ ಮಾಡಿಟ್ರೆ ಬರ್ತದೆ. ಇಲ್ಲದಿದ್ದರೆ ಅವರ ಟೈಮ್ ತಿಳ್ಕೊಳ್ಳಿ, ಆ ಟೈಮ್ಗೆ ಸರ್ಚ್ ಮಾಡಿದರೆ ಸಹ ಗೊತ್ತಾಗ್ತದೆ. ಸಂಜೆ ಹೊತ್ತು ಇರ್ತದೆ ಅವ್ರದ್ದು. ಛಲ ಬಿಡೆನು. ಇವತ್ತು 700 ವ್ಯೂಸ್ ಬಂತು ಬ್ರೋ ಲೈವ್ ಇಂದ. ಹೌದಾ? Okay, congratulation. ನಾವು ಇನ್ನು 700 ತನಕ ಹೋಗಲಿಲ್ಲ. 500, ಒಮ್ಮೆಮ್ಮೆ 550, ಒಮ್ಮೆಮ್ಮೆ ಜಾಸ್ತಿ ತೋರಿಸ್ತದೆ. ಮೊನ್ನೆ ಒಂದು ದಿವಸ 620 ತೋರಿಸಿತ್ತು, ಮತ್ತೆ ಸಡನ್ಲಿ ಕಮ್ಮಿ, ಮರು ದಿವಸ ಕಮ್ಮಿ ಆಗಿದೆ. ಅದು ಹೇಗೆ ಅಂತ ಗೊತ್ತಿಲ್ಲ. ಒಳ್ಳೇದು ಒಳ್ಳೇದು. ಸಪೋರ್ಟ್ ಇದ್ದರೆ ಖುಷಿ ಆಗ್ತದಲ್ಲ ನಮಗೆ. ತುಂಬ ಜನ ಇದ್ದರೆ ಖುಷಿ ಆಗ್ತದೆ, ಟೈಮ್ ಹೋಗೋದೇ ಗೊತ್ತಾಗೋದಿಲ್ಲ ಲೈವಲ್ಲಿ. ಮತ್ತು ಹೆಂಗಸರಿಗೆ ಹೆಂಗಸರಿಗೆ ಸ್ವಲ್ಪ ಪ್ಲಸ್ ಪಾಯಿಂಟ್ ಉಂಟು ಅಲ್ವಾ? ನಿಜವಾಗ್ಲೂ ಹೇಳ್ಬೇಕಾದ್ರೆ ಬರುತ್ತೆ ಮಾಡಿ ಒಂದು ಬರ್ಬೋದು ಬರ್ಬೋದು. ಓಪ್ಸ್, ಹೌದು ಹೌದು ಹೌದು, ಬಂದೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲಿದ್ದೀರಿ ಎಲ್ಲರೂ? ಯಾಕೆ ಇಷ್ಟು ಡೌನ್ ಆಗಿದ್ದೀರಿ? ಯಾರು ಮೆಸೇಜ್ ಆಗ್ತಾ ಇಲ್ಲ. ನಾನು ಖಾಲಿ ನೀರೇ ಕುಡಿಯುತ್ತಿದ್ದೇನೆ, ಮಾತಾಡುವುದಿಲ್ಲ ಯಾರು. ಮೋನೋ 1000 ಬಂದಿತ್ತು ಬಂದಿಲ್ಲ. ಹೌದಾ? ನಿಮ್ದು ಆಯ್ತಾ ಮೋನೋ? ನಿಮಿತಾ ಸ್ಟುಡಿಯೋ ಭಟ್ಕಲ ಬಂದರು. ಹಾಯ್ ನಮಿತಾ ಸ್ಟುಡಿಯೋ, ನಮಸ್ತೆ, ಹೇಗಿದ್ದೀರಿ? Welcome to live. Thank you so much ನಮಿತಕ್ಕ. Like ಕೊಟ್ಟು ಒಳಗೆ ಬನ್ನಿ. ಹಾಗೆಯೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿರಬೇಕು, ಯಾಕಂದರೆ ನಾನು ಮಾಡಿದ್ದೆ ನಿಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬು. ಸೊ ನೀವು ಮಾಡಿರಬೇಕು. ಒಂದು ವೇಳೆ ಮಾಡಿಲ್ಲ ಅಂದರೆ ಮಾಡಿ, ಕಾಮೆಂಟ್ ಹಾಕಿ, ಒಂದು ವಿಡಿಯೋ ನೋಡಿ. ಹಾಂ, ನಮಿತಾ ಅಕ್ಕಲ್ಲ ಇವ್ರದ್ದು. ನಿಮ್ಮದು ಏನೋ ಹೆಸರು ಹೇಳಿದ್ರಿ ಮೊನ್ನೆ, ಮರೆತೋಯ್ತು ನನಗೆ. ಬನ್ನಿ ಬನ್ನಿ ಜನರೇ. ಅಲ್ಲ, ಮೊನ್ನೆ ಅಂದೆ, ಮೊನ್ನೆ. ಓಕೆ ಓಕೆ, ಮೊನ್ನೆ 1000 ಬಂದಿತ್ತು. ಹೌದಾ? Okay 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 okay, congratulation. ನಿಮಗೆ ಚಾನ್ಸ್ ಉಂಟು, ಮಾಡಿ ಮಾಡಿ, ಒಳ್ಳೇದಾಗ್ತದೆ. ರೆಕಾರ್ಡ್ ಬ್ರೇಕ್ ಮಾಡ್ತಾ ಹೋಗಿ, ಮುಂದೆ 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 ಹೋಗಿ, 1 1 2 3 ಹಾಗೆ. ನಾವೆಲ್ಲ ಮೆಲಾಗಿ ಬರ್ತೇವೆ 500 600 ಅಂತ. ಬ್ರೋ, ಒಲವಿನ ಉಡುಗೊರೆ ಸಾಂಗ್ ಪಲ್ನೆ ಪನ್ನೊಂದುಲ್ಲೇರು. ಓಕೆ, ಅವು ಅವು ತೂಪೆ ಲಿರಿಕ್ಸ್ ಉಂಡ ತೂಪೆ. ಒಲವಿನ ಉಡುಗೊರೆ ಕೊಡಲೇನು ರಕುತದೆ. Thank you bro ಪನ್ನೊಂದುಲ್ಲೇರು. ಹಾಂ, ಪುರುಷೋತ್ತಮನ್ನ, ಸಾರಿ ಸಾರಿ, ಆಯಿತಾ? ನೀವು ಮೊನ್ನೆ ಬಂದಿದ್ರಿ, ಹೇಳಿದ್ರಿ, ನಾನು ಮರೆತೋಯ್ತು ಪುರುಷೋತ್ತಮನ್ ಅಂತ. ಯಾಕೆಂದರೆ ನಾವು ಜಾಸ್ತಿ ನೆನಪಿಡೋದು ಐಡಿಯನ್ನೇ, ಚಾನೆಲ್ ಐಡಿಯನ್ನೇ ನೆನಪಿಡೋದು. ಸೊ ಅದರ ಹೆಸರು ಏನಾದರೂ ಹೇಳಿದರೆ ಅದು ಸ್ವಲ್ಪ ಪಕ್ಕ ಮರೆತೋಗ್ತದೆ. ಫುಲ್ಲು ದಿವಸ ಎಲ್ಲ ಕೆಲಸ ಮಾಡಿಕೊಂಡು ಮತ್ತೆ ಸಂಜೆ ಲೈವ್ ಬರುವಾಗ ಒಮ್ಮೊಮ್ಮೆ ನೆನಪಿರುವುದಿಲ್ಲ. ತಪ್ಪಾಗಿದ್ದರೆ ಕ್ಷಮಿಸಿ. ದಿವಸಗಳು ಬಂದರೆ ನೆನಪಿರ್ತದೆ, ಆಯಿತಾ? Thank you bro ಅಂತಿದ್ದಾರೆ ಅನ್ವಿತಕ್ಕ. ಸರಿತಾ ಹಾಯ್ ಅಂತಿದ್ದಾರೆ. ಮತ್ತು ಅನಿತಕ್ಕನವರು ಒಂದು ಪದ್ಯ ಕೇಳಿದ್ದಾರೆ, ಅದನ್ನು ನಾನು ಈಗ ಹಾಡಬೇಕಾ? ಓಕೆ, ನಿಮಗೆಲ್ಲ ಇಷ್ಟ ಇದ್ದರೆ ಈ ಹಾಡನ್ನು ಕೇಳಿ. ನನಗೆ ಗೊತ್ತುಂಟ ಗೊತ್ತಿಲ್ಲ. ಇಟ್ಟು ನಡೂತ ಒಂಜಿ ಬರ್ಪುನ ಗೊತ್ತು ಏತ್ ಬರ್ಪುನ ಆತ್ ಪನ್ಪೇವೆ. ಓಕೆ ಸರ್ ಪನೊಂದುಲ್ಲೇರು ಪುರುಷೋತ್ತಮನ್ನೇ. Thank you so much ಅಣ್ಣ. ಒಲವಿನ ಉಡುಗೊರೆ, ಓಕೆ. ಅವು ಫುಲ್ಲು ಬರ್ಪು ಬಲ್ ಫುಲ್ಲು ಬರ್ಪಿನ ಡೌಟ್, ಒಂಚೂರು ತಪ್ಪುನ ಚಾನ್ಸ್ ಉಂಟು ಮ್ಯೂಸಿಕ್ ಇಜ್ಜಂದಿರ್ದ ಹತ್ರ. ಸೊ ಯಾನು ಏತ್ ಬರ್ಪುನ ಆತ್ ಪನ್ಪೆ ಪನ್ಪೆ. ಕವಿನ್ ಕುಮಾರ್ ಬತ್ತೇರು, ಈರ್ದಾನೆ ಮೂಲು. ಕವಿನಣ್ಣ ನಮಸ್ತೆ, welcome to live from Mangalore bro. Hi ಕವಿನಣ್ಣ, ಹೇಗಿದ್ದೀರಿ? ಅಕ್ಕ ಎಂಚೊಲ್ಲೇರು, ಬಾಲೆ ಎಂಚೊಲ್ಲೇರು, ಸೌಖ್ಯನೇ? ಮಾತಾರೆಲ್ಲ ಕೇಂಡ ಬನ್ನಿ. ಲೈಕ್ ಕೊರ್ಲಿ ಒಂಜಿ first. Magic Manu blogs ಬರ್ತೀರಾ? ಹಾಯ್ ಮನು ಬ್ಲಾಗ್ಸ್, ಹೇಗಿದ್ದೀರಾ? ಊಟ ಆಯ್ತಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ದೀರ ಅಂತ ಕಾಣ್ತದೆ, ಮಾಡಿಲ್ಲ ಅಂದರೆ ಮಾಡಿ ಆಯಿತಾ. ಕವಿನಣ್ಣ ಎಂಕುಲು ಡೈಲಿ ಬರೋಂದುಲ್ಲ, ಇರು ದಿನೋಲ ಬಲೆ ಅವೇ ಎನ್ಮರೆಕ್ ಡೈಲಿ ಲೈವ್ ಉಂಡು. ಬೊಕ್ಕ ಐತಾರದಾನಿ 7 ಗಂಟೆಗೆ ನನ ಇರೇ ದಿನ ರಜೆ ಟುಳ್ಳಾರ ಗೊತ್ತು ಜೆಂಕ್. ಯಾನ್ ಸೌಖ್ಯ, ಮಾತೆಲ್ಲ ಸೌಖ್ಯ ಒಂದೇರು. ಓಕೆ ಓಕೆ ಓಕೆ, ಕೇಂದ್ರ ಬಲ್ಲೆ ಅಕ್ಕನ ಕ್ಲೆಂಪುರ. ಸರಿತಾ ನವೀನ್ ಎಂಚ ಉಳ್ಳಾರ ಕೇನೊಂದಿಲ್ಲ ಕವಿನನ್ನಡ ಅಲ್ಲಿ. ಸರಿತಾ ಅವಿ ಎನ್ನ ಬಡಿದೇವೆ ಇರಡಕ್ಕೇನು ಎಂಚ ಉಳ್ಳಾರು ಅಕ್ಕ ಈರೆ ಎಂಚ ಉಳ್ಳಾರು ಅಂಚ ಯಾನ್ ರಿಟರ್ನ್ ಬೈದೆ. ಓ ಅಂದ ಏಪ ಈರು ಒಂಜಿ ತಿಂಗಳು ರಜೆ ಪೋತಿನತ್ತ ಬೊಕದಾದೆ ಸುದ್ದಿಜ್ಜಿ ಇರ್ನ ದಾಲ. ಯಾನೊಂಜಿ ತಾರೆದನ್ನಲ್ಲ ಕನಪದುವೆ. ಹೌದು ಪ್ರಮೋದ್ ಬ್ರೋ ಬಣಂದುಲ್ಲೇರು. ಓಕೆ ಕವೀನ್ ಕುಮಾರ್, ಯಾನ್ ರಿಟರ್ನ್ ಬೈದೆ ಬಣಂದುಲ್ಲೇರು. ಕವೀನ್ ಕುಮಾರ್ ನಾಲ್ ದಿನ ಅಂದೆ. ಓಕೆ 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 ಓಕೆ, ಮಲ್ಲಜ್ ಮಲ್ಲಜ್. Welcome to Dubai. Thank you so much for supporting from Dubai. ಅಚ್ಚಾ ಇರಿ ಶಾರ್ಟ್ ರಜೆಟ್ ಪೋಯಿನಿ. ಲೈಕ್ ಡನ್ ಪಂಡೇರು. Thank you so much ಅನ್ವಿತಕ್ಕ. ಎಲ್ಲರೂ ಲೈಕ್ ಮಾಡಲು ಮರೆಯಬೇಡಿ. ಯಾರಾದರೂ ಇದ್ದರೆ ಲೈಕ್ ಮಾಡಲು ಮರೆಯಬೇಡು. ತಾರೈದ ಎಣ್ಣೆ ಉಂಡು ಕನ ಇದೆ ಬಂಡೀರು. ಏರೆಗ್ ಎಂಕ್ ಕಂದರ ಅತ್ತ ಇರೇ ಕಂದರ ಇರೇ ಕಂದ ಡೊಪ್ಪಾಡೆ ಎಂಡ ಉಂಡು ಅಂತೆ. ಬೊಕ್ಕ ಬೋಡಾಂಡ ಮಿಂಕಿ ಏನ್ವೆ ನಾವೇ ಖಾಲಿ ಅಂಡ ಇಜ್ಜಿ ನನ್ನ ನಕುಲು ಬಣ್ಣ ಕನಪವೇನು. ಮ್ಯಾಜಿಕ್ ಮನು ವ್ಲಾಗ್ಸ್ 35 ಲೈಕ್ ಮಾಡಿದ್ರೆ. Thank you so much Manu ಅಣ್ಣ, ಹೇಗಿದ್ದೀರಿ? ಕವಿನ್ ಕುಮಾರ್ ಯಾನ್ ಸೌಖ್ಯ. ಈ ಸರಿತಕ್ಕ ಪಣದುಲ್ಲೇರು. ಸರಿತಾ ಅರೆಗ್ ಸೆಕೆಂಡ್ ಗರ್ಲ್ ಅಂಡ ಗರ್ಲತೆ ಬೋಯ ಭರತ್ ಬೋಂಡಿ ಆರ್ ಅಂಚ ಉರು ಬದಿತ್ತೇರು ಮುರಣಿ ರೆಡ್ ವರಗುದನ್ನು 2 ಲೀಟರ್ ಕಣ ಇದೆ ಉಂಟು ಅಂದೆ. ಓಕೆ ಓಕೆ, ಖಾಲಿ ಅನ್ನಕ್ಕೇನು ನಾವೇ ಅಂದೆ ಗರ್ಲ್ ಬಂಡಿರು. ಓಕೆ ಓಕೆ ಓಕೆ, ಅನಿತಾ ಪಂತಿಜರ್ ಸಾಂಗ್ ಬಂಡಿರು. ಓಕೆ ಓಕೆ, ಪನ್ಪೆ ಪನ್ಪೆ. ಅನ್ನ ಕಾದು ಸಿಸ್ಟರ್ ಬಂಡೀರು. ಅನ್ನ ಕಾದು sister. Okay okay, sorry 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 sister, sorry. Okay, ಒಂದು ಪದ್ಯ ಕೇಳ್ತೇನೆ. ಪದ್ಯ ಹಾಡುವ, ಕೇಳಿ ಎಂಜಾಯ್ ಮಾಡಿ. ಒಳ್ಳೆಯದಾಗಿದ್ದರೆ ಸಪೋರ್ಟ್ ಮಾಡಿ. ಕಂಗ್ರ್ಯಾಚುಲೇಷನ್ ಕವಿನಣ್ಣ ಬಂದಿದ್ದೇನೆ. ಓಕೆ, ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಇದಾಮಿಡಿದಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಪ್ರೇಮ ದೈವದ ಗುಡಿಯಂತೆ, ಪ್ರೇಮ ಜೀವನ ಸುದೆಯಂತೆ, ಅಂತ್ಯ ಕಾಣದು ಅನುರಾಗ ಎಂದು ನುಡಿಯುವುದು ಹೊಸರಾಗ. ಒಲವು ಸಿಹಿ ನೆನಪು ಸಿಹಿ, ಹೃದಯಗಳ ಮಿಲನ ಸಿಹಿ. ಪ್ರೇಮವೇ ಕವನ ಮರೆಯದಿರು, ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಮಿಡಿದಿದೆ, ಬಯಕೆ 300 ನಿನ್ನಲ್ಲಿ ನೋಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ತಾಜ ಮಹಲಿನ ಚೆಲುವಲ್ಲಿ, ಪ್ರೇಮ ಚರಿತೆಯ ನೋಡಲ್ಲಿ, ಕಾಳಿದಾಸನ ಪ್ರತಿಕಾವ್ಯ ಪ್ರೇಮ ಸಾಕ್ಷಿಯು ನಿಜದಲ್ಲಿ. ಕವಿತೆ ಇದ ಬರೆದಿರುವೆ, ಹೃದಯವನೇ ಕಲಿಸಿರುವೆ. ಕೋಮಲ ಇದು ನೀ ಎಸೆಯದಿರು, ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಮಿಡಿದಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು. Thank you so much ಮೇರ್ ಸುರೇಶ್ ಬತ್ತೇರು. Kavin Kumar thank you ಬಂಡೇರು. ಸರಿತಾ ನವೀನ್, ಹಾಂ, thank you bro. I want to hire you for a movie ಬಂದ್ರೆ. ಸುರೇಶ್ ಅಣ್ಣ, welcome to live. Please like my live and subscribe my channel, please. Thank you so much. ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಾ? You are selected, Suresh from Colors Kannada. ಸುಮ್ಮನೆ ಸುಮ್ಮನೆ ಮತ್ತೆ ತಮಾಷೆ ಮಾಡಬೇಡಿ ಸರ್. ನಾವು ಸುಮ್ಮನೆ ಸ್ವಲ್ಪ ಟೈಮ್ ಪಾಸಿಗಾಗಿ ಲೈವಲ್ಲಿ ಯಾರಾದರೂ ಇರಬೇಕಲ್ಲ, ಸ್ವಲ್ಪ ಕೂತ್ಕೊಂಡು ನೋಡಬೇಕಲ್ಲ ಅಂತ ಹಾಡೋದು ಅಷ್ಟೇ. ಅಷ್ಟೊಂದು ದೊಡ್ಡ ಮಾತು ಹಾಡಬೇಡಿ, ನಮಗೆ ಸಂಗೀತದ ಅಷ್ಟು ಪರಿಜ್ಞಾನ ಇಲ್ಲ. ಕವಿನ್ ಕುಮಾರ್, ಎಂಕೊಂಜಿ ಚಾನ್ಸ್ ತಿಕ್ಕುವ ಅವಕಾಶ ಕೊರ್ರೆ ಪೋಡಿಗೆ ಆಪುಂಡು ಮರಪ್ಪು ಇಂದು. ಅವಕಾಶ ಕೊರ್ರೆ ಪೋಡಿಗೆ ಆಪುಂಡು ಮರಪ್ಪು ಇಂದು. ಇಂದೆ ಇರಿಂಚ ಅನ್ಪುಲು ಇರ್ನ ಇರ್ನ ಯೂಟ್ಯೂಬ್ 50 ಸಬ್ಸ್ಕ್ರೈಬರ್ ಉಳ್ಳೇರ ಫಿರ್ ಇರೇಗಲ ಲೈವ್ ಬರಲ್ಲ. ನಮ್ಮ ಒಟ್ಟಿಗೆ ಪದ್ಯ ಬರಲ್ಲ ಅಪ್ಪ ಟೈಮ್ ಇತ್ತಂಡ. 50 ಸಬ್ಸ್ಕ್ರೈಬರ್ ಬೋಡು ಒಟ್ಟು ನಮ್ಮ ಚಾನೆಲ್ ಒಂಜಿ ಇತ್ತೆ. ಇರ್ನ ಒಂಜಿ ಕಿರಣ್ ಕುಮಾರ್ ಒಂದು ಐಡಿ ಇತ್ತಂಡ ಐಟ್ 50 ಸಬ್ಸ್ಕ್ರೈಬರ್ ಅಂಡ ಬೊಕ್ಕ ಇರೆಗ್ಲ ಲೈವ್ ಬರೋಳು ಇಂಚ ಶೇರ್ ಮಂತು ಒಟ್ಟಿಗೆ ನಮ್ಮ ಅವೇ ತೂಲೆ. 50 ನಮ್ಮ ಮನ್ಪುಗ ನಾಲೈನಿ ಅನ್ ಕೊರ್ಪೆ ಬೋಡಂಡ ಇರೆಗ್ ಪದ್ಯ ಮನ್ಕ ಇರ್ಲ ಬಲ್ಲೆ ಅಲ್ಲ ಮನ್ಪ ಇರ್ನಲ್ಲ ಎಡ್ಡೆ ಆಪುಂಡು ಪದ್ಯ ಪೂರ. ಕವಿನನ್ನ ಒಬ್ಬರು ಸೂಪರ್ ಸಿಂಗರ್ ಆಯಿತಾ. ಸೊ ಅವರು ಯಾವಾಗ ನೋಡ್ತೇನೆ ನಾನು, ಟೈಮ್ ಸಿಕ್ಕಿದ್ರೆ ಅವರನ್ನು ಲೈವಲ್ಲಿ ತರ್ಕೊಂಡು ಕರ್ಕೊಂಡು ಬರ್ತೇನೆ. ಅನಿತಾ, thank you bro, super ಆತಂಡು song ಬಂಡೇರು. Oh, thank you so much ಅನಿತಕ್ಕ. ನಾನು ಆ್ಯಕ್ಚುಲಿ ಬಂದೋಡು ನೀನು ಫಸ್ಟ್ ಟೈಮ್ ಪಂಡಿ ನಾವೇನು ಪ್ರಾಕ್ಟೀಸೇ ಮಂದಿ ಜೈಕ್ ಖಾಲಿ ಇಂಚೇನೆ ಒಂಜಿ ಇಂದು ಮಂತೀನಿ. ಸಬ್ಸ್ಕ್ರೈಬ್ ಮಲ್ಪೊಡಿ ಮನೊಂದು. ಎಂಕುಲು 10 ಜನ ಅಲ್ಲ, ಸಬ್ಸ್ಕ್ರೈಬ್ ಮನ್ಪೋಟ ಫಲ್ನಿ ಐವೋ ಇರಿಗೆ ಎಲ್ಲೇ ಆಪುಂಡು ಬೋಡಂಡ. ಸರಿತ ನವೀನ್ ಕವಿನನ್ನ ಮನೊಂದುಲ್ಲೇರಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ನಿಮ್ಮ ಸಪೋರ್ಟಿಂದ ನಾವು ಬೆಳೆಯಬೇಕು ಅಷ್ಟೇ. ಕವಿನ್ ಕುಮಾರ್, ಬೊರ್ಚೆ ಯಾನ್ ಮುಲ್ಪ ಬರ್ಪು ಜತೆ ಅಕ್ಕ, ಒರ ಒರ ಮಾತ್ರ ಬರ್ಪಿನಿ ಅಂದ. Okay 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 okay. ಮಲ್ಲಜ್ಜಪ್ಪ ಅಂಚದಾಲೆಜ್ಜಿ ಬರ್ಪಡ ಇರು ಏಪಲ ಫ್ರೀ ಇತ್ತಾಡ. ಜಸ್ಟ್ ಯಾನ್ ಇರಗ್ ಇರು ಪಂಡಾಡ ಯಾನ್ ಫ್ರೀ ಉಳ್ಳೆ ಅಂದ್. ಅಪ್ಪಗ ಇಂಜಿನ ಆಪುಂಡು ಗೊತ್ತೇನೆ. 50 ಜನ ಸಬ್ಸ್ಕ್ರೈಬರ್ ಇತ್ತೆಡ್ಡ ಇರೆಗ್. ಬೊಕ್ಕ ಈರೊಂಜಿ ದಿನ ಆಕ್ಟಿವ್ ಮನ್ಪೊಡು, ಅವೆನ್ ಲೈವ್ನ ಆಕ್ಟಿವ್ ಮನ್ಪೊಡು. ಲೈವ್ ಆಕ್ಟಿವ್ ಅಂಡ ಬೊಕ್ಕ 24 ಗಂಟೆ ತಾಗುಂಡು ಅಪ್ಲೈ ಮಂತಂಡ ಮನದಾನಿ. ಬೊಕ್ಕ ಇರೆ ಲೈವ್ ಬರೋಳಿ ನಮ್ಮೊಟ್ಟಿಗೆನೆ. ಯಾನ್ ಶೇರ್ ಮನ್ಪುವೆ ಲಿಂಕ್, ಈ ರೈಟ್ ಜಾಯಿನ್ ಆಯಡ. ಬೊಕ್ಕ ಇರೇ ಗೊತ್ತಿದ್ದಿನ ಪದ್ಯ ಈರ್ ಪನೊಂದು ಉಪ್ಪೊಲಿ. ಯಾನ್ ಪನ್ಪೆ, ಎಂಕಲೆಟ್ ಗೆಸ್ಟ್ ಉಳ್ಳೇರು ಕವೀನ್ ಬ್ರೋ, ಆರ್ ಪದ್ಯ ಪನ್ಪೇರು, ನಿಕ್ಲೆ ಓ ಪದ್ಯ ಬೋರ್ಡ್ ಕೇಳಿ. ಅಪ್ಪ ಇರ್ನ ಗೊತ್ತಿತ್ತಿನ ಪೂರ ಸಾಂಗ್ ನೀರು ಪನೊಲಿ ಶೋಕುಡು. ಮೈಕ ಪ್ರಜ್ಜಿ ಮ್ಯೂಸಿಕ್ ಬರ ದಾಲಜಿ ಇಂಚೇನೆ ಮ್ಯೂಸಿಕ್ ಬತ್ರ ಕಾಪಿರೈಟ್ ಬರ್ಪುಂಡು. ಯಾನ್ ಫಸ್ಟ್ ದಾನಿ ಒಂಜಿ ಮ್ಯೂಸಿಕ್ ದಟ್ಟಿಗೆ ಪಂಡೆ, ಬೊಕ್ಕ ಕಾಪಿರೈಟ್ ಬತ್ತನ್. ಬೊಕ್ಕ ಮನದಾನಿ ಬೊಕ್ಕ ಮ್ಯೂಸಿಕ್ ಇಜ್ಜಂದ ಪಂಡ್ರೆ ಸುಮಂತಿ. ಐಟ್ಲ ಮ್ಯೂಸಿಕ್ ಇಜ್ಜಂದಲ ಕಾಪಿರೈಟ್ ಬರ್ಪುಂಡು. ಕೆಲವು ಲಿರಿಕ್ಸ್ ಪೂರ ಇತ್ತಂಡ ಬರ್ಪುಂಡು ನಿಜ ನೆಚ್ಚಿ. ಆಂಡಿಯೇ ಪೋದು ಜೆಪ್ಪುಡೆ ಫ್ರೀ ಉಪ್ಪುನಗ ತೂಲೆ ಅನ್ನ ಅವನದುಲ್ಲೇರು. ಪ್ರಜ್ವಿತ್, ಆಂಡಿ ಪೋದು ಜೆಪ್ಪುಡೆ ಅವನದುಲ್ಲೇರು. ಇಜ್ಜೆ ಟೈಮ್ ಆತುಜಿ ನಲ್ಲ. ಎಂಕ ಕೆಲವರು ಬರ್ಪೆ ಬಂದು ಪೋತೇರು, ಅಕ್ಲೇನ್ ಕಾಪೋಡು ಆಪೊಡು. ಸಂಪತ್ತನ್ನೇ ಬರ್ಪೆ ಬಂದು ಪೋತೇರು, ರಂಜಿತನ್ನೇ ಬರ್ಪೆ ಬಂದು ಪೋತೇರು. ಬೊಕ್ಕ ಮಲ್ಲಿಕಕ್ಕ ಬರ್ಪೇರು ಅಂತ ಲೇಟ್ ಆನಾಗ. ಇನ್ಯಾರು ಬರ್ಪಿನ ಡೌಟ್. ಆರು ಹಾಸ್ಪಿಟಲ್ ಪೋಯರಂಡು ಬಂದಿತ್ತೇರು ಗೊತ್ತುಜ್ಜಿ. ಬೊಕ್ಕ ಶ್ರೀನಾಥ್ ಇನಿ ಬರ್ಪುಜೆರ ಅಂದಲ್ಲ, ಡ್ಯೂಟಿ ಉಂಡ ಅತ್ ಒಳ್ಳೆ ಪಾರ್ಟಿ ಮೀನ್ ಪೋತೇರ ಗಮ್ಮತ್ತುಂಡ ಗೊತ್ತುಜ್ಜಿ. ಎನ್ನನ್ ಟೈಮಿಂಗ್ ಉಂಡು, ಆ ಟೈಮ್ ಬೊಕ್ಕ ಏನ್ ಜೆಪ್ಪುನು. ಇತ್ತೆ ನಿದ್ರೆ ಬರ್ಪುಜಿ ಜೆತ್ತುಂಡಲ್ಲ. ಇತ್ತೆ ಮುಲ್ಪ 9 ಗಂಟೆ ಆಂಡ್, ಸೊ ಊರ್ದ 10:30 ಗಂಟೆ ಆಂಡತೆ. ನನ ಒಂಜಿ ಅರ್ಧ ಗಂಟೆ ಅಪಗ ಬೊಕ್ಕ ಬಂದ್ ಮನ್ಪುನು ಅಂಚೆನೆ. 2 ಗಂಟೆ 40 ನಿಮಿಷ ಆಪುಂಡು ಅಪಗ. ಇತ್ತೆ 2 ಗಂಟೆ ಆವೊಂದು ಬತ್ತುನು ಕರೆಕ್ಟ್, ನನ್ನ 40 ನಿಮಿಷ ಉಂಡು ಆತೆ. ಎಂಕ್ಲೆ ಪುರ ಒಂಜಿ ಟಾರ್ಗೆಟ್ ಉಂಡು ಪ್ರಜ್ವಿತ್, ಆ ಟಾರ್ಗೆಟ್ ರೀಚ್ ಆಯರೆ ಎಂಕುಲು ಬಂಗ ಬರ್ಪಿನ ಆತೆ. ಬೊಕ್ಕ ದಾಲಜ್ಜಿ. ಕವಿನ್ ಕುಮಾರ್ ಆವಿ ಅಕ್ಕ ಪನೊಂದುಲ್ಲೆರ್. ನವೀನ್ ಅನ್ನ ವನಸಾಂಡೆಗೆ ಅಂದೆ. ಯಾನ್ ದೋಸೆ ತಿಂಡೆ ಇನಿ, ಚಪಾತಿ ಇಂದೆತ ನಮ್ಮ ಗೋಧಿದ ದೋಸೆ ತಿಂಡೆ. ಸ್ಪೆಷಲ್ ದಾಲಜ್ಜಿ ಇತ್ತೆ ಲೈವ್ ಶುರು ಆಯ್ಬೊಕ ಸ್ಪೆಷಲ್ ದಾಲಜ್ಜಿ. ಪಕ್ಕ ಪಕ್ಕ ರಡ್ಡು ಉನ್ಪಿನಿ ಉಪ್ಪುಂಚಿಡ ಉಪ್ಪಡ್ಡ ಮಿನಿ ಇಜ್ಜಿನ ಪಕ್ಕ ಒಂಜಿ ಬೆಂಡೆಕಾಯಿ ಉಪ್ಪು ಕರಿ ಅನ್ಪುನು, ತುರೆ ಉಪ್ಪು ಕರಿ ಅನ್ಪುನು. ದಾಲ ಎಡ್ಡೆ ಸ್ಪೆಷಲ್ ತಿಲ್ಲೆ ಒಂಜಿ ಎಂಕ್ ಪನ್ಪೆ ಉಂಡಿ ದಾಲ ಎಡ್ಡೆ. ಅಯ್ಯೋ, ಈರು ಉಳ್ಳಾರನ್ನು ಗೊತ್ತಿತ್ತು ನಾನು ಕೋಡೆ ಈರೇನು ಲೇಯ್ದು ಎಂಕುಲು ಅಡೆ ಮನಸ್ಸೇ ಬೋದಿತ್ತಯೇ ದಾಸ್ ಪ್ರಕಾಶಿಗೆ. ಛೇ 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 ಛೇ, ಹೆಂಗೆ ಗೊತ್ತೇ ಜೀರ್ ಬೈದಾರಂದು ಅವಳು ಉಂದಿತ್ತು ನೀ ನಮ್ಮ ಆಟಿದ ಮನಸ್ಸಿತ್ತು ನೆಲ್ಲಂಜೈತಾರಲ್ಲ ಉಂಡು ಅಂಡಲಾಗ ಯಾನ್ ಕೂಡ ಬರ್ಪಿಲ ಕಜ್ಜಿ 48 ದಿರಾಮ್ಸು. ದಾಲ ಎಡ್ಡೆ ಸ್ಪೆಷಲ್ ಇತ್ತಿ ನಾನು ಒಂಜಿ ಎಂಕ್ ಪನ್ಲೆ ಪನ್ಪೆ ಉಂಡೇರು. ಹಾಂ, ಓಕೆ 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 ಓಕೆ. ಐತಾರ ಬಲೆ ಇಲ್ಲಡೆ ಟೈಮ್ ಇತ್ತು. ಅಕುಲು ಅಣ್ಣನ ಅಕುಲು ಇಜ್ಜೇರಿತ್ತೆ. ಕವಿನ್ ಕುಮಾರ್ ಪಲ್ಲೆ ಪನೊಂದುಲ್ಲೆರ್. ಕವಿನ್ ಕುಮಾರ್ ಕೋಡೆ ಫ್ರೀ ಇತ್ತೆ. ಓ ದೇವರೇ, ಬೈದ್ವರ್ ಮಾರೆ. ಶೇ, ಧರ್ಮಗ್ ವನಸ್ ಪೋಯಿ ಎಲ್ಲಂಜಿ ಬಂಡೇರು. ಧರ್ಮಗ್ ವನಸ್ ಪೋಯಿ, ಧರ್ಮಗಿಜ್ಜಿ ಒಂಜಿ ವನಸ್ 48 ಗ್ರಾಮ್ಸ್. ಅಂಡ್ ಈ ಸತಿ ಅಂತ ಐಟಮ್ ಪೂರ ಕಮ್ಮಿ ಇತ್ತು. ಪೋಯಿ ಸತಿದಲಕ ಜಾಸ್ತಿ ಇಜ್ಜಾನು. ನಮ್ಮ ಒಂದಿನ ನೆನ್ಪುಂಡೆ ಅವರ ಪೋತಿನ ಅಬುದಾಬಿ ಪೋಣ ಉಂಡುದು ಪೋಯಿನಿ, ಆತ ಐಟಮ್ ಇಜ್ಜಾಂಡು. ಕವಿನ್ ಕುಮಾರ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಿಗೆ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಮತ್ತು ಏನಾದರೂ ವಿಶೇಷ ಇದ್ದರೆ ಹೇಳಿ, ಬರ್ತ್ಡೇ ಇದ್ದರೆ ಹೇಳಿ, ನಾವು ವಿಶ್ ಮಾಡುವ ನಿಮಗೆ. ಓಹೋ, ಆಹಾ, ಲ ಲ ಲ ಲ ಲ. ಬಲೆ ಬಲೆ ಪಾರು ಬಲೆ. ಕವಿನ್ ಕುಮಾರ್ ಯೂಟ್ಯೂಬ್ ಕಡಪುರಂದುಲ್ಲೆರ್, thank you. Pramod Kulal ಶುಭರಾತ್ರಿ ಪನೊಂದುಲ್ಲೆರ್. ಆಂಡ ಜೆಪ್ಪುನ ಓಕೆ, ನನ್ನ ಯಾನ್ಲ ಬಂದೆ ಪನ್ಪೊಡಾಪುನ ಅಂದ್. ಏರ್ಲಜ್ಜಿ ನಾನು ಏರಡ ಪಾತೆರ್ನು. ಸಂಪತ್ತನ್ನೇ ಬರ್ಪಿನ ತೋಜ್ಜಿ, ರಂಜಿತನ್ನೆಲ್ಲ ಬರ್ಪಿನ ತೋಜ್ಜಿ. ಎಲ್ಲಿ ಹೋಗಿದ್ದಾರೆ ಎಲ್ಲರೂ ಅಂತ ಗೊತ್ತಿಲ್ಲ. ಪೂರ ಪ್ರೀತಿಯ ಕನ್ನ ಲೈವ್ ಪೋತಾರೆ ಗೊತ್ತುಜ್ಜಿ. ಕವಿನ್ ಕುಮಾರ್ ಸಪೋರ್ಟ್ ಮಂತೊಂದುಲ್ಲೆರ್ ಇಂಕ್ ಯೂಟ್ಯೂಬ್ ಕಡಪುರೊಂದು. ಬೊಕ್ಕ ವನಸಾಂಡೆ ಕವಿನಣ್ಣ ದಾದೆ ಕಜಿಪು? Instagram Karicheri, who might know is Instagram. Kavin Kumar ವನಸ್ ಆತುಜಿ, ರೆಡಿ ಆತುಂಡು. ದುರ್ಗೆ ಕಜಿಪು ಆತುಂಡು ಅಂದೆ. ಓಕೆ ಓಕೆ. ಅನೀತಾ ಒಂಜಿ ಸಾಂಗ್ ಪನ್ಲೆ ಬ್ರೋ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಓ ಅಂದೆ, ಅವಂತ ಸ್ಯಾಡ್ ಸಾಂಗ್ ಮಲ್ಲೇಜ. ಇರೇಗ್ ಪೂರ ಎಂಕ್ ಇಷ್ಟ ತಿನ್ನನೇ ಪದ್ಯ ಇಷ್ಟ ಉಂಡಿ. ಎನ್ನ ಮಗಳಿಗೆ ಇಷ್ಟ ಇಜ್ಜಿಂದು. ಕಾನದ ಕಡಲಿಗೆ ಬಣ್ಣ ಕೆವಿ ಕೈ ಹೊತ್ತಲ್ಲ ಅದು ಅದಕ್ಕೊಂದು ಗೊತ್ತುಜಿ. ಅಲ್ಲೇ ಪದ್ಯದ ಅರ್ಥ ಗೊತ್ತು ಜಂಚಾದ. ಕವಿನನ್ನೇ ಬೊಕ್ಕ ಎಟ್ಟಿದ ಪೊಡಿ ಚಟ್ನಿ ಉಂಡು ಅಂದೆ. ಓಕೆ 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 ಓಕೆ. ಎಟ್ಟಿದ ಪೊಡಿತ ಚಟ್ನಿ ಇತ್ತು ಎಂಕೊಂತೆ ಕೊರ್ಲೆ ಅವೆಲ್ಲ ಅಂಜಿ. ಐತಾರ ಮೀನು ಬಲೆ ಉಂತ ಕನ್ಲೆ ಯಾನ್ ಹೊರ ಗಂಜಿ ಬಂತು ಉಪ್ಪು ಅಪ್ಪಗ IT ಉಂಡ್ರೆ ಅಪ್ಪನ ಕಜಿಮಾನ್ ಪೊಡೊಂದಿಜ್ಜಿ. ಟೈಮ್ ಇಜ್ಜಿ ಜಾಸ್ತಿ ಜಾಸ್ತಿ ಬರ್ಚಿ ಇಂಜಿ ಚೂರು ಈತ್. ಓಕೆ, ಅದನ್ನು ಕಾಣದ ಕಡಲಿಗೆ ಪದ್ಯ ಪನ್ಪೆ. ನಮ್ಮ ಅನಿತಕ್ಕ ಕೇಂಡಿರಿ. ಸೊ ಇತ್ತೆ ಏರ್ ಲೆಜ್ಜರ ಒಂಜಿ ಪದ್ಯ ಬಂದು ಟೈಮ್ ಪಾಸ್ ಮನ್ಪುಗ. ಏರನ ಬರ್ಪೆರ ತೂಕ ಇಜ್ಜಿನ ಬೊಕ್ಕ ಬಂದು ಮನ್ಪುನು. ಮೆಸೇಜ್ ಪಾಡ್ರೆ ಜನ ಇಜ್ಜತೆ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಮಲ್ಲಿಕಕ್ಕ ಬತ್ತೀರು. ಹಾಯ್ ಮಲ್ಲಿಕಕ್ಕ, ಎಂಚೊಲ್ಲರು? ಸೌಖ್ಯನೇ? Welcome to live. Like ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ. ರಾವ್ ಬ್ರೋ ಬತ್ತೀರು. Rao bro, welcome to live. ಈ ರೆಕಾರ್ಡ್ ಪದ್ಯಕ್ಕೆ ಎಂದ ರೆಕಾರ್ಡ್ ಪೋದಿತ್ತಾರೆ ತಿತ್ತೆ ಪಣೊಂದುಲ್ಲ ಅವೇ. ನಿಖಿಲ್ ಸಾಲ್ಯನು ಎಂಚಿ ಸ್ವರಯ ಪಣೊಂದುಲ್ಲೆರ್. ಓ, thank you Nikhil ಅಣ್ಣ. ಚಲೋ, ನಾನು ಕಂಟಿನ್ಯೂ ಮನ್ಪೆ. ನಿಖಿಲ್ ಮೆಸೇಜ್ ಪಾಡೊಂದುಪ್ಪಲೆ ಅವೇ. Thank you so much. ಕಾನದ ಕಡಲಿನ ಮೊರೆತದ ಜೋಗುಲ ಒಳಗಿವಿಗಿಂದು ಕೇಳುತ್ತಿದೆ. ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ. ಕಾನದ ಕಡಲಿನ ಮೊರೆತದ ಜೋಗುಳ ಒಲಗಿವಿಗಿಂದು ಕೇಳುತ್ತಿದೆ. ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ. ಎಲ್ಲಿರುವುದೋ ಅದು, ಎಂತಿರುವುದೋ ಅದು, ನೋಡಬಲ್ಲೆನೆ ಒಂದು ದಿನ, ಕಡಲನು ಕೂಡಬಲ್ಲೆನೆ ಒಂದು ದಿನ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಸಾವಿರ ಹೊಳೆಗಳು ತುಂಬಿ ಹರಿದರು ಒಂದೇ ಸಮನಾಗಿಹುದಂತೆ. ಸುನೀಲ ವಿಸ್ತರ ತರಂಗ ಶೋಭಿತ ಗಂಭೀರಾಂಬುದಿ ತಾನಂತೆ, ಮುನ್ನೀರಂತೆ ಅಪಾರವಂತೆ. ಕಾಣಬಲ್ಲೆನೆ ಒಂದು ದಿನ, ಅದರಲ್ಲೂ ಕರಗಲಾರೆನೆ ಒಂದು ದಿನ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು, ಎಂದಿಗಾದರೂ ಕಾನದ ಕಡಲನು ಸೇರಬಲ್ಲೆನೇನು. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು, ಎಂದಿಗಾದರೂ ಕಾನದ ಕಡಲನು ಸೇರಬಲ್ಲೆನೇನು. ಸೇರಬಹುದೇ ನಾನು ಕಡಲ ನೀಲಿಯೊಲು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು. Thank you so much. Thank you ಮಲ್ಲಿಕಕ್ಕ. Live ಬರ್ತಾರೆ. 07 ಬಾಯ್ಸ್ ಲೈವ್ಗೆ ಬರ್ತಾರೆ. Thank you so much. Nikhil ಅಣ್ಣ, welcome to live. Thank you so much. ಏರ್ ಮಾತಾ ಲೈವ್ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಏರ್ ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ? ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ ಇಂಕ್ಲೆಗ್. ಬೊಕ್ಕ ಒಳ್ಳೆರ್ ಫ್ರೈನಿ ಜನಕ್ಕಳು ಕಮ್ಮಿ ಇಲ್ಲೇರು ಬಾರಿ ನಿದಾನೆ. ಸಂಪತ್ತನೆ ಮಿಸ್ ಆಯಿರ ಇಂಕ್ಲೇರ್ದು. ಎಲ್ಲಿ ಹೋದರೆ ಸಂಪತ್ ಬ್ರೋ? ಅನಿತಕ್ಕ ಉಲ್ಲರಾ? ಏರ್ ಮಾತಾ ಉಳ್ಳಾರಿ? Anita, Anita, super song bro, thank you. Good night ಪಣೊಂದುಲ್ಲೆರ್. Okay, thank you so much. ಈತ್ ಪೊರ್ತು ಉತ್ತುದು ಎಂಕ್ಲಟ್ಟಿಗೆ ಪದ್ಯಕ್ಕೆ ಏನೊಂದಿತ್ತಾರೆ. ಇರ್ನ ಫೇವರೇಟ್ ಸಾಂಗ್ ಪೂರ ಎನ್ನಲ ಫೇವರೇಟ್ ಅವೆ. ಸೊ ಏಪಲ ಮನಸಾಂಡ ಪದ್ಯಕ್ಕೆ ಅಂದ್ರೆ ಪಲ್ನಿ ನಮ್ಮ ಪನ್ಪ ಬೊಕ್ಕ ಸಪೋರ್ಟ್ ಆಪುನಂತೆ. Thank you so much, good night. ಇರ್ನ ಹಸ್ಬೆಂಡ್ಗಳ ಗುಡ್ ನೈಟ್ ಪಲ್ನೆ ಎಂಕ್ಲ ಲೆಕ್ಕೊಡು. ನವೀನ್ ಹಿಡ್ದು, ನವೀನ್ ಹಿಡ್ದು ನವೀನ್ಗೆ ಗುಡ್ ನೈಟ್ ಪಲ್ನೆ ಅವೇ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ? ಇದ್ದವರು ಲೈಕ್ ಕೊಡಿ ಲೈವ್ಗೆ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಇಲ್ಲದವರು ತೊಂದರೆ ಇಲ್ಲ, ಇದ್ದವರು ಲೈಕ್ ಮಾಡಿ. ಮಲ್ಲಿಕಕ್ಕ ಎಲ್ಲಿ ಹೋದ್ರಿ? ಬಂದು ಹೋದ್ರಾ? ಮಲ್ಲಿಕಕ್ಕ, ಮಲ್ಲಿಕಕ್ಕ ಡಾಕ್ಟರ್ ನಡೆ ಪೋಯಾರ ಮಲ್ಲಿಕಕ್ಕ? ಪ್ರಳಯ ಕಾಲದಲ್ಲಿ ನಿನ್ನ ಮುಂದೆ ನೋಡಿ. ಓಕೆ ಬ್ರೋ ಪನ್ಪೆ. Thank you so much. Trisha Kulal ಶುಭರಾತ್ರಿ ಪಣಂದುಲ್ಲರು. ಒಳ್ಳಿತ್ತಾರೆ ಬ್ರೋ ಇರು. ಮರುಳು ಮಾಡಿಕೊಂಡೆ ಎಲ್ಲ ಮಾಯಾದೇವಿಯೇ, ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ, ಮರಳು ಮಾಡಿಕೊಂಡೆ ಎಲ್ಲ ಮಾಯಾದೇವಿಯೇ. ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಹಲವು ಆಭರಣಗಳು ಜಲವು ಹಾಗೆ ಜಾನದ ನದಿ. ಅಬ್ಬಾ, ಗೊತ್ತಿಜ್ ಮಾರ ಬಂಗಂಡು. ಯಾರು ಯಾರೋ ಎಲ್ಲೋ. Bye Trisha, good night, love you. Good night ಪಪ್ಪ. ಈರು ಜೊತೆ ಜರಾಕೇನು ಇರೇಗ್ ನಿದ್ರೆ ಅವರೊಂದು ಜಾಂದತೆ. ಅಯ್ಯೋ ದೇವರೇ, ಈರು ಇತ್ತೆ ಪನ್ಪಿನ ಸಾಂಗ್ ಸೂಪರ್ ಉಂಡು ಪಲ್ನೆ ಇಜ್ಜಿ. ಅವು ಬಂಗಂಡು ಯಾನ್ ಜಸ್ಟ್ ಮನಸ್ಸು ಬತ್ತನೆ ಎಂಕ್. ಸೊ ಒಂಜಿ ಲೈನ್ ಬತ್ತನೆ ಬೊಕ್ಕ ತೂಯೆ ಪೋದು. ಅವು ಬಾರಿ ಬಂಗಂಡು, ಐಕ್ ಪ್ರಾಕ್ಟೀಸ್ ಇಜ್ಜಿ. ಅವು ಅರೆಗೆ ಅವು ನಮ್ಮ ಏರಾರು ಪುದರ್ ಜಗದೀಶ್ ಪುತ್ತೂರು. ತೂಕ ಟ್ರೈ ಮನ್ಪೆ, ಒಂಜೊಂಜೆ ಕಲ್ತೊಂದು ಉಪ್ಪೆ ಟೈಮ್ ತಿಕ್ಕನಾಗ. ಇತ್ತೆ ಟೈಮ್ ಇಜ್ಜಿ, ಅಂಚೆ ಒಂಚೂರು ಬಿಸಿ ಬಿಸಿ ಉಪ್ಪುನಾಗ ಆಪುಜಿ ಅಂಚೆ. ಪ್ರಜ್ವಿತ್ ಈರು ವನಸಾತಂಡ ಈರ್ನ ಈರು ದಾಲ ಸುದ್ದಿ ಬಂತಿಜಾರ ವನಸಾಂಡ ಇಜ್ಜ ದಾದಂದು. ಈರು ಜೆತೊಂದರ ಜೆತೊಂದು ತೂವೊಂದುಲ್ಲಾರ ಅಂದದೆ. ಈರು ನನ್ನ ಅರ್ಧ ಗಂಟೆ ಬುಡ್ದು ಬತ್ತನಲ್ಲ ಯಾನ್ ಕುಲೋಂದು ಎಪ್ಪುವೆ ಮೂಲವೇ. ಈರು ತೂಲೆ ಎಂಕ್ಲು 2 ಗಂಟೆ 40 ನಿಮಿಷ ಆವಡೆ ಎಂಕ್ಲೆಗ್ ಅಂಚ. ಇತ್ತೆ 2 ಗಂಟೆ 12 ನಿಮಿಷ ಒಂದು ಬರ್ತದೆ. ಸೊ ನನೊಂಜಿ 28 ನಿಮಿಷ ಆತೆ ಟೈಮ್ ಪಾಸ್. ಏರೆಂಡಲ ಬರ್ಪೇರು ತೂಕ. ಇನಿ ಇಂಡಿಯಾ ಗೆಂದುನೊಂದು ಹೋಪ್ ಇತ್ತನತೆ ಅಂಚನೆ. ಎಂಕ್ ಇತ್ತೆ 38 ಲೈಕ್ ಆಂಡ, ನನೊಂಜಿ 12 ಲೈಕ್ ಆವ ಅಂತ ತೂಪಿನಿ. ಎರಡಲ್ಲ ಬರೊಂದು ಉಪ್ಪೇರು ಅವರವರ ಪೊಸತ್ತು ದಾಕುಲು ಅಂಡ ಪೊಸತ್ತು ದಾಕುಲು. ಈರ ಆವಲಿ ಮಾರ್ರೆ, ಎಂಕ್ಲೆಗ್ 9 ಗಂಟೆಗೆ ಜೆಪ್ಪು ಅಂದೆ. ಓಕೆ, ಯಾಲ್ಲ ದುಂಬುಂಡತೆ ಯೂಟ್ಯೂಬ್ ಮನ್ಪುನೇಡು ದುಂಬು 9 ಗಂಟೆ ಯಾಲ್ಲ ಜೆತ್ತೊಂತೆ. ಯೂಟ್ಯೂಬ್ ಮನ್ಪುನೇಡು ದುಂಬತ್ತೆ, ಲೈವ್ ಮನ್ಪುನೇಡು ದುಂಬು, ಸಾರಿ. ಇತ್ತೆ ಜೂನುಡೆನ್ನ ಲೈವ್ ಶುರು ಆಯ್ ಬೊಕ್ಕ ಬೊಕ್ಕ ಯಾನ್ ಜೆಪ್ಪುನ ಒಂಚೂರು ಲೇಟ್ ಆವೊಂದು ಬತ್ತನೆ. ಇಜ್ಜಿಂಡ ಕರೆಕ್ಟ್ ಯಾನ್ 9 ಗಂಟೆ ಎನ್ನಲ ಪಜೆ ಬೂರ್ದು ಆಪುಂಡು. 7 ಗಂಟೆ ವನಸ್ ಮನ್ಪೆ, 9 ಗಂಟೆ ಜೆಪ್ಪು ಯಾನು 2 ಗಂಟೆ ಬೊಕ್ಕ. Thanks ಅವೆ, ಈ ರೀತಿ ಬರ್ತು ಸಪೋರ್ಟ್ ಮಂತಾರೆ. ಎಂಕಲ್ ನಂಜಿ ಶ್ರೀನಾಥ್ ಉಲ್ಲೇರು, ಆರು ಡೇ ಒನ್ ದಿಂಚ ಸಪೋರ್ಟ್ ಮಂತೊಂತೇರಿ. ಇನಿ ಓಡಿನ ಪಿದೆ ಪೋತೀರ ಅಂದ ಅಂಚಾದ್ ಬೈಜೇರಿ. ಇಜ್ಜಿನ ಆರು ಉಪ್ಪೇರಿ ಏಪಲ ದಾದಂಡಲ ಒಂಜಿ ಮೆಸೇಜ್ ಪಾಡೊಂದು ಉಪ್ಪೇರು. ಇನಿ ಯಾರನ್ನ ಬದಲಿಗೆ ಈರುಲ್ಲಾರು. So thank you so much ಇರೇಗ ಅವೇ. ಬೊಕ್ಕ ಏರ್ಲ ಫ್ರೆಂಡ್ಸ್ನಕುಲು ಪೂರ ಇತ್ತೆಡ್ಡ, ಒಂಜಿ ಕ್ಲೋಸ್ ಫ್ರೆಂಡ್ಸ್ನಕುಲು ಇತ್ತೆಡ್ಡ, ಅಕ್ಲ ಮೊಬೈಲ್ ಹಿಡ್ದು ಒಂಚೂರು ಸಬ್ಸ್ಕ್ರೈಬ್ ಪೂರ ಮನ್ಪಲೆ. ಎಂಕ್ ಒಂಜಿ 50 ಆವಡ ಆತೆ. ಒಂಜಿ ಕೇಕ್ 50ರ್ದು ಜಾಸ್ತಿ ಇತ್ತಿನ ಅಕ್ಲೆಲ್ಲ ಮನ್ಪಲೆ, ತೊಂದರೆ ಇಜ್ಜಿ. ಫ್ರೆಂಡ್ಸ್ನಕುಲು 50ರ್ದು ಜಾಸ್ತಿ ಇತ್ತೇಡಲ್ಲ, ತೊಂದರೆ ಇಜ್ಜಿ, ಮನ್ಪಲೆ. ನಿಕಲ್ನ ಟೀಮ್ ಪೂರ ಇತ್ತಂಡ ಮ್ಯಾಚ್ದ ಇತ್ತ ಒಂದೆತ್ತ ಪೂರ ಅಕಲ್ನ ಪೂರ ಒಂಜಿ ಶೇರ್ ಮನ್ಪಲೆ ವಾಟ್ಸಪ್ ಪಲ್ಲೆ. ಇಂಚೆ ಇಂಚ ಒಂಜಿ ಲೈವ್ ಸಪೋರ್ಟ್ ಮನ್ಪಲೆ, ಅತ್ತಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುದು ಬುಡ್ಲೆ ಬನ್ನಿ ಅವೇ. Thank you so much ಇರೇಗ್. ಇರ್ನ ಎಜುಕೇಷನ್ಗೆ ಗುಡ್ ಲಕ್. ದಾದಾ ಮಂತೊಂದುಲ್ಲರಂದು ಏನು ಕೇಂಜಿ ಇರ್ ಕಲ್ತೊಂದುಲ್ಲೆ ಭಂಡಾರ. ದಾದಾ ಕಲ್ತೊಂದುಲ್ಲರಂದು ಕೇಂದಿಜಿ ಪನೋಲಿಂದಿತ್ತನ ಪನ್ನಿ ಅವೇ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ? 40 ಲೈಕ್ ಆಗಿದೆ ನಮಗೆ. ಯಾರೋ ಒಂದು ಲೈಕ್ ಕೊಟ್ಟರು ಬಂದು. Thank you so much support ಮಾಡಿದ್ದಕ್ಕೆ. ಇನ್ನು 10 ಲೈಕ್ ಆದರೆ ನಮಗೆ 50 ಲೈಕ್ ಆಗ್ತದೆ. ನಿನ್ನೆ 100 ಲೈಕ್ ಆಗಿದೆ ನಮಗೆ, 50 50 ಎರಡು ಸಲ. ಸೊ ಇವತ್ತು 50 ಆದರೆ ರೆಕಾರ್ಡ್ ಆಗ್ತದೆ, ಮೂರು ಸಲ 50 ಆಗ್ತದೆ ನಮಗೆ. ಸೊ ಯಾರೆಲ್ಲ ಬರ್ತೀರಾ, ಬಂದೊಂದು ಲೈಕ್ ಕೊಡಿ. ಇವತ್ತು ಸಂಸಣ್ಣ ಬರಲಿಲ್ಲ ಯಾಕೆ? ಮತ್ತೆ ಮತ್ತೆ ಯಾರು ಬರಲಿಲ್ಲ? ಶಂಶು ಕಬಕ್ಕ ಬರಲಿಲ್ಲ, ಮತ್ತು ದಿನಕರಣ್ಣ ಬಂದು ಹೋದರು, ಮತ್ತೆ ಯಾರು ಬರಲಿಲ್ಲ? ಕೆಲವರು ಬರ್ತಾ ಇಲ್ಲ, ಯಾಕೆ ಗೊತ್ತಿಲ್ಲ. ಭವ್ಯ ಬಂದರು. ಯಾನು ಲೈಕ್ ಬಂದಿರಿ? ಓಕೆ, thank you. 40ನೇ ಲೈಕ್ ಭವ್ಯ ಕುಮಾರಿಯದ್ದು. Okay, thank you so much. Late ಅಂಡಲ್ಲ ಬರ್ತಾರಪ್ಪ. Thank you, thank you, thank you. Welcome. ಬಾಲೆ ಜೆತ್ತಲ್ಲ ಇಂಚಲ್ಲ ಸೌಖ್ಯನ ಹುಷಾರಲ್ಲ ವನಸಾಡ ದಾದ ಕಾಚಿಪು ಏರ್ಲಜ್ಜೇರು ಪಾತೆರ ಪೂರ ಜೈದೇರು. ಯಾನು ಒರೀ ಒಲ್ಲೆ. ಬೊಕ್ಕ ಅನಿತಾ ಕತ್ತೀರ ಆರ್ಲ ಜೆತ್ತೀರ ಅಂದಿತ್ತೆ. ಪ್ರಜ್ವಿತ್ ಉಳ್ಳೇರು, ಸಂಗಮೇಶ್ ಬತ್ತೀರ. ಹಾಯ್ ಸಂಗಮೇಶ್, ಹೇಗಿದ್ದೀರಿ? ಎಲ್ಲಿ ಹೋಗಿ ಬಂದರು ನೀವು? ಎಲ್ಲ ತಿರುಗಾಡಿಕೊಂಡು ಬಂದ್ರಾ? ಊಟ ಆಯ್ತಾ ನಿಮ್ಮದು? ಈಗ ಲೈಕ್ ಕೊಟ್ಟಿದ್ದೀರಾ? ಆಗ ನೀವು ಲೈಕ್ ಕೊಟ್ಟಿದ್ದರೆ ಓಕೆ, ಇನ್ನೊಮ್ಮೆ ಕೊಡಬೇಡಿ. ಕೊಡದಿದ್ದರೆ ಕೊಡಿ. ಬಾಲೆ ಇತ್ತೆ ಜಿತ್ತೀನಿ ಎಂಚ ಲೇಟ್? ಓ ಅಂದ. Okay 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 okay, no problem, no problem. Thank you so much. At least ಬರ್ತದೆ ಲೈಕ್ ಕೊರಿಯಾರತ್ತ. ಧನ್ಯವಾದಗಳು, ಧನ್ಯವಾದಗಳು ನಿಮಗೆ, ಧನ್ಯವಾದಗಳು. ಮರುಳು ಮಾಡಿಕೊಂಡೆಯಲ್ಲ ಮಾಯಾದೇವಿಯೇ. ಯಾರೆಲ್ಲ ಇದ್ದಾರೆ? ಐಟ್ ರಡ್ಡಿ ಅನ್ನನೇ ಐಡಿ ಉಂಡು. ಬೊಕ್ಕ ಮೂಜಿ ಜನ ಎರ ಉಲ್ಲೇರು. ಒಂಜಿ ಬವಿ ಅಲ್ಲಲು, ಬೊಕ್ಕ ಒಂಜಿ ಸಂಗಮೇಶಿ ಉಲ್ಲೇರ ಅಂದತ. ಬೊಕ್ಕ ಎಲ್ಲ ಜೇರು ಪೂರ ಪೋಯರ ಅಂತ. ಎಲ್ಲರೂ ಮಲಗಿದ್ದಾರೆ. ಬಂದರು ಬಂದರು, ಯಾರೋ ಬಂದರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಬಂದಿದ್ದೀರಿ ಲೈವಿಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಒಮ್ಮೆಲೆ ಬಂದಾಗ ನಮಗೆ ಗೊತ್ತಾಗ್ತದೆ ಯಾರೋ ಬಂದರು ಅಂತ. ಕೆಲವರು ಬಂದು ನೋಡಿ ಹೋಗುದು ಅಷ್ಟೇ. ಕವಿನನ್ನಿ ನವೀನನ್ನ ಅಪಗ ಯಾನ್ ಎನ್ನ ಮೂಲ ಸೇರ್ವೆ ಆವಂದ ಕೇಂದ್ರ. ಓ ಇತ್ತಾರೆ ಇರಿ ತೋರ್ತಾವಳು. ಓಕೆ ಓಕೆ ಕವಿನನ್ನ, thank you so much support ಮಂತೀನಿ ಕಾವೆ. ಏರ್ಲೈನ್ ಜನ ಅಪಗ ಈರಂಡಲ್ಲ ಬರ್ತಾರತ್ತ. Thank you so much. Like ಕೊಡ್ತಾರತ್ತ ಇರು. ಲೈಕ್ ಕೊಡ್ತು ಜಡ ತೂಲೆ ಕೊರ್ಲೆ ಹೊರ ಕೊಡ್ತಾರ ಕೊಡೋರ ಕೊರಚ ಪೋಪು ನಾವೇ. ಗುಡ್ ನೈಟ್ ನವೀನನ್ನ, ಶುಭರಾತ್ರಿ ನಾ ಕವಿನನ್ನ, ಶುಭರಾತ್ರಿ, ಗುಡ್ ನೈಟ್. ಲೈಕ್ ಕೊಡ್ತೆ ಕಡ. Okay okay, thank you so much ಅಣ್ಣ. Thank you so much supporting. Thank you so much, thank you so much. Time ಇತ್ತು ನೇಪಲ ಬಲೆಯವರ ಲೈಕ್ ಕೊಡ್ದು ಪೋಲೆ ಅವೇ ಬರ್ತದೆ ಪೂರ ತುಯರ ಪುರ್ಸೊತ್ತಿಜ್ಜಿಂಡಲ್ಲ. ಒಂಜಿ ಜಸ್ಟ್ ಲೈಕ್ ಕೊಡ್ದು ಪೋಲೆ. ಒಂಜಿ ಲೈಕ್ ಅಂಡಲ ಆಪುನ ಎಂಕ್. ತುಯರ ಪುರ್ಸೊತ್ತಿದ್ರ ತೂಲೆ ತೊಂದರೆ ಇಜ್ಜಿ ಎಂತ ಸಪೋರ್ಟ್ ಆಪುನು, ವಾಚ್ ಅವರ್ ಜಾಸ್ತಿ ಆಪುನು. ಮಾಮು ಇಜ್ಜೇರಿ ಕೋಡೆರ್ ದಿಂಚಲ ಇಜ್ಜೇರ ದಾಂದಂದು ಗೊತ್ತುಜಿ. ಮೊಬೈಲೇ ತೂಪುಜೇರ ಅಂದು. ಓವಿಯ done done. Okay, thank you so much Kavin Kumar, thank you. Rakshan ಒಳ್ಳೆ ರಕ್ಷಣ್ ಬತ್ತಿತ್ತೆ. ಬೊಕ್ಕ ಓಡೆ ಪೋಯಂದೆ ಗೊತ್ತುಜ್ಜಿ. ಆಗ ಇಂಜಿನ ತಿರ್ಗೊಂದಿತ್ತನಿಗೆ ಆಗ. ಬೊಕ್ಕ ಇತ್ತೆ ಒಂತ ಬರ್ತಿತ್ತೆ. ಬೊಕ್ಕ ಇತ್ತೆ ಸುದ್ದಿಜ್ಜಿ. ಏರ್ಲಜ್ಜೇರಿ ಇನ್ನು ಪೂರ ಸಂಪತ್ತನೆ ಲಜ್ಜೇರು ಬರ್ಪೆ ಬಂದು ಪೋತಿನಾರ್ ಬೈಜ್ಜೇರು. ರಂಜಿತನ್ನೇ ಬತ್ತಿತ್ತೇರು ಪೋಯೇರು. ಬೊಕ್ಕ ಮುದ್ದಕ್ಕ ಬೈಜ್ಜೇರು. ಬೊಕ್ಕ ಗೋಪಾಲ ಹೆಚ್ಚಿನ ಡೂಪ್ಲಿಕೇಟ್ ಬತ್ತಿತ್ತನು. ಅಂಚ ಡೂಪ್ಲಿಕೇಟ್ ನಾನು ಅಡೇನೆ ಬ್ಲಾಕ್ ಮಂತೆ. ಈ ಗೋಪಾಲ ಹೆಚ್ಚಿ ಪೂರ ನೆರೊಂದೆತ್ತೆರ ಆಗ. ಆ ತೂದೆ ಕೆಲವರು ಪೋಯೇರು ಬೊರ್ಚಿಂದು. ಈ ಮೇರ್ ನೆರೊಂದಿತ್ತೆರ ಆಗ. ಅರ್ನ ನೆರಡೇಡು ಬೈದಿನ ಕುಲ ಪಾಪ ಪೋಯೇರು. ಹೊಸ ಹೊಸ ಜನಗಳು ಬತ್ತಿತ್ತೇರು. ಕೆಲವು ನೇಪಾಳದ ಒಂಜಿ ಪೊಣ್ಣು ಬತ್ತಿತ್ತಲು. ಬೊಕ್ಕ ಕೆಲವು ಜನ ಬತ್ತಿತ್ತೇರು ಹೊಸತ್ತು. ಈ ಗೋಪಾಲ ಅನ್ನಾರ್ದು ಆಯ್ಚಿ. ಲೈವ್ ಲೈವ್ದ ಮಂಡೇ ಚಂದುವೆ ನೆರಿಯರ ಸುರುಮಂತಿರ ಜನಕುಲು. ಪಕ್ಕ ಬಂಗ ಪಕ್ಕ ಅವನ್ ಡಿಲೀಟ್ ಮಾಡಿ ಬರ್ಲಾಪು ಜಾಕ್ಲೇನ್. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಹಾಲಲ್ಲಿ ಕೆನೆಯಾಗಿ, ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಹಾಲಲ್ಲಿ ಕೆನೆಯಾಗಿ, ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಮುಳ್ಳಲ್ಲಾದರೂ ನೂಕು, ಕಲ್ಲಲ್ಲಾದರೂ ನೂಕು ರಾಘವೇಂದ್ರ. ಮುಳ್ಳಲ್ಲಿ ಮುಳ್ಳಾಗಿ, ಕಲ್ಲಲ್ಲಿ ಕಲ್ಲಾಗಿ ಒಂದಾಗಿರುವೆ ರಾಘವೇಂದ್ರ. ಬಿಸಿಲಲ್ಲಿ ಒಣಗಿಸು, ನೆರಳಲ್ಲಿ ಮಲಗಿಸು ರಾಘವೇಂದ್ರ. ಬಿಸಿಲಲ್ಲಿ ಕೆಂಪಾಗಿ, ನೆರಳಲ್ಲಿ ತಂಪಾಗಿ ನಗು ನಗುತ್ತಾ ಇರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಸುಖವನ್ನೇ ನೀಡೆಂದು ಎಂದು ಕೇಳೆನು ರಾಘವೇಂದ್ರ. ಸುಖವನ್ನೇ ನೀಡೆಂದು ಎಂದು ಕೇಳೆನು ರಾಘವೇಂದ್ರ. ಸಂಪತ್ತನ್ನ is back. ಎಂಚಿನ ಸಂಪತ್ತನ್ನ, ಒಂಜಿ ಗಂಟೆ ನಾನು ಬುಡ್ದು ಬೋದು ಓಡಿತ್ತರಿ. ಯಾನ್ ತುಲೆ ಭಜನೆ ಬರ್ರೆ ಶುರು ಬಂತೈತೆ. ಅಯ್ಯೋ ಸಂಪತ್ bro, where are you bro? Where you gone? Where you gone? ಭವ್ಯಕ್ಕ hi ಪಂಡದ್ರೆ. ಭವ್ಯಕ್ಕ ಓ ಲಾಲ್ಲ ಪೋಯಲ್ಲ ಅಂದಿತ್ತ ಹಾಯ್ ಪಂಡದು. ಸಂಪತ್ತನ್ನ ತೆಳ್ತೊಂದಿಲ್ಲ. ಇತ್ತೆ ಬರ್ಪೆ, ಇತ್ತೆ ಬರ್ಪೆ. ಒಂಜಿ ಪದ್ಯ ಉಂಡತ್ತೆ, ಇತ್ತೆ ಬರ್ಪೆ ಪೋಯಿ ಪಂದ್ ಪೋಯಿನಕುಲು ನನಲ ಬೈಜೆರ್ ಅಂದ್. ಅಯ್ಯೋ ದೇವರೇ, ಎಂಚಿನ ಪನ್ಪಿನಿ ಯಾನ್. ಎಲ್ಲರೂ ಎಲ್ಲ ಮಾಯವಾಗಿ ಬಿಟ್ಟಿದ್ದಾರೆ. ಹೇಗೆ ರಂಜಿತನ ಸಹ ಬರ್ತಿ ಇತ್ತೆ ಬರ್ಪೆ ಅಂದ್ ಪೋಯಿರು, ಬೊಕ್ಕ ಸುದ್ದಿಜ್ಜಿ. ಈರ್ ಇತ್ತೆ ಬರ್ಪೆ ಅಂದ್ ಪೋಯಿ ಸುದ್ದಿಜ್ಜಿ. ಪಾಪ ಶ್ರೀನಾಥ್ ಲಜ್ಜೆ ನೀ ಏರ್ ಲಜ್ಜೆರು ಸರಿತನ ಪೂರ ಜೆತ್ತೇರು. ಬೊಕ್ಕ ಯಾ ನನ ಒಂಜಿ 10 ನಿಮಿಷ ತಂಚೇನೆ ಕುಲ್ಲೊಂದು ಪದ್ಯ ಮೀನು ಪನ್ಕ ಬೊಕ್ಕ ಪೋಯಿಂದು ಪಿದಾಡ್ನಿತ್ತೆ. ದಾದ ಒಣಸ್ಮನ್ ಬರ್ಪಾರ ಪಾರ್ಟಿ ಇತ್ತಂಡ. ಇನ್ನಿ ಜನ ಇಜ್ಜಿ ಅಂದಿ, ಜನ ಕಮ್ಮಿ ನೀವು ಅಂತೆ. ಅಂಡಲ ಬತ್ತೀರಿ ಬತ್ತೀರಿ. ಅವ ಆರು ಗೋಪಾಲನೆ ನೆರ್ದು ಅಂತೆ ಒಂಚೂರು ಬಂಗಾಂಡ್ ಮಾರ್ರೆ. ಮಾತಾರಿ ಇತ್ತಿನಕುಲು ಪಾತೆರ ಅಂದ್ರೆ ಸೀದಾ ಪೋಯಿನ ಅಂದಾಪುನ ಹಿಂಗೆ. ಬೋರಾಂಡ್ ಏರ್ಲ ಪಾತೆರ್ಜಿ ಅಂದ ಅಂದ್ಯ ಒಂದ್ ಇರೆಗ್ ಏರ್ಲ ಇಜ್ಜಿಂಡ ಆಪುಜತೆ. ಅಕುಲು ಭಾಗ್ಯ ಕಲಬೈಜೇರು, ಶಾಂತಕ್ಕ ಬತ್ತೇರು. ಸಂಪು ಕೋಪ ನಂದು ಕೇನೊಂದುಲ್ಲೆರ್. ಶಾಂತಕ್ಕ welcome back. ಓಲಿತ್ತಾರೆ ಬೊಕ್ಕ ಒಣಸಾಡೆ ದಾದೆ ಕಜಿಪು ಕುಡರ ಕೇನುಗೆ. ಹೊರ ಲೈಕ್ ಕೊಡ್ತು ಪೋತಾರೆ, ಕುಡರ ಲೈಕ್ ಕೊರಿಡ ಅವು ಪೋಪುಂಡಾವೆ. ನೈಸ್, ಸೂಪರ್ ಪಣೊಂದುಲ್ಲೆರ್. ಸಂಪತ್ತನ್ನಿ ಗೋಪಾಲನ್ನಿ ಓವರ್ ಆಂಡಿ ಪೋಯಿ ಬೆಕ್ಕ ದಾಯೆ ಪಾತೆರ್ನತಿ ಅಂದ್ ಅವು ಈರ್ ಪಣ್ಣೋಡಿ. ಯಾನ್ ಪಣೊಂದೇ ಉಲ್ಲೆ. ಯಾರ್ ಬೊಕ್ಕ ನೆರೊಂದೇ ಉಲ್ಲೆರ್. ಅರೆಗ್ ಆಯೆ ಪೋದಾತುಂಡು. ಬೊಕ್ಕ ದಾದ ಅನ್ಪುಣಿ ಯಾನೊಲ ಈರಣ್ಣಲ ಪನ್ಪರಂದ್ ಸಂಪತ್ತನ್ನ ಪಲ್ನೆ ಗೋಪಾಲನ್ನ ಪಣೊಂದಿತ್ತೆ. ಈರ್ ಕೇಂಡಿ ಇರೆ ಕೇಂಡಿ ಜಾಂದವು. ಗೋಪಾಲ ತಿಕ್ಕಡ್ದು ಪೂರಿ ನೀ ಪಂಡೆರ್ ಓಲಿ. ಗುಡ್ ಲೈಫ್ ಪಣೊಂದು ಶಾಂತಕ್ಕ. ಶಾಂತಕ್ಕ ಅಂದೆ ಮೂಲ ಗೋಪಾಲ್ ಬ್ರೋ ಬತ್ತೇರು. ಬೊಕ್ಕ ಕುಡಂಜಿ ಗೋಪಾಲ ಬತ್ತೆರ್ ವೈಟ್. ಯಾನ್ ಅರೆಗ್ ಬ್ಲೂ ಕೊರ್ದಿಜ್ಜಾಂಡತೆ. ಸೊ ಯಾನ್ ಅವೆನ್ ಬ್ಲಾಕ್ ಮಂತಾರೇನು. ಬ್ಲಾಕ್ ಮಂತದ ಒಂತೆ ಬರ್ತಾಯಿ ಬೊಕ್ಕಲೆ ಮೇರ್ ನೆರೊಂದೇ ಉಲ್ಲೆರ್ ಆಯಗ್ ಮಾರ್ರೆ. ಅಂಚಾದ್ ಬತ್ತಿನಕುಲ ಪೋಯೆರ್ ಕೆಲವೆರ್ ಪಾಪ. ಓಲ್ ತಿಕ್ಕುದು ಬೂರ್ನಿ? ಪ್ರೀತಿ ಅಕ್ಕನೇಟ ಅತ್ತು ಒಂದೇಟ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ನೀರು ಖಾಲಿ ಆತಿಜಿ ಅನ್ನ ಒಂದು ನೀರು ಖಾಲಿ ಆಪುಜಿ ಅವು ಏಳುದು ಎಮ್ ಎಲ್ ಚೂಚೂರೆ ಬರ್ಪಿನಿ ಅನ್ನ. ಶಾಂತಕ್ಕ ಟಿಕ್ ಎನ್ನ ಕಂಡು ಅಂದು ಬಂದಿರು, ತಿಕ್ಕೇನ ಕಂಡು ಅಂದು ಕೇಂದಿರಾ, ತಿಕ್ಕೇನ ಅಂದು. ಶಾಂತಕ್ಕ ಮರಳು ಹೊಣಂದು ಪಾಪ ದಾದಿ ಅರೆಗ್ ಪಕ್ಕಡೆ ಮರಳಂದು ಮನ್ಪಿನಿ. ಆರ ಒಂಜಿ ಲೈವ್ ಬತ್ತ ಸಪೋರ್ಟ್ ಬಂತದುಲ್ಲೆರ್ ಎಂಕ್, ಈರ್ ಕೂಡ ಐಟ್ಲ ಅತ್ತ ಮರಳು ಅಂಡಡ ಪಾಪ ಅರೇ ಬೇಜಾರಂಡಲ. ಭಾಗ್ಯಶೇಖ ಬಂದರು, ಭಾಗ್ಯಶೇಖ ಬಂದರು, ಲೈಕ್ ಕೊರಿಯ ಬಂಡೇರ್. Thank you so much Bhagyashree ಅಕ್ಕ. ಅಂಚ ಉಳ್ಳಾರ ಸೌಖ್ಯನೇ? ಸಪೋರ್ಟ್ ಮನ್ಪುನೆಕ್ thank you. ಬೊಕ್ಕ ದಾನೆ ಲೇಟ್ ಬತ್ತಾರೆ ಇರು ಅಂದಿ ಮೂಲು ಸತ್ಯ ಪಂಡಿನ ಗೋಪಾಲ್ ಅಂದು ಬಂಡೀರು. ಅಂದಿ ಮೂಲು ಸತ್ಯ ಪಂಡಿನ ಗೋಪಾಲ್ ಅಂದು ಪಂಡ ಒರಿಜಿನಲೇ. ಹಾಯ್ ಮುದ್ದು. ಶಾಂತಕ್ಕ ಬಲ್ಲುಡು ನೇಲೊನೆ ಬೇಲೆ ಒಂದೊಂದು ಅತ್ತೆ. ಮೂಲು ಸತ್ಯ ಪಂಡಿನ ಗೋಪಾಲ್ ಪಂಡ ಇಂಚಿನೇ. ಆ ಮಂದಾರ ಸಿಸ್ನ ಲೈವ್ ಇಡಿತ್ತೆ ಅಂದ. ಓಕೆ ಓಕೆ, ವನಸಾಂಡ್ ಬಂದ್ರೆ ಓಕೆ. ಮೂಲು ಅವೆ ಬ್ಲೂ ಕೊರ್ದಿಜ್ಜಾಂಡತೆ, ಅವು ಡೂಪ್ಲಿಕೇಟ್ ಅತೆ. ಸೊ ಯಾನ ಏನ್ ಬೊಕ್ಕ ಬ್ಲಾಕ್ ಔಟ್ ಮಂತೆ. ಹಾಯ್ ಶಾಂತಕ್ಕ ಪಣಂದುಲೇರು. ಮುದ್ದು ಭಾಗ್ಯಶ್ರೀ ವೆಜ್ ಸಾಂಬಾರ್ ಬ್ರೋ ಪಣಂದುಲೇರು. ಓ ಅಂದೆ, ಓಕೆ ಓಕೆ. ಹಾಂ, ಇರೇಗ ನನ್ನ ವೆಜ್ ಆಯ್ತು ದಿನವಲ್ಲ. ಓಕೆ ಚೌತಿ ಮುಟ್ಟ. ಭಾಗ್ಯಶ್ರೀ ಅಕ್ಕ, ನಿಮಗೆ ಗೋಪಾಲ್ ಬ್ರೋ ಒಂದು ಹೇಳಿಕೆ ಹೇಳಿದ್ದಾರೆ. ಅವರು ನಿಮಗೆ ಏನು ಹೇಳಿಲ್ಲ ಅಂದರೆ, ಅವರು ಹೇಳಿದ್ದು ಭಾಗ್ಯಶ್ರೀ ಅವರ ಲೈವಿಗೆ ಹೋಗದಂತೆ ಮಾಡಿದ್ದಾರೆ ಫೇಕ್ ಗೋಪಾಲ ಅಂತ ಹೇಳಿದ್ದಂತೆ. ಆಯಿತಾ? ಅದು ಏನೋ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಗಿದೆ ಅಂತ ಅವರು ಹೇಳಿದರು ನಿನ್ನೆ. ಅಂದು ಸಂಪೂರ್ಣ ಮುದ್ದು ಬಾಬಾ ಇರ್ದಾನೆ ಮೂಲು ಅವಳು ಗುಡಿಯರಾಗಿ. ಅಯ್ಯೋ ದೇವರೇ. ಬನ್ನಿ ಬನ್ನಿ ಜನರೇ. ಈ ಗೋಪಾಲ ಗೋಪಾಲ ಅವ್ರದ್ದು ಹತ್ರ ಭಾರಿ ಬಂಗಾಡಿ. ಗೋಪಾಲ ಗೋಪಾಲ ಸಂಪತನೆ ಮುದ್ದು ಸಂಪು ತುಯ್ಯರ ಇಜ್ಜಾಂಡು ದೂರ ಪೋದಿತ್ತಾರೆ ಅಂದಕ್ಕೆ ಏನಂದ್ರೆ ಅಂದು ಯಾರು ಬೇತಾಯ ಒಡನ ಪೋದಿತ್ತೇರು ತಿರ್ಗೇರ ಪೋದಿತ್ತೇರು ಮೂಲು ಏರ್ಲ ಪಾತೆರ ಎಜ್ಜಾಂಡಿಗೆ ಎಂಚಾದಾರ ಪೋಯಿನಿ ಬೇಜಾರಾಂಡರೆ. ಬೊಕ್ಕ ಗೋಪಾಲನ್ನೇ ಒಟ್ರಾಸಿ ಮೆಸೇಜ್ ಮಾಡೊಂತೇರು ನೇರೊಂದು ಪುರ ಅಂಚಾರೆಗು ಮಂಡೆ ಹಾಳಾಣ ಅಂದ್. ರಂಜಿತನ್ನೆಲ್ಲ ಅಂಚನೆ ಪೋಯಿನ ಅಂದ ಅಪ್ಪನಿಂಗ್. ಗೋಪಾಲ್ ಅನ್ನಿ ಮಹೇಶ್ ಅನ್ನೇ ಎತ್ತತ್ತ ಮಾರೆ. ಮಹೇಶ್ ಅನ್ನೇ ಬೇತ ಐಡಿ ಗೋಪಾಲ್ ಮಂದಿನ ಎತ್ತತ್ತೇವಲ್ಲ. ಶಾಂತ ಪ್ರವೀಣ್ ದಾದಾಂಡ ಅಣ್ಣ ದಾದಾಂಡ ಸಂಪು ಆಂಡ ದಾದಾಂಡ ಅಂಡ ದಾದಾಂಡ ಸಂಪು ಅಂದ್ಕೊಂಡಿರು ದಾಲಜ್ಜಿ. ಶಾಂತಕ್ಕ, ಡೂಪ್ಲಿಕೇಟ್ ಗೋಪಾಲ್ನ ಬೈದಿರಿ ಎಂಕಲ ಲೈವ್ ಗಿನಿ. ಸೊ ಯಾನವೇನು ಬ್ಲಾಕ್ ಮಂತೆ, ಬ್ಲಾಕ್ ಮಂತೆ. ಒಕ್ಕ ಒರಿಜಿನಲ್ ಗೋಪಾಲ್ ಉಳ್ಳೇರತೆ ಆರು ಆರೆಗ್ ನೆರ್ಪಿನಿ ಸಮ ನೆರ್ಪಿನಿ. ಮಹೇಶ್ ಅತ್ತಿ ಒಂಡೇರು ಸಮ ನೆರೊಂದುಲ್ಲೇರು ಮಾರೆ. ಮೆಸೇಜ್ ಪಾಡ್ದು ಪಾಡ್ದು ನೆರೊಂದುಲ್ಲೇರು. ಆಜನ ಇಜ್ಜಿ, ಆಜನ ತೂವೊಂದುಜ್ಜಿ, ಆಜನ ಬ್ಲಾಕ್ ಆತುಂಡು. ಸ್ಕಿಪ್ ಒಂಡೇರು ದಾದ ಗೋಪಾಲಡ ಲಗಾಡಿ ಕೆಟ್ಟ ಗೋಪಾಲ ಗೋಪಾಲಡ್ದು ಲಗಾಡಿ ಕೆಟ್ಟ ಲೈವ್ ಉಂಡು. ಇಜ್ಜಪ್ಪ, ಆ ಜನ ಬತ್ತ ಫೋಂಡು ಓಕೆ ಮೇರ್ ಪೊಕ್ಕಾಡಿ ದಾಯ ಮೆಸೇಜ್ ಪಾಡು ಅಂತ ಗೊತ್ತಿಜ್ಜಿ ಹೆಂಗೆ. ಚಲೋ, ನಮ್ಮಲ್ಲ ಟೈಮ್ ಒಂದು ಬತ್ತು, ನಾನು 10 ನಿಮಿಷ ಉಂಡು. ಶಾಂತಕ್ಕ, ಗೋಪಾಲ್ ಅವಳು ಸತ್ಯ, ಗೋಪಾಲ್ ಅವಳು ಸತ್ಯ ಪಂಡೇರ್ ಮಂದಾರ ಸಿಸ್ತ ಸಿಸ್ ಬುಲ್ತೇರ್ ಆರ್ ನಂಬುದಿತ್ತಿರ್ಗೆ ಅಂಚ ಅರೆಗ್ ಬೇಜಾರಾಂಡ್ಗೆ ಅಂಚ ಪಾಪ ಸಿಸ್ ಪಂಡೇರ್. ಗೋಪಾಲ್ ಅವಳು ಸತ್ಯ ಪಂಡೇರ್ ಮಂದಾರ ಸಿಸ್ ಬುಲ್ತೇರ್ ಆರ್ ನಂಬುದಿತ್ತಿರ್ಗೆ ಅಂಚ ಅರೆಗ್ ಬೇಜಾರು ಆಂಡ್ಗೆ ಅಂಚ ಗೋಪಾಲ್ ಸಿಸ್ ಪಂಡೇರ್ ಅಂದ. ಅವೇನು ಕೊಂಚೂರು ಅಂದಾಜ ಅಂದಾಜ ಆಯ್ತು ದಾದ ಅಂದು ಪಂಡ. ಗೋಪಾಲ್ ಅವಳು ಸತ್ಯ ಪಂಡೇರಂದು ಓಕೆ. ಏರ್ ಗೋಪಾಲ್ ಒರಿಜಿನಲ್ ಗೋಪಾಲ್ ಓಕೆ. ಮಂದಾರ ಸಿಸ್ ಬುಳಿತೇರು ಆರು ನಂಬುದಿತ್ತೇರಿಗೆ ಅಂಚ ಅರೆಗು ಬೇಜಾರಾತನಿಗೆ. ಓ ಅಂದೆ, ಓಕೆ ಓಕೆ ಓಕೆ. ಯಾನು ಪಂಡಿತೆ ಸಿಸ್ಸಿಡ ನಂಬೊರ್ಚಿ ಆರು ಸುಳ್ಳು ಪನ್ಪುನು ಪಂದ್. ಓ ಅಂದೆ, ಓಕೆ ಓಕೆ ಓಕೆ. ಏರು ಬ್ಲೂ ಇದ್ದಂದಿನ ಗೋಪಾಲೆ ಡೂಪ್ಲಿಕೇಟಾ? ಶಾಂತಕ್ಕ ಯಾನು ತೂಯಿ ಅವಳು ಯಾನು ಒರಿಜಿನಲ್ ಎನ್ನಿನಿ ಎಂದು ಪಂಡೀರು. ಶಾಂತ ಮೂಲ್ಯ ಅರೆಗ್ ಬೇಜಾರು ಆಂಡ್ಗೆ ಸುಳ್ಳು ಪಂಡೇರಂದು ಪಂದು. ಓ ಅಂದ, ಓಕೆ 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 ಓಕೆ. ಶಾಂತ ಮಂದಾರ ಸಿಸ್ನ ಲೈವ್ ಅಂದು ಪಂಡೇರು. ಓಕೆ ಅಂದೆ, ತುಯ್ಯರ ಸಂಪು ಕೇಂಡೇರು. Okay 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 okay. ಆರು ರಡ್ಡು ಜನಕ್ಲ ಬ್ಲೂ ಕೊಡ್ತೀರಾ ಪಂಡ? ಶಾಂತಕ್ಕ, ಒರಿಜಿನಲ್ ಸಂತು, ಒರಿಜಿನಲ್ ಸಂಪತನಿ ಶಾನು ಒರಿಜಿನಲ್ ಎನ್ನಿನಿ ಬ್ಲೂ ಕೊರ್ದಿತ್ತೆ ಮೇರೆ ಕರ್ಮದ ಗೊತ್ತ ಗೊತ್ತಂತೆ ಗೊತ್ತಂತೆ ಅಂದ ಶಾಂತ ಅಂದ ತೇರ್ ಸಂಪ. ಶಾನು ಒರಿಜಿನಲ್ ಎನ್ನಿನಿ ಬ್ಲೂ ಕೊರ್ದಿತ್ತೇರು ಮಾರ್ರೆ, ಕರ್ಮದ ಗೊತ್ತಂತೆ ಒಂದೇರು. ಒರಿಜಿನಲ್ ಎನ್ನಿನಿ ಬ್ಲೂ ಕೊಡ್ತೀನಿ ಅಂತ ಒರಿಜಿನಲ್ ಸಂಪು. ಓಕೆ ಶಾಂತ ಪ್ರವೀಣ್, ಡೂಪ್ಲಿಕೇಟ್ ಒಂದು ಗೊತ್ತುಜ್ಜಿ ಸಂಪು ಒಂಡೇರು. ಓಕೆ ಶಾಂತ, ಒರಿಜಿನಲ್ ಐಡಿ ಸಂಪತನೆ ಎನ್ನ ಐಡಿಲ ಮಲ್ತ್ ಬರುವೇರು ಕೆಲವೇರು ಅಂದು ಅಂದಿ ಪಂಡ್ರೆ ಅಪ್ಪ ಜೇರ್ಲ ಬರುವೇರು. ಎನ್ನಂಡ 231 ಸಬ್ಸ್ಕ್ರೈಬರ್ ಉಳ್ಳೇರುತ್ತೆ ಗೊತ್ತಾಪುನು. ಸಬ್ಸ್ಕ್ರೈಬರ್ ತುಂಡ ಗೊತ್ತಾಪುನು ಎಕ್ಕಡೆ ಉಂಡತೆ. ಮುರಣಿ ನಮ್ಮೊಟ್ಟಿಗೆ ಇಪ್ಪುನ ಒರಿಜಿನಲ್ ಗೋಪಾಲ ಅಂದಂಡ 22 ಸಬ್ಸ್ಕ್ರೈಬರ್ ಉಳ್ಳೇರು ಪಂದಿತ್ತೆರಾರು. ಸೊ ಬೊಕ್ಕ ಇನಿ ಬತ್ತಿನ ಎರಡು ಖಾಲಿ ಒಂಜೇ ಸಬ್ಸ್ಕ್ರೈಬರ್ ಇತ್ತೀನಿ. ಅಂಚ ಅದು ಚೂರು ಡೌಟ್ ಆನಿಂಕ್. ಬೊಕ್ಕ ನೆರ್ರೆ ಸುರು ಮಂತಿ ಜರ ಇರ್ಲ ಆರ್ಲ ಪಂಡೇರಿ ಹಾಯ್ ಯಾನ್ ಒರಿಜಿನಲ್ ಗೋಪಾಲ್, ಯಾನ್ ಒರಿಜಿನಲ್ ಗೋಪಾಲ್ ಅಂದು. ಅಂಚ ಅಂಚದೆಲ್ಲ ಪ್ರಾಬ್ಲಮ್ ಇತ್ತಂದ್ರೆ ರಡ್ಡೆ ಎಲ್ಲ ಬ್ಲಾಕ್ ಮಾಡ್ಬಿಡು. ಬೊಕ್ಕ ಅಂಚ ಯಾನ್ ಪಂತೆ ಸುಳ್ಳು ಬಂದು ಬೇಲೆ ಪೂರ ಪನ್ನಗ ಮೀನು ಮಾರುನೆ ಅಂದು. ಯಾನ್ ಪಂತೆ ಸುಳ್ಳು ಪಂಡದು ಬೇಲೆ ಪೂರ ಪನ್ನಗ ಮೀನು ಮಾರುನ ಎಂದು. ಯಾನೇ ಮಲ್ಪೆ ಸಂಪು ಇರ್ನ ಐಡಿನ ಬನದುಲ್ಲೇರು ಸಂಪತನ್ನೇ. ಈರು ಬ್ಲೂ ಕೊರಚಿ ಬನದುಲ್ಲೇರು. ಇಜ್ಜಿ ಬ್ಲೂ ಕೊರ್ತು ಜೇರೆಗ್ಲ ಅಂಡ ಒರಿಯಡ ಉಂಡತೆ ಬ್ಲೂ ಆರು ಒರಿಜಿನಲ್ ಪಣಂತ ಮುರಾಣಿ ಇಂಚ ನಮ್ಮ ನಮ್ಮೊಟ್ಟಿಗೆ ಇತ್ತೇರು. ಮೂಲು ಸತ್ಯ ಪಂಡಿನ ಕೇಂದಿ ಕೇಂದಿನಿ ಕೇಂದಿ ಕೇನಿದಿನಿ ಕೇಂದಿ ಕೇಂದಿನಿ ಕನ್ಫ್ಯೂಸ್ ಆವೊಂದುಂಡು ಎಂಕ್ ದಾದಂದು ಪಂಡ. ನಮ್ಮಡತ್ತೆ ಇತ್ತಿನಾರು ಒರಿಜಿನಲ್ ಅತ್ತ ಪಂಡ. ದಾದಂದೆ ಗೊತ್ತಾವು ಈರು ಚೆಕ್ ಮಲ್ತದ್ದು ಬ್ಲೂ ಕೊರ್ಲೆ ಅನ್ನ ಪಣೊಂದುಲ್ಲೆರ್ ಅಂದಂದ್. ಯಾನು ಆ್ಯಕ್ಚುಲಿ ಗೊತ್ತಾಪುಂಡು ನಮ್ಮ ಎಂಜಿನ ಗೊತ್ತುಂಡು. ಕೆಲವರು ಬ್ಲೂ ಕೊರ್ಲೆ ಪನ್ಪೆರತ್ತೆ. ಯಾನ್ ಡೈರೆಕ್ಟ್ ಅಕ್ಲ್ನ ಚಾನಲ್ ಆಕ್ಟಿವಿಟಿ ಪೋಪೆ, ಅಲ್ಪ ಸಬ್ಸ್ಕ್ರೈಬರ್ ತೂಪೆ. ಒಂಜಿ 200 300 ಅಂಚಪುರ ಸಬ್ಸ್ಕ್ರೈಬರ್ ಇತ್ತೆಡ ಅಕ್ಲು ಟ್ರೈ ಮಂತೊಂದು ಪುನು ಚಾನೆಲ್ ಅತೆ. ಸೊ ಅಕ್ಲೆ ಬ್ಲೂ ಕೊರೊಲಿ ಅಂದಾಪುಂಡು. ಬೊಕ್ಕ ಗೊತ್ತು ಬೊಕ್ಕ ಒಂಜಿ ಏರ್ಲ ಡುಬ್ಲಿ ದಾಲ ನೆರಿಯರ ಸುರು ಮಂತ್ರೆ ಸೀದಾ ಬ್ಲಾಕ್ ಮನ್ಪುಂಡು. ಬೊಕ್ಕ ಎಂಚಿನ ಆಪುಂಡು, ಬೊಕ್ಕ ಮಲ್ಲ ಜಂಚಿನ ಉಪ್ಪುಂಡು, ಬ್ಲಾಕ್ ಮಂತ್ ಕೊಡ್ಪಿನ ಆತೆ. ಭಾಗ್ಯ ಕದುರೋಯರು. ಮುದ್ದು ಕೂಬನೊಂದು ಓಡಬೇರಿ ಮುದ್ದು ಮುದ್ದುನ ಸುದ್ದಿಜ್ಜಿ ಸಂಪತ್ತನೆ ಶಾನ್ ಕೂ ಬಲೇ ಸಭೆಕ್ ಒಣಂದುಲ್ಲೆರ್. ನನ ನಾಲ್ ನಿಮಿಷ ಉಪ್ಪುಂಡು ಅಂಚಲೆ ಯಾನ್ ಬೊಕ್ಕ ಬಂದ್ ಮನ್ಪೆ. ನಿಕುಲೆಗ್ಲ ಪಾಪ ಬೋರ್ ಆಪುಂಡು ಅಂದ್ ಏರ್ಲ ಇಜ್ಜೆರ್ ಅತ್ ಅಂಚಾದ್ ನಾ ಎಲ್ಲ ತಿಕ್ಕುಗ ಎಲ್ಲ ಗೋಪಾಲ್ ಬತ್ತೆರ್ ಎಲ್ಲ ಕೂಡ ಗೋಪಾಲ್ ಬರ್ಪೆರ ಗೊತ್ತುಜ್ಜಿ ಪಿರ ಗೋಪಾಲ್. ಓಹೋ ಹೋ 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 ಹೋ. ಎನ್ನ I D change ಮಲ್ಪೊಡೆ ಎಂದಕೇನೊಂದೆರ್ ದಾದೆಕಿ ಇರ್ನ I D ದಾಯ ಚೇಂಜ್ ಮನ್ಪುಂಡು ಇರ್ನ ಅಂಚನೆ ಉಂಡತೆ ಇರ್ ಎಂಚ ಚೇಂಜ್ ಮಂತಡಲ ಡೂಪ್ಲಿಕೇಟ್ ಮನ್ಪುನಕುಲು ಮನ್ಪುವೆರ್ ದಾಯೆಗ್. ಬೊಕ್ಕ ಇರಡ ಆಲ್ರೆಡಿ ಬ್ಲೂ ಉಂಡತೆ ನನ ಏರ್ ಇರ್ನ I D blue to ಬತ್ತೆಡಲ ಎಂಕುಲು ಬ್ಲೂ ಕೊರ್ಪುಜ. ಅವು ಪೊಕ್ಕಡೆ ಕೆಲವೆರ್ ಪಂಡ ಬೇತಕ್ನ ಲೈವ್ ಲಡೆ ಮಂತೆಡ್ಡ ಗೋಪಾಲ ಒಲ್ಲ ಪೋದು ಲಡೆ ಮಂದೆರ ಅಂದ್ ಅಂಚೆ ಎಲ್ಲ ಕೋಪಡು ಸೇಮ್ ಅರ್ನ ಪೋದು ಲಡೆ ಐಡಿ ಮಂತೊಂದು ಬೈದಿನ ಆತೆ ಬೊಕ್ಕದಾಲಜ್ಜಿ. ಇರೇನ ಪುದರ್ ಪಾಡು ಬ್ಯಾಂಡ್ ಓ ಬೊಡ್ಚಪ್ಪ ಅಂಚ ಮನ್ಪೊಚ್ಚಿ ಅವು ಕೂಡ ಕನ್ಫ್ಯೂಸ್ ಆಪುಂಡು ಮಾತೆರೆಗ್ಲ ಕನ್ಫ್ಯೂಸ್ ಆವೊಕ್ಕ. ಎನ್ನ ಪುದರ್ ಪಾಡ್ದು ಒಂದಿನ ಮೇರ್ ಮಂತಿತ್ತೀರು ಶ್ರೀನಾಥ್ ಯಾನ್ ಪಂಡೆ ಬೊಡ್ಚಿ ಅಂಚೆ ಬೊಡ್ಚಿ ಅವು ಪೂರ ಕನ್ಫ್ಯೂಸ್ ಆಪುಂಡು ಅಂದ್ ಬೊಕ್ಕ ಕನ್ಫ್ಯೂಷನ್ ಕ್ರಿಯೇಟ್ ಆಪುಂಡು ಐಕ್ ಬತ್ತಿನಕ್ಲೆನ ನಮ್ಮ ಅಡ್ಜಸ್ಟ್ ಮನ್ಪೊಲಿ ಎಂಚಿನ ಗೊತ್ತಾಪುಂಡು ನಂಗೆ ಐಡಿಯಾ ಬತ್ತೊಲಿ ಎನ್ನೆಲ್ಲ ಗೊತ್ತಾಪುಂಡು ಆಂಡಲ ಅವೇ ಪುದರ್ಡ್ ಬಂತದ್ದು ಎಂಕ್ ಲೈವ್ ಬರ್ರೆ ಆಪುಜತೆ ಅಂಚ ಪೊಕ್ಕಡೆ ಇವನೊಂದುಲ್ಲೆರ್. ಹ್ಮ್ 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 ಹ್ಮ್. ಸರಿತಣ್ಣ, ಗುಡ್ ನೈಟ್ ನವೀನ್ ಅಣ್ಣ ಬಂದ್ರೆ. ಗುಡ್ ನೈಟ್ ಸರಿತಕ್ಕ, thank you so much. ಈ ತೋರ್ಸ್ ಸಪೋರ್ಟ್ ಮಂತಾರೆ, thank you so much. ಎಲ್ಲ ತಿಕ್ಕುಗ ಎನ್ಮರೆಕ್ ಶುಭರಾತ್ರಿ. ಎಂಕುಲ ನಾಡು ನೂತ್ತಚ್ಚ ನಿಮಿಷ ರಡ್ಲ ಆಂಡತೆ ಯಾವತ್ತೆ ಸಂಪದನ್ನ ಎಲ್ಲ ತೂಕ ಇನ್ನು ಜನ ಇಜ್ಜಿ ಮೆಸೇಜ್ ಮಾಡು ಜೇರು ಪಕ್ಕಡೆ ಕುಲೋನು ಜೆಪ್ಪುಗ ಇರ್ದು ಅದೇ ಅಂಚ ಮಲ್ತುಂಡ ದಾದ ಪ್ರಯೋಜನತೆ ಏನ್ ಪಂಡೇರು ಅವು ಅಕ್ಕಳಿಗೆ ಪಕ್ಕಡಿ ಅಕ್ಕಳಿಗೆ ಒಂಚೂರು ಪಂಡ ಅಕ್ಕಲ್ನ ಪುದರ್ ಹಾಳಾಪುಂಡತೆ ಇತ್ತೆ ಒರಿಯನ ಇತ್ತೆ ಎನ್ನ ಪುದರಳ್ಳಿ ಎಲ್ಲ ಪೋದು ಓಲ್ಲ ಪೋದು ಉಲ್ಟ ಪಾತೆರ್ನ ಆ ಕುಲ್ಲುಗಾಯಿ ನಿಮಿಷ. ಓಕೆ ಓಕೆ ಎಂಜಿನ ಆಪುಂಡು ಗೊತ್ತುಂಡೆ ಇತ್ತೆ ಒಂಜಿ ಏರ್ನಂಡ ಪುದರ್ ಮಂತದ್ದು ಬೇತಕಲ್ನ ಲೈವ್ ಇಡ್ಬೋದು ಉಲ್ಟ ಪಾತೆರ್ನ ಅಕ್ಕಳಿಗೆ ನಮ್ಮ ಮಿತ್ತು ಕೋಪ ಬರ್ಪುಂಡತೆ ಛೇ ಈ ಜನ ಇಂಚನ ಮಾರ್ರೆ ಎಂಕುಲು ಪೂರ ಈತ್ ಸಪೋರ್ಟ್ ಮಂತ ಅಂಚ ಪೂರ ಇನ್ನಿದು ಇಂದು ಮನ್ಪುವೆರ್ ಅಂಚ ನಮಕ್ ಜನ ಕಮ್ಮಿ ಆವಡಂದೊಲ್ಲ ಅಂಚ ಮನ್ಪುಣ ಗೊತ್ತು ಜೇರೆಗ್ಲ ಏರೇ ಗೊತ್ತು ಅಂಡ ಇತ್ತೆ ಸಾಧಾರಣ ಜನಗಳಿಗೆ ಗೊತ್ತಾಪುಂಡು ಏರ್ ಎಂಚ ಅಂದ್ ನಮ್ಮ ಒಂಜಿ ಪಾತೆರ್ನ ಸ್ಟೈಲ್ ಗೊತ್ತಾಪುಂಡು ಅತ್ತ ನಮ್ಮ ಒಂಜಿ ಮೆಸೇಜ್ ಪಾಡಿನ ಸ್ಟೈಲ್ ಗೊತ್ತಾಪುಂಡು. ಸೊ ಒಟ್ರಾಸಿ ಪಾಂಡ ಏರ್ಲ ನೆರ್ದು ಪಾಂಡಪ್ಪ ಗೊತ್ತೇ ಆಪುಂಡತ ಇಂಬೆ ಆಯತ್ತು ಆದುಪ್ಪೆರ ಸಾಧ್ಯ ಹೆಚ್ಚಿ ಪಂಡದು ಬೊಕ ಒಂಜೇ ಪುದರ್ಡ್ ರಡ್ಡ್ ಜನ ಬತ್ತೆಡ ಲೈವ್ಗ್ ಸುಲ ಗೊತ್ತಾಪುಂಡು ಒರಿಯ ಪೋಂಡಂಡ ಬಂಗ ಯಾನ್ ಇಜ್ಜಂದಪಗ ಎನ್ನ ಇತ್ತಿನ ಈರ್ ಇಜ್ಜಂದಪಗ ಲೈವ್ ಓಲ್ಲ ಇರ್ನ ಪುದರ್ಡ್ ಒಂಜಿ ಪೋದು ಎಲ್ಲ ಪಾಡಿ ಅವು ಬಂಗ ಅಕುಲು ಪಾಪ ತಪ್ಪು ಎನ್ನುವರು ಲೈವ್ ಮನ್ಪುನಕುಲು ಅಂಚ. ಎಂಕ್ ಒರ ದುರ್ಗಕ್ಕನ ಲೈವ್ಡ್ ಫೇಕ್ ಐಡಿ ನೆಡ್ತೀನಿ ಅಂದೆ ಅವು ಐಕ್ಲ ಐಕ್ಲ ಐಕಂದೆ ಬರ್ಪಿನಿ ಬೊಕದಾಲಜ್ಜಿ ಇರೆಗೊಂಜಿ ನೆರ್ಸತಿಗೆ ಈರ್ ಅಲ್ಪಾರ್ದು ಪಿದೆ ಬರ್ಪಾರತೆ ಅಂಚ ಅಕ್ಕಲ್ನ ಐಡಿಯಾ ದಾನ್ನವಲ್ಲ ಲೈವ್ ಇರ್ದು ಜನಕ್ಲೇನ್ ಪಿರ ಪಿದೆ ಕಾಡಪುರ್ನ. ಎಂಕ್ಲ ಮೇರ್ ಮಂದಾರ ಕೊರ ಪಂದಿತ್ತೀರಿ ಇರೆಗ್ಲ ನೆರಿಯೇರಿ ಯಾರು ಇರು ಬತ್ತಿನಪ್ಪನೆ ಇರು ಪಾಪ ಸಪೋರ್ಟ್ ಮನ್ಪೆರ ಬೈದಿನಿ ಆ ಜನ ನೆರಿಯೇರಿ ಯಾನ್ ಡಿಲೀಟ್ ಮಂತೆ ಇರು ತೂತು ಜರ ಮೆಸೇಜ್ ಇನ್ನೊಂದು ಪಂಡೇರು ಯಾವಣ್ಣ ಮಲ್ಲೆಜ್ಜಿ ತೂಂಡಲದಾಲ ಪ್ರಾಬ್ಲಮ್ ಇಜ್ಜಿ ನಮಕ್ ಪುರ ಅವು ಪುರ ಮಾಮೂಲಿ ಆತ ನಂಚದಾಲೊಂದು ಇಜ್ಜಿ. ಏರ್ಲ ಒಂಜಿ ದಾಲ ನೆರ್ಸಾತಿಗೆ ನಮ್ಮ ಮೇಯ್ಕಂತು ಪತ್ತು ಜೊತೆ ಬೊಕ ದಾದ ಪೋಡಿಗೆ ಅಂದತ್ತೆ. ಎಂಕ್ ವರ ಓಕೆ. ಜನರೇ, ಯಾರೆಲ್ಲ ನೋಡ್ತಿದ್ದೀರಾ, ಒಂದು ವೇಳೆ ನೀವು ಲೈಕ್ ಕೊಡದಿದ್ದರೆ ಒಂದು ಲೈಕ್ ಕೊಡಿ, ಆಯಿತಾ? ನಾನು ಮತ್ತು ಸಂಪತನ ಇಬ್ಬರೇ ಮಾತಾಡ್ತಾ ಇದ್ದೇವೆ. ಇನ್ನೊಂದು 5 ನಿಮಿಷ, 10 ನಿಮಿಷ. ಆಯ್ ಆಯ್ ಬೊಡ್ಚಂದಿನೇ ಅಂದೆ. Okay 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 okay. ಅವು ಅಪ್ಪಗನೆ ಏರ್ ಲೈವ್ ಉಳ್ಳೇರ ಅಕುಲು ಡಿಲೀಟ್ ಮನ್ಪೊಡಿ. ಮೆಸೇಜ್ ಬೂರ್ನಾಗನೆ ಬೊಡ್ಚಂದ ಮೆಸೇಜ್ ಇಂದು ಚೂರು ತೂನಾಗನೆ ಡಿಲೀಟ್ ಮನ್ಪೊಡು ಏರಂಡಲ ಅತ್ತಂದಂಡ ಆರೆ ಬ್ಲಾಕ್ ಮನ್ಪೊಡು. ಏರು ಲೈವ್ ಉಳ್ಳೇರ ಅಕುಲು ಬ್ಲಾಕ್ ಮನ್ಪೊಡು. ಬೊಕ್ಕ ಮೆಸೇಜ್ ತೋಜು ಆಯಗ್ ಮಾತ್ರ ತೋಜು, ನಾವು ಪಾಡ್ನ ಬೇತೆರೆಗಳ ತೋಜು ಮೆಸೇಜ್ ಅಂಚ. ಎಟ್ ರಡ್ಡ್ ಮೂಜಿ ಆಪ್ಷನ್ ಉಂಡು. ಒಂಜಿ ಬ್ಲಾಕ್ ಮನ್ಪುನ 24 ಗಂಟೆ ಪುರ. ಬೊಕ್ಕ ಮೆಸೇಜ್ ಬೇತಕ್ಲೆ ತೋಜಂದಲಕ ಮನ್ಪುನ. ಆ ಎಂಚಿನ ಮೆಸೇಜ್ ಬಂಡಲ ಬೇತಕ್ಲೆ ತೋಜು ಅಂಚ, ಆಯಗ್ ಮಾತ್ರ ತೋಜುನು, ಬೊಕ್ಕ ನಂಕ್ ತೋಜುನ ಅಂತ. ಯಾನವರ ತೂಪೆ ದಾದನ್ ಸಂಪತನ್ನ. Put user in time out, ID user on this channel, remove. Okay, channel activity remove, report ಉಂದುಂಡು ಅಂಚ ಪೂರ ಉಂಡು, ಕೆಲವು ಉಂಡು. ದುರ್ಗಕ್ಕಲ ಪಾತಿರಿಯರು ಬೊಕ್ಕ ಬೆಂಗ್ರಿ ಸುರುವಾಂಡು ಬೊರ್ಚಾಂದಿನ ಅಂದೆ. Okay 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 okay. ಅರೆಗ್ ಸುರು ಗೊತ್ತಾತು ಜಾನ್ ಪಾಪ. ಅವು ಅಂಚಿನ ಒಂಜಿ ಬತ್ತಂಡ ಅಪ್ಪಗನೆ ಎಂದು ಮನ್ಪೊಡಿ ಸೀದಾ ಅವು ಗೋಪುಂಡು. ಬೊಕ್ಕ ಸೀದಾ ಬೊಕ್ಕ ಬರ್ಪುಜಿ. ಎಲ್ಲಿರುವೆ ಮನವ ಸೆಳೆವ ರೂಪಸಿಯೇ ಮನಸ್ಸಿನ ಜನಜ್ಜತೆ ಎಂದು ಅಂದಿರ ಅಂದೆ. ಏರ್ ಲಜ್ಜಿರಿ ಎಲ್ಲ ಅವೇ ತೂಪಿ ನನ್ನ ಯಾವ ಬಂದು ಅನ್ಬಗ ನಮ್ಮ ಮಲ್ಲಜ್ಜಿ ಎಲ್ಲ ತಿಕ್ಕ ಅವೇ ಬೇಜಾರಿ ಜತೆ. ಶ್ರೀನಾಥ್ ಲಜ್ಜಿ ಇರತ್ತೆ. ಶ್ರೀನಾಥ್ ಇತ್ತು ನನ್ನ ಒಂಜಿ ಎರಡು ಮೂರು ಜನ ಪಾತೆರ ಸರಿ ಆಪುಂಡು. ಇಂದಕ್ಕೆ ಈರ್ ಪಾಪ ಒರಿಯೇ ಮೆಸೇಜ್ ಪಾಡೋಡತ್ತೆ, ಯಾನ್ ರಿಪ್ಲೈ ಮನ್ಪೊಡು, ಈರ್ ಮೆಸೇಜ್ ಪಾಡೋಡು ಅಂಚ. ಟೀ ಶರ್ಟ್ ಸೋಕುಂಡಿ ಅವನು. ಅವು ಪೂರ ಒಟ್ಟಿಗೆ ದೆತೊಂದಿನಿ ದೀಪಾವಳಿಗೆ ಆಫರ್ ಇಟ್ಟು ಪೋದು ದೆತೊಂದಿನಿ. ಒಂಜಿ ಐನಾಜಿ ಏಳು ಟೀ ಶರ್ಟ್ ಇಂಚನೆ ಜಿಮ್ ಪೂರ ಪೋನ ಪಾಡ್ರೆ ದೆತೊಂದಿನಿ. ಅವು ಇತ್ತೆ ಎಂಕ್ ಲೈವ್ಗೆ ಬರ ರೆಡ್ ಆನ್ ಮಾತ್ರೆ. 7 ದಿನ ಒಂಜೊಂಜಿ ಪಾಡೊಂದು ಪೋಪಿನಿ. ಬೊಕ್ಕ ನಡುಟು ಅಂತೆ ಬೇತೆ ಶರ್ಟ್ ಪೂರ ಪಾಡುನು. ಅಪ್ಪ ಒಂಜಿ 10 ದಿನ ಅಡ್ಜಸ್ಟ್ಮೆಂಟ್ ಆಪುಂಡು ಅಂಚನೆ. ಹೊರರ ನೆನಪು ಪೂಜೆ ಅರ್ಧ ದೀದು ಪೋತೆ ಒಂಜಿನ ಹೋಯಂಡಲ ಹೋಯ್ತು ಪಾಡುನು. ಅವು ಪಾಡ್ನನೆ ಪಾಡ್ದು ಪೋಪುನು ಅವರು. ಬಲ್ಲೆ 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 ಪ್ರಜ್ಯೋತಿ ಜೆತ್ತೆರ ಅಂದ್ ಪಾಪ. ಅರೆ ಕಡೆ ಗಡಿ ಗಡಿ ಲಗದ ಕೇನು ಇದು ಜಯಿಜ್ಜರ ಮಾರೆ ನನ್ನ ಜಯಿಜ್ಜರ ಮಾರೆ. ಸಂಪತ್ತನೆ ಆವಿಯೇ ಗುಡ್ ನೈಟ್ ಎಲ್ಲ ತಿಕ್ಕುವ ದೇವಿರೆಡ್ಡೆ ಮಲ್ಪಾಡು. Thank you so much ಹಿರೇಗ್ಲ. Thank you so much ಸಂಪತ್ತನ್ನ. ಎಲ್ಲ ತಿಕ್ಕಗ ಸಪೋರ್ಟ್ ಮಂತಿನಾಗ thanks. ಯಾನ್ ರಂಜಿತನೆಲ್ಲ ಬರುವೇರು ನಿಂತಿತ್ತೆ ಮಲ್ಲಜ್ಜಿ ಬತ್ತಿನಕಲು ಬತ್ತಾರೆ. Thank you so much. ಎಲ್ಲ ತಿಕ್ಕಗ ಗುಡ್ ನೈಟ್, ಶುಭರಾತ್ರಿ. ದೇವರೆಡ್ಡೆ ಅನ್ಪಡಿ ಹಿರೇಗ್ಲ.